ಅಂಬುರುಹುದಳನೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳ್ ಭಕ್ತಿಯೊಳಗಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪದಾಭುಜಕ್ಕೆ ಪಡಮಡುತ ವರ್ಣಿಪೆ ನೀ ಕಥಾಮೃತವ. ಜಂಬೂ ಕುದುರುದ ನಾಡ ಆಗೆ ಆ ಜಂಬೂ ಕುದುರುದ ನಾಡು ಅಂಬಿಕೇನ ಸಿರಿಬೂಡು ಇಂಬು ಕೋರಿ ಬಲಿರಾಜೇ ಜಂಭಗಾರಂಗ ನಾಮಂದ ಸುದೆ ಬರಿಡ ನಾಮಂದ ಸುದೆ ಬರಿಡ ಹೋಮೋನೆ ಮೋದ ಕಜ್ಜಾಗ ಭೂಮಿಡಿನಿ ನಡಪಾವು ಭೀಮ ಸಾಧಕೆನೆಯೇ ಜಂಬೂ ಕುದುರುದ ನಾಡು. ಜಂಬೂ ಕುದುರುದ ನಾಡು ಇಂದು ಜಂಬೂ ಕುದುರು ಎಂದು ಪುದರು ಬರಿಯರಲ ಕಾರಣದಾದ ಅಂದು ಪಂಡ ಮೂಜಿ ಬರಿಟು ಪರಪುನ ತುತ್ತ ಪರಪುನ ತುದೆ ಒಂಜಿ ಬರಿಟು ಭೂಮಿ ಉಪ್ಪುನಂಚಿನ ಮೂಜಿ ಬರಿತ ತುದೆನು ಆವರಿಸೊಂದು ಉಪ್ಪುನಂಚಿನ ಜಾಗೆ ಆಯಿನೆರ್ದಾವತರ ಇಂದು ಜಂಬೂ ಕುದುರು. ಈ ಜಂಬೂ ಕುದುರು ಇನಿ ಆಳೊಂದು ಪುನಿ ಏರು ಎಂದು ಪ್ರಜಾಜನ ಕುಲ್ಡ ತಡ ಏರಡ ಪಿದೈದ ಕುಲ್ಡ ಕೆಂಡಲ ಕೇಂದ್ರ ಬರ್ಪಿನ ಪಾತರ ಒಂಜೆ ಅವು ಜಂಬಗಾರೆ ಬಲಿರಾಯೆ ಆಳೊಂದು ಪುನ ನಾಡು ಇಂದು. ಅಪಗಾಂಡ ಜಂಬೂ ಕುದುರು ಪನ್ಪಿನ ನಾಡು ಬಲಿರಾಯೆ ಇನಿ ಆಳೊಂದು ಪೊಡುಂದಾಂಡ ಅವು ಎನ್ನ ಪೂರ್ವಜರು ಮಂತಿನ ಸುಕೃತದ ಫಲ ಪಂಡದು ಎನ್ನಿದು ಆ ಪೂರ್ವಜರಿಗೊರ ಕೈ ಮುಗ್ಯೊಂದು. ನಾಲ್ಕೈತ ನಾರಾಯಣ ದೇವರಿಗೆ ಬಡ ಮಡ್ಯೊಂದು ಎನ್ನ ದಿನದ ಬೇಲೆನು ಸುರು ಮನ್ಪುನವು ಎನ್ನ ವಾಡಿಕೆ. ಆಳೊಂದು ಬತ್ತಿಲೆಕನೆ ಊರೊರ್ಮೆ ತಿರುಗು ತಿರುಗು ಬತ್ತದು. ಇನಿ ಈ ಕುದುರುದ ಜಾಗೆಗೆ ಬತ್ತದು ಉಂತದು. ಎನ್ನವಾಯಿನ ಪೊರ್ಲ ಪೊಲಬುನು ತೋಜಾದು ಧರ್ಮೊಡು ಸತ್ಯೊಡು ಆಳ್ವಿಕೆ ಮನ್ಪಿನಾಯೆ ಬಲಿರಾಯೆ ಪನ್ಪಿನ ನೆಗಳ್ತೆನೆನ್ನ ಜನಕುಳ್ಳ ಯಾನು ಪಡೆವೊಂಡೆ. ಆಂಡ ಎನ್ನ ಬದುಕು ಪನ್ಪುನವು ಕುದುರುದ ಲೆಕ್ಕಾವೋಡ. ಕುದುರುಂದು ಪಂಡವು ಉಂತಿನಲ್ಪನೆ ಉಪ್ಪುನವು. ಪರಪಿ ನೀರು ಏಪಲ ಬಾರಿ ಎಡ್ಡೆಗೆ, ಬಾರಿ ಪೊರ್ಲುಗೆ. ಪರಪಿ ನೀರಿಗೆ ಕುರೆ ಮಚ್ಚಲಿ ಇಜ್ಜಿಂದು ಪನ್ಪೇರು. ಬದುಕು ಪನ್ಪಿನವುಲು ಅಂಚನೆ ಪರಪಿ ನೀರ್ದ ಲೆಕ್ಕ ಆವೊಡುಂದೆ. ಒಲ್ತೊರ್ಲ ಬತ್ತದು, ಇಡೆ ಬತ್ತದು, ನೆಲೆ ಉಂತದು. ಇನಿ ಈ ಜಂಬು ಕುದುರದ ಊರುನು ಎನ್ನವಾದ ಮಂತೊಂದು ಮೂಲು ಮುಲ್ತ ಜನಕ್ಲೆನು ಎನ್ನಕ್ಕಲೊಂದು ತೆರಿಯೊಂದು ಅಕ್ಲೆನು ಅರ್ತಿಡು ಬಿಡ್ತಿಡು ತೂಯಿನೆರ್ದಾತ್ರ. ಅಕಲು ಪೂರ ಪನ್ಪುನಿ ಎಂಚಾಂದು ಪಂಡ, ಎಂಕಲ್ನರಸು ಬಲಿರಾಯೆ ಅನು ಪಣ್ಣಗ ಜಂಬಗಾರೆ ಬಲಿರಾಯೆ ಎಂದು ಒತ್ತು ಕೊಡ್ತು ಪನ್ಪೇರು. ದಾಯಗಿನಿ ಜಂಬೂ ಜಂಬಗಾರೆ ಬಲಿರಾಯೆ. ಆತೊಂಜಿ ಸಾಧನೆನು ಮಂತಿನವು ಎನ್ನ ಆ ಒಂಜಿ ವ್ಯಕ್ತಿತ್ವದ ಯೋಗ್ಯತೆ ಅವು. ಎನ್ನಾಯಿನಂಚಿನ ತಂಕೊಡು ಊರೊರ್ಮೆನು ಗೆಂದು ಗೆಂದುದು ನನ ಎನನು ಮೀರಿನಕುಲು ಇಜ್ಜಿ ಪನ್ಪಿ ನಡೆ ಮುಟ್ಟಗಾದು ಬತ್ತದು. ಇನಿ ಜಂಬಗಾರೆ ಆದು ಈ ತುಳುನಾಡನು ಆಳುಲಂಚಿನ ಯೋಗ ಭಾಗ್ಯನು ಪಡೆದು ಇಂದೇನು ಮಾತ್ರ ಎನ್ನವು ಮನ್ಪುನ. ಈ ಭೂಮಿ ಲೋಕದೊಟ್ಟಿಗೆ ಮೇಲ್ಲೋಕಲ ಎನ್ನವಾವೋಡು ಇಂದು ಎನ್ನ ಕನಾತ್, ಎನ್ನ ಹಿರಿಯ ಕುಲು ಕಟ್ಟದಿತ್ತಿನ ಎನ್ನ ವಂಶದನೆ ಕನಾವು. ಐತೊಟ್ಟಿಗೆ ಎಂಕಲ್ನ ಗುರುಕುಲು ಪೆರಿಯಾರು ಶುಕ್ರಾಚಾರ್ಯರ್ಲ ಪಂತಿನ ಪಾತರಾವೆ. ಬಲಿರಾಯ ತಂಕಬೋಡು, ತಂಕೊಗೂ ಧರ್ಮಲ್ಲ ಒಟ್ಟು ಸೇರ ಒಂದು ನಿನ್ನ ಸಾಧನೆ ಓಡೆ ಮುಟ್ಟ ಎತ್ತೋಡು ಒಂದು ಪಂಡವು. ಮೂಜಿ ಲೋಕೋಗಿ ಎತ್ತೋಡು, ಆಡೆ ಮುಟ್ಟಗು ಬಲಿಯಾದ ಈ ಮೇರೆ ಓಡು. ಬಲಿ ಇತ್ತಿನ ಏ ಬಲಿಯೇಂದ್ರೆ ಆವೋಡು. ಆರು ಪಂಡಿನ ಪಾತೆರನ್ನು ಕೇಂದ್ ಐಕ್ ತಕ್ಕನೆ ಎನ್ನ ಬದುಕಡು ಸಾಧನೆ ಮಂತೊಂದು ಬತ್ತಿನ ಯಾನು. ಆ ಸಾಧನೆಗೆ ಒಪ್ಪು ಕೊರ್ಪುಲೆಕ ಕಾಲ ಕಾಲಗು ಹೋಮ ಕಜ್ಜಾಯನು ಮಂತೊಂದು ಬತ್ತೆ. ಮಲ್ತ ಮಲ್ತದು ಸೊನ್ಪತ್ತೊರ್ಮ ಹೋಮ ಕಜ್ಜಾಯಲು ಕರೆದು ಪೋಂಡು ನೂತನೆ ಹೋಮ ಕಜ್ಜಾಯಗ್ ತಯಾರಾವೋಡು ಪಂಡದು ಗುರುಕುಲ ಪಂಡಿಲೆಕನೆ. ನಾಮಂದ ತುದೆ ಬರೀಂದು ಭಾರೀ ಪೊರ್ಲುದ ಜಾಗೆ. ಹೋಮ ಕಜ್ಜಾಯನು ನಡಪಾಯರೆ ಕರಿಪಾಯರೆ ಪಂತಿನಂಚಿನ ಜಾಗೆ ಇಂದು ಪಂಡದು. ಈ ಜಾಗೆಡೆ ಹೋಮ ಕಜ್ಜಾಯಗು ಮಲ್ಲ ದೊಂಪ ಚಾವಡಿನ ಪಾಡ್ಯಾಯ. ಈ ಮಲ್ಲ ದೊಂಪ ಚಾವಡಿಡು ಪಾಡಿನಂಚಿನ ದೊಂಪಡು ನೇಮ ಕಜ್ಜಾಯದ ಆ ಪೊರ್ತುಡು ನೇಮಡು ಲಕ್ಕಿನಂಚಿನ ಪುಗೆಕುಲು ಅಕ್ಕಸದೆತ್ತರಗು ರಾವೊಂದುಂಡು, ಅಕ್ಕಸನು ಮುಕ್ಕೊಂದುಂಡು ಒಂದು ಪಣ್ಣಗ ಬಲಿರಾಯನ ನೇಮ ಕಜ್ಜಾಯ ಇನಿ ಬಾರಿ ಪೊರ್ಲುಡೆ ನಡತಂದುಂಡು. ಪನ್ಪಿನಕುಲು ಮಾತ ಒಂಜೇ ಪಾತೆರ, ಬಲಿರಾಯನು ಮೀರುನ ಕುಲಿಜ್ಜಿ, ಆಯನ ಯೋಗ್ಯತೆಗೆ ಸರಿಸಮ ಪನ್ಪಿನ ಕುಲಿಜ್ಜಿ ಎಂಚಿತ್ತಿನ ಪಾತೆರನು ಕೇಂದಾನಗ ಬಾರಿ ಉಡಲ್ಡು ಕುಸಿಲ ಒಂದುಂಡು. ಅಪಗಾಂಡ ಓಮ ಕಜ್ಜಾಯಗು ಬೋಡಿತ್ತಿನ ಮಾತ ತಯಾರಿಲು ಆ ಒಂದು ಬಣ್ಣಗ ಇದಕ್ಕೆ ನನ್ನದಂಬಗೆ ದಾದ ಆವೋಡು ಪಂಡದು ಆಲೋಚನೆ ಮನ್ಪುನಗ ಕುದುರೆ ಬೋಡತ್ತ ಕುದುರೆ ಕರಿಪುನ ಯೋಗ ತಂದು ದಂಡದ ಮಂದಿರ ಸಾಗಿಯರಂಜಗ ಆ. ಓಮಕಜ್ಜಾಯ ಪೊರ್ಲುಡೆ ಆವೊಡುಂದಾಂಡ ಐಕ ಬೋಡು ಬೋಡಿತ್ತಿನ ವ್ಯವಸ್ಥೆಲಾವೊಡು ಪಂಡದು ಮಂತ್ರಿ ಬುದ್ಧಿಯಂತೆರೆನು ಪೆರ್ದಾಲಿಲೇನು ಪೂರ ಲೆತ್ತಾ ಉಂಡೆ. ದಂಡಿಗೆ ಬೋಡಿತ್ತಿನ ದಳವಾಯಿಲೇನು ಕೂಡ ಪಾಟಿಯುಂಡೆ. ಚಾಕರಿದಾಯನು ಲೆತ್ತದು ಕುದುರೆನು ತಯಾರು ಮನ್ಪೂಂದು ಪಂಡೆ. ಅಣ್ಣರು ಪೆರಿಯಾರು ಬಂಡಿಲೆಕ್ಕ ಕುದುರೆ ಎಂಚೊಪ್ಪೊಡು ಒಂದು ಕೆಂಡ ಕೆಂಚಿ ಮೋನೆದ ಕುದುರೆ ಕೆಬಿ ಕಪ್ಪಾದು ಪೊಡು, ಮೈ ಪಂಚೋಲಿ ವರ್ಣೋಡು ಮಿನ್ಕೊಂದು ಪೊಡು, ಬೀಲ ಬಂಗಾರದಲಕ ತೋಜೊಂದು ಪೊಡು. ಇಂಚಿತ್ತಿನ ಪೊರ್ಲು ಪೊರ್ಲು ಪೊಲಿಕೆದ ಕುದುರೆ ಅವು ಯಾಗಗು ತಯಾರಾವೊಡು. ಆ ಯಾಗಗು ತಯಾರಾಯಿನ ಕುದುರೆಗು ಬೋಡು ಬೋಡಿತ್ತಿನ ಪಟ್ಟದುತ್ತ ಇತ್ತಲಾವೊಡು, ಕಾರುಗು ಕಿರಿಗೆಜ್ಜೆನು ಕಟ್ಟ ಒಂದು ಐತ ಆ ಒಂಜಿ ಮುಂಡೈಡು ಮಲ್ಲ ತಗಡಿದ ಬಂಗಾರದ ಪಟ್ಟಿಡು ಐಕ್ ಬೋಡಿತ್ತಿನ ಒಕ್ಕಣೆನು ಬರೆಪಾ ಒಂದು. ಇಂದು ಬಲಿರಾಯಿ ಮನ್ಪುನಂಚಿನ ಯಾಗದ ಕುದುರೆ, ಕುದುರೆ ಕೊರಿ ಕುದುಪುನಂಚಿನ ಯಾಗ ಇಂದು. ಈ ಕುದುರೆನು ದೇಶಾಂತರ ಬೊಡ್ದು ಅವು ತಿರುಗುನಲ್ಪ ಪೂರಾಯ್ಕೆ ಬೋಡು ಬೋಡಿತ್ತಿನ ಕಪ್ಪ ಕಾಣಿಕೆನು ಕೊರ್ದು ಅರಸುನಕುಲು ಸಾಮಂತೆರು ಪೂರ ತರೆಬಗ್ಗಾದು ಬಲಿರಾಯನ ಆ ಓಮದ ಕಜ್ಜಾಯನು ಒತ್ತನೊಡು, ಐಕ್ ಬೆರಿಸಗಾಯ ಕೊರೊಡು. ಅಂಚೊಂಜಿ ವೇಳೆ ಏರೆಗಾಂಡಲ ತಂಕೈತುಂದಾಂಡ ಆತಂಕದಾಯ ಕುದುರೆನು ಕಟ್ಟದು ಬಲಿರಾಯಣ ತಾಂಟೋಲಿ. ಇಂಚ ಒಕ್ಕಣೆನು ಬರೆಪಾದು ದಂಡದಕ್ಲೆಗೆ ಅಪ್ಪಣೆ ಕೊಡ್ತೆ. ಕುದುರೆದ ಪಿರೌಡು ಬಿದರನೆ ತಯಾರಾಲೆ. ಮಾತಾ ದಂಡದಕುಲು ಬತ್ತದು ಒಟ್ಟು ಸೇರೋಡು. ಬೋಡು ಬೋಡಿತ್ತಿನ ಬಿರುಪಗರಿಲೇನು ಪೂರ ಪತ್ತೊಂದು ಬಲಿರಾಯನ ಯೋಗ್ಯತೆಗೆ ತಕ್ಕಂತೆ ಆ ದಂಡು ಸಾರೋಡು. ದಂಡದ ಎದುರುಡು ಯಾನೇ ಉಂತುದು ಆ ದಂಡನು ಪಿರಲೆ ತಂದು ಪೋವೊಂದು, ಊರೂರು ತಿರುಗೊಂದು, ಎನ್ನವಾಯಿನ ತಂಕೊನು ಸಾರೊಂದು, ಬಲಿರಾಯನ ಓಮಕಜ್ಜಾಯಗು ಎದುರಿಜ್ಜಿ, ಬಲಿರಾಯನ ತಂಕೊಗೇರ್ಲ ಉಂತುನ ಕುಲಿಜ್ಜಿ ಪನ್ಪುನಡೆ ಪನ್ಪಾವೊಂದು ಪನ್ಪಾವೊಂದು ದುಂಬು ಬತ್ತು ಬತ್ತದು ಓಡಗಿ ಎತ್ತಿ ಪಣ್ಣಗ ಮಾತಾ ಅರಸುನಕುಲು ಎಂಕ್ ಅಡ್ಡಬೂರು ನಡೆಗಾಂಡು. ಆಂಡ ಒರಿ ಒದುರುಂತ್ಯದ ಕೊಳಲ ಗೆಲ್ತಿನ. ಕೊಳಲ ಗೆಲ್ದಿನ ಬಲಿ. ಕೊಳಲ ಗೆಲ್ದಿನ ಬಲಿ ತುಳುವ ಕಟ್ಟಣ ಬಲಿದೆ. ಗಳಿಗೆ ಸಾರಿಯ ದೈವ ಕುಲಕು ಕೇಳಿಚ್ಚಿ. ಎದುರುಂತಿಯ ನಂದೊಳಿಕೆದ ಅರಸು ಒಯ್ಯಮಾಲಿಂಗೆ ಒರಗು ಬಲಿಡ ತಾಂಟುವೆ ಬಂಡದ ಬಿರ್ಸಾದಿಗೇನು ತೋಜಾಯೆ. ತಿಗಲದೆರ್ತದ ಮಲೆತು ಬತ್ತಿ ಮಲೆತು ಬತ್ತಿನಾಯಾಗ ಬತ್ತಿನ ಬಲಿನ ಸಾಮರ್ಥ್ಯ ಎಂಚಿನ, ಆಯನ ತಿಗಲೆದ ತಂಕ ಎಂಚಿನ ಒಂದು ತೆರಿಯೋಡಾಂಡ ಒಂತೆ ಪೊರ್ತು ಓಡಾಂಡು. ಮಂತೆಲಡೈ ದಂಡುಗು ದಂಡು ಸಾರಿಯೇ ಎದುರುಂತಿಯೇ. ಎದುರುಂತ ನಾನು ಒಯ್ತ ಪತ್ತಾದಾನಗ ಎನ್ನ ದಂಡದ ಕಲ್ಡನೆ ಆಯನ ಕಟ್ಟುಪಾಡುದು ಎನ್ನ ಕಾರ ಮುದಲ್ಗೆ ಕಂತು ಪಾಡಿಯರು. ಅಡಗು ಗೊತ್ತಾಂಡು ಒಯ್ಯ ಮಾಲಿಂಗ ನನ ಬದುಕುನ ಸಾದಿ ಬೋಡಾಂಡ ಬಲಿನ ಕಾರು ಬತ್ತೊಡು. ನಟ್ಟುಂಡೆ ಬುಡಿಯ ಎಂಕು ಬೋಡಿತ್ತಿನನು ಪೂರ ಪಡೆವೊಂದು ಆಯನ ಬುಡಿಯ. ನಂದೊಲಿಕೆದ ಕತೆ ಮುಗಿದಾನಗ ಬೇತೇರ್ಲ ಎದುರುಂತಿನ ಕುಲಿಜ್ಜಿಂದಾನಗ ಯಾಗಗು ಬೋಡಿತ್ತಿನ ಮಾತಾ ರೀತಿದ ವ್ಯವಸ್ಥೆಲ ಆಯಿಲೆಕ್ಕಾಂಡು ಅಪಗಾಂಡ ಯಾಗ ಕಜ್ಜಾಯನು ಕರಿಪಾವೊಂದು ದುಂಬರಿಯೊಂದಿತ್ತಿಲೆಕಾನೆ. ಎಂಗ್ ತೋಜಿದು ಬತ್ತಿನೆಂಚಿನವು ಎನ್ನ ತುಳುನಾಡದ ಊರುಡು ಜನಮಂದಿಲು ಪೂರ ಎಡ್ಡೆಡು ಉಲ್ಲೆರು. ಆಂಡ ಎಡ್ಡೆಡು ಉಲ್ಲೆರು ಆಂಡಲ ಮೋಡಿತ್ತಿಲಕ ದಿನ ಕರಿಯರೆ ಅಕ್ಲೆಡ್ದು. ಒಂತೆ ದಾದನ ಪಿರಜಾರೊಂದುಲ್ಲೇರು. ಇದಕ್ಕೆ ಕಾರಣ ದಾದ ದಾದಾನು ಲೆಕ್ಕ ಪಾಡಿಯೆ ಎನ್ನಾತಿಗೆ ಗುಣಾಕಾರ ಭಾಗಕಾರ ಮಲ್ತೆ ತುಳುನಾಡನು ಆಳೊಂದು ಪುನಾಯೆ ಜಂಬಗಾರೆ ಬಲಿಯೇರೆ ಅಂದು ನಾಡ ಎನ್ನ ಊರುಡು ಎನ್ನ ಜನಕುಲು ಎನ್ನ ಜನ ಮಂದೆಲು ಮಾತೆರ್ಲ ಎಡ್ಡೆಡು ಪೊಡು ಅಕುಲು ಬೆನೊಂದು ಪೊಡು ಇಂಚ ಎನ್ನಿನಗ ಬೆನ್ಪುಜೇರು ನಾಂಡ ಇಕ ಕಾರಣದಾದ ಪರ್ದಾನಿಲೆಡ ಪೂರ ಆಲೋಚನೆ ಮಂತದ ಸುದ್ದಿನ ತೆರಿಯೊಂಡೆ ಊರುಡು ಅವಲವುಲು ಕಂಬಳ ಪುಂಡು ಒಂದು ಕೇಂಡೆ ಕಂಬಳದ ಬಿರೌಡು ಜವಣೆರು ಪೋಂಡು ದಾಂಡ ವಾರಗಟ್ಲೆ ಇಲ್ಲಡೆ ಬರ್ಪುಜೇರು ಎರುತ್ತ ಬಿರೌಡು ಬಲಿಪುಯೇರು ಎರುತ್ತ ಬಿರೌಡು ಬಲಿಪುಯೇರು ದಾಂಡ ಬೆನ್ನಿ ಬೆನ್ಪುಜೇರು ಬೇಲೆ ಕಜ್ಜಾಯ ಮನ್ಪುಜೇರು ಆಜಿ ತಿಂಗಳು ಕಂಬಳದ ಪಿರೌಡು ದಾಂಡ ಏತು ಜನ ಮೇಲೆ ಕಜ್ಜೇರುವೇರು ಇಂದು ಆಯರ ಬಲ್ಲಿ ಇಂದು ಸುರುಕು ಕಂಬಳನೆ ಉಂತಾಯೆ ತುಳುನಾಡು ನನಮಿತ್ತಿಗೆ ಕಂಬಳ ಆಯರ ಬಲ್ಲಿ ನೆಕ್ ನನಲ ಒಂಜಿ ಕಾರಣ ಉಂಡು ಬೆನ್ನಿ ಬೇಸಾಯಗುಂದು ಎರು ಸಾಂಕುಂಡ ಐನ ಕಂಬಳ ಗಿಡತದ ಏತು ಚಾಟಿಡು ನೋಪು ಇರಕುಲು ಏತು ಬೇನಾಪುಡ ಎರುಲೆಗ್ ಅಂಚಾಯರೆ ಬಲ್ಲಿಂದು ಕಂಬಳ ಉಂತಾದನಗ ನನದುಂಬಗದಾದ ಅಂಕಾಯನೊಲು ಅವಲವುಲು ನಡಪುಂಡು ಕೋರಿದ ಕಟ್ಟೋಲು ಎನ್ನ ಊರುಡು ಕೋರಿದ ಪಿರೌಡು ಪೋಯಿನ ಇಲ್ಲು ಬಿತ್ತಲು ಮಾರುನೇಟಲ್ಲ ಕೋರಿದ ಕಟ್ಟೋಡು ಉಪ್ಪುಗೆ ಕೋರಿದ ಕಟ್ಟದ ಕಸಬಗು ಬುಡ್ನಾಗ ಬೊಡಿದಿ ಜೋಕುಲು ಅಪ್ಪೆ ಅಮ್ಮನಲ ನೆನೆ ಪಾಪುಜಿಗೆ ಇಂಚಿತ್ತಿನ ಸುದ್ದಿನ ಪೂರ ತೆರಿಯೊಂಡೆ ಕೋರಿದ ಕಟ್ಟನು ಉಂತಾಯ ನನಮಿತ್ತಿಗೆ ಈ ತುಳುನಾಡು ಕೋರಿದ ಕಟ್ಟ ಬಲ್ಲಿ ಐದು ಬಕ್ಕದಾದ ಮೂಲು ಅಂಕ ಆಯನಲು ಆವಡು ನಾಡ ಗುಡಿ ಮಾಡೋಲಂಜಾತುಲ್ಲ ಈ ಗುಡಿ ಮಾಡದ ಪುದರ್ಡು ಕೋರಿದ ಕಟ್ಟಲ್ಲ ನಡಪಾವೇರು ಒಂಜಿ ಕೋರಿದ ಕಟ್ಟಗು ಆ ಧರ್ಮದ ನಂಬಳಿಕೆಯನ್ನು ಒಟ್ಟು ಪಾಡ್ದು ಆ ದಂಬರದ ನಂಬಳಿಕೆಯನ್ನು ಕೋರ್ದ ಕಟ್ಟ ಕೋರಿಕುಂಟ ಇಜ್ಜಂದೆ ನೇಮ ನಡಪುಜ ಐನೇ ಉಂತಾವೋಡು ಒಂದು ಆಲೋಚನೆ ಮಂತೆ ನೇಮ ನೆರಿ ಇಜ್ಜಿ ನಾಗನಡೆ ಬೊರ್ಚಿ ತುಳುನಾಡು ಒವ್ವುಳ ದುಂಬುದ ಕಟ್ಟಲು ಬೊರ್ಚಿ ಪಂಡದು ಮಾತೆಲ್ಲ ಉಂತಾವೋಡು ಎನ್ನ ಜನಕುಲು ಕಾಲ ಕಾಲಗು ಬೆಲ್ಲೆ ಬೆಂದಿನೇನು ತಿಲ್ಲೆ ಇಲ್ಲನು ಸಾಂಕಲೆ ಊರುನು ಎಡ್ಡೆ ಮನ್ಪುಲೆ ಇಂದೇನು ಬೊರ್ದು ಬೊರ್ಚಾಂಜಿನೇನು ಇಲ್ಲ ಮನ್ಪೆರ ಬಲ್ಲಿ ಇಂದು ಕಟ್ಟಪ್ಪಣೆನು ಸಾರಿಯೆ ಇಂಚ ಊರಿಡಿ ಎನ್ನ ಊರುದಕುಲು ಪನ್ಪೆರು ಕೆಲವೆರು ಬಲಿ ಬತ್ತದು ತುಳುನಾಡ್ದ ಕಟ್ಟಲಿನ ಉಂತಾಯಿ ಉಂತಾಯಿನ ಪಿರೌಡು ಎಡ್ಡೆ ಉಂಡು ಬಾಲೆ ಅಪ್ಪೆಗೆ ಮರ್ದು ಕೊರ್ನಗ ಬಾಲೆ ಕೈಕಾರ ದಂಕದ ಬಲಿಪುಂಡು ದಾಯಗ್ ಮರ್ದು ಕೈಪೆ ಉಂಡು ಒಂದು ಆಂಡ ಆ ಮರ್ದು ಕೊರ್ನನೆ ಬಾಲದ ಸೀಕು ಗುಣ ಒಂದು ಅಪ್ಪೆಗೂ ಗೊತ್ತುಂಡು ಅಂಚಾದ ಬಾಲೆ ಏತು ಕೈಕಾರದ ಕಾಂಡಲ ಕೈ ಕಾರು ಪತ್ತದ ಮೂಗುನು ಪತ್ತದ ಆಂಡಲ ದೊಂಡೆದೊಳಗೆ ಮರ್ದಿನ ಅಪ್ಪೆ ಜಪಡಾವಲು ಬಾಲೆ ಗುಣ ಆವಡು ಅಂಚನೆ ಎನ್ನವುಲ ಎನ್ನ ಪ್ರಜೆಕ್ಲೆಗೊಂದು ಇತ್ತಂತೆ ಕೈಪೆ ಎಂದು ತೋಚುಡು ಆಂಡ ಈ ಕೈಪೆವೆ ಎಲ್ಲದ ದಿನಕ್ಕೂ ಬದುಕಿಗೆ ಚೀಪ್ಯಾವು ಆ ಬದುಕು ಚೀಪ್ಯಾವುಡು ಉಂದಾಂಡ ಬಲಿರಾಯಿ ಮಂತಿನವು ಸರಿ ಪಂಡದ ಅಕುಲು ಇನಿಕ್ಕತ್ತು ಎಲ್ಲಗಾಂಡಲ ಒತ್ತೊನ್ವೇರು ಪಂಡದು ಬಲಿರಾಯನ ಆಳ್ವಿಕೆ ಬಲಿರಾಯನ ಆಳ್ವಿಕೆ ತುಳುನಾಡು ಸಾಗಡು ಸಾಗಡು ಸಾಗಡು. ಸರಿಯಾ? ಕುಪುಳು ಕಣ್ಣದ ಕೆಂಜೆ ಮೀಸೆದ ಕುಪುಳು ಕಣ್ಣದ ಕೆಂಜೆ ಬೀಜದ ಅಪಸರತ ಜನ ಕಪ್ಪು ಕಾಯದ ಕಪಟ ಬುದ್ಧಿದ ಕಾಲೈ ಪುರುಷನ ಅಪಗ ಬತ್ತೆ. ದೇವಲೋಕದ ದೇವೇಂದ್ರೆ ಆ ದೈವೇಂದ್ರೆ ಪಂಡಿರಿಂಚಿನ ಭೂಲೋಕ ಆಪುನಿಂಚಿನ ಆ ಜಂಬು ಕುದುರುಡು ಒಂಜಿ ರೀತಿದ ಒಂದರನೇ ಒಂದು ಲೋಕಡು ಬಂಡದ ತೆರೆದು ಆ ದೈವ ಅಂದ್ರೆ ಬಂಡಲೆ ಕಡೆ ಕಲಿಪುರುಷ ಈ ಭೂಲೋಕకు పోడుంದು ಬಂಡೆ. ಭೂಲೋಕ ಆಪುನ ಪೋಪುನಂಚಿನ ವಾ ಕಜ್ಜನು ತುಂಡಲೋ ಆ ಕಲಿ ಪುರುಷೇ ಈ ಪೊರ್ತು ಆ ಬಲಿನಡೆ ಪೋಡುತ್ತಾಂಡ ಒಂಜಿ ಜಾಗೆ ಬೋಡತ್ತ ಭೂಲೋಕೊಡಿತ್ತಿನ ಒವ್ವೇ ಕಟ್ಟು ಕಟ್ಟಾಲನೆ ಪೂರ ನೇಮ ನೆರಿ ಆಪು నేను ಪೂರಾ ఉంటాయి ಕಂಬುಲ ಐನು ఉంటాయి ಅಂಚಾಂಡ ಈ ಪೊರ್ತೂರು ಆ ಬಲಿನ ಊರುನೊರ ಮುಟ್ಟೋಡು ఉంద ಆತನು ಮುತ್ತೋಡು ఉందాండ ಬಲಿಕ್ ಈ ವಿಷಯ ತೆರಿಯೋಡು ఉందాంಡ ಬಲಿ ನಡೆ ಪೋಡುಂದಾಂಡ ನನ್ನನ್ನು ತೂರನೇ ತೆರಿಪು ನಕ್ಲಿ ಕೆಂಚಿ ಕಣ್ಣು ಎನನ್ನು ತೂನಾನೆ ಕಪ್ಪು ಕಪ್ಪ ಆದುಪ್ಪುನಗ ಈ పొర్తుడు ఆయన ఊరుకు పోడుందాండ అనన్యాను ఉంటాడు ఉంటావుడుందాండ ఆయన సిరిబూడుందుండత ಸಿರಿಬೂಡು ವರನೆ పొత్తావుడాతను ಬಲಿನ ಮಾಡಲು ಧರ್ಮ ನರ್ಕವೇ ಏ, ಏ. ಬಲಿನ ಮಾಡಲು ಧರ್ಮ ನರ್ಕವೇ ಕಲಿನ ಗೊಬ್ಬನುಗಳಿಗೆ ತೋಜವೇ ಕಳುವ ಕಂಡುಳೆ ರಾಜ ಮನ್ಪವೆ ಕಳುತ ಮಗನೇ. ಆಹಾ ಬಲಿತ್ರ ಮಾಡನೊರ ಪತ್ತಾವುಡುಂದಾಂಡ ಬಂತ ನೋಡುತ್ತಿನ ಭೂತಲೇನು ಮಾತ ಬುಡುಪೋಡಾಪುಂಡು ಭೂತಲೇನು ಬುಡುಪಾಯೆ ತೋಜಂದಲ ರೀತಿರಿ ಅಕ್ಲ ಕೈಟು ತೂಕೊರ್ದು ಆನ ಊರಿಡೀ ಸೂಕಡ ಮಂತದ ಬುಡೋಡು ಒಂದು ಆತನು ಐಕಡೆ ಊರನೇ ಸೂಕಡ ಮಂತದ ಆಯ್ಬಕ್ಕ ಈಶನ ತೆರೆದು ಬಲಿ ದಾನೆ ಮಲ್ಪು ಎಂದು ತೂಕ ಆಯನಂಚಿನ ಊರು ಪೂರ పొత్తుದು ಸೂಕಡ ಆವಡುಂದು ಮನಸಾಂಡೆ ತೋಜುನತ ಕೊರ್ಲೆತು ಅವಲು ಕೊರ್ಲೆ ಮೂಲು ಕೊರ್ಲೆ ದಾದಂದು ಅರ್ಥಾಬುಜಿಂದು ಬಲಿಕ ಅರ್ಥಾವಡು ಲಕ್ಕೊಂದು ಬರ್ಪೆನಾ ದಾನೆ ಮಲ್ಪೆನಾ ಅಂದು ಕಲಿನ ಒವೇ ಕಾರ್ಬಾರ್ ಇತ್ತನ ಈ ಪೊರ್ತು ತೋಜುನ ಇಜ್ಜ ಅಂದು ಗೊತ್ತಾವಡು ಕೊರಿದು ಕೊರಿದು ಕೊರಿ. ಓಲು ತೂಂಡಲ ತೂಪೊತ್ತೊಂದುಂಡತ ಊರು ಪೊತ್ತುನದು ರಾಯಣೇ ಏರು ಮಲ್ತಿನ ಕರ್ಮ ಫಲನ ಬೀರಿ ದುಷ್ಟನು ತೆರೆಯರೊಬ್ಬಗನೆ ಬರುವೆ ಶುಕ್ರನಡೆಯೇ ಬರುವೆ ಶುಕ್ರನಡೆ. ಓಲು ತೂಂಡಲ ತೂಪೊತ್ತೊಂದುಂಡು ತೂಪೊತ್ತೊಂದುಂಡು ಇಂದು ಎಂಕ್ ಮಾತ್ರ ತೋಜದ ಬರ್ಪಿನ ಸತ್ಯನ ಅತ್ತೆಯನ್ನ ಜನ ಮಂದಿಲು ದಿನಕ್ಕೋರಿ ಗಳಿಗೆ ಕೋರಿ ಬತ್ತದ ಪಡೊಂದುಲ್ಲೆರು ಅರಸುಲೆ ಗುಡಿ ಮಾಡ ಇಲ್ಲು ಮುಳಿತಿಲ್ಲು ಪೂರ ಪೊತ್ತೊಂದುಂಡು ಇಲ್ಲ ಮಾಡಲು ಪೊತ್ತೊಂದುಂಡು ಒಂದು ಪಣ್ಣಗ ದಾಯಗಿಂಚ ಕೇಂಡಯ್ಯನ ಕಳ್ಡ ದಾದವು ಏರು ಪೊತ್ತಾವು ನಾವು ತೂಕೊರ್ಪಿನ ಕುಲು ಏರಂದು ಕೇಣ್ಣಗ ಅಕುಲು ಪಂಡಿನ ಪಾತರ ಕೆನ್ನಗ ಅಚ್ಚರಿಯಾಂಡು ಅರಸುಲೆ ರಾತ್ರದ ಪೊರ್ತು ತೂ ಅಂಚಿಂಚಿ ಪೋಪುನ ತೋಜುಂಡು ತೂನು ಕೊನಪುನ ನರಮಾಣಿ ತೋಜ್ಜಿ ಕೈ ತೋಜ್ಜಿ ಅಪಗಾಂಡ ತೋಜಂದಿನ ಶಕ್ತಿಯೊಂಜಿ ತೂನು ಕೊರೊಂದುಂಡು ತೂನು ಅಂಚಿಂಚಿ ಪನಪೋಂದುಂಡು ದಾಂಡ ಎನ್ನ ಊರುಡು ಅಂಚಿತ್ತಿನ ಶಕ್ತಿಯೇರವು ಬಲಿನು ಮೀರಿನ ಶಕ್ತಿಲಾ ಇನಿ ಎನ್ನ ಊರುಗು ಬತ್ತದು. ತೂ ಪೊತ್ತಾವು ನಡೆ ಮುಟ್ಟಗು ತಂಕೊಗು ಎತ್ತೀರ ಬಲಿನ ಆಳ್ವಿಕೆಡು ಓಲು ತತ್ತೆಯಾನು ಸತ್ಯ ಧರ್ಮವು ಎನ್ನ ಪಂಡದು ಆ ಸತ್ಯ ಧರ್ಮದ ಸಾದಿಡು ನಡತಿನವು ಬಲಿನ ತಪ್ಪಾಂಡ ಸತ್ಯನೇ ಸಾದಿ ಬಂಡದ ನಡತಿನ ಬಲಿಕಿನ ಇಂಚಿನ ಗತಿ ಬರೋಡಾಂಡ ಯಾನ್ ಮಂತಿನ ಕರ್ಮದ ಫಲ ಸಾಕ್ಷಿಯ ಊರು ಪೊತ್ತುಡು ಬುಲೆ ಸಲೆಕುಲು ಪೊತ್ತುಡು ಅರಸುಲೇ ಎಂಕುಲು ಬುಲೆನು ಎಲ್ಲ ಕೊಯ್ಯಾವೊಲಿ ಎಲ್ಲಂಜಿ ಕೊಯ್ಪಾವೊಲಿ ಜನಬಲೆ ಬಂಡದ ಲೆಪ್ಡಾಂಡ ಜನ ಬಂಡದ ತೂದಾನಗ ಎಂಕಲ್ನ ಬುಲೆ ಭಾಗ್ಯಲು ಪೂರ ಕರ್ಂಚಿದು ಪೋಂಡ ಅರಸುಲೆ ಇಂದು ಬುಲೆ ಭಾಗ್ಯ ಬದುಕಿನತ್ತವು ಎಂಕಲ್ನ ಬದುಕು ಕರ್ಂಚಿನಿ ಅರಸುಲೆ ಬಂಡದು ಜನಕುಲು ಬುಲಿಪುನಗ ದೂರು ಕೊರ್ನಗ ಅಕ್ಕಲ್ನ ಬುಲಿಪು ಎನ್ನ ಬುಲಿಪು ಬಂಡದು ಎನ್ನೊಂದು ದೆತೊನ್ನಯ್ಯಾನು ಅಪಗಾಂಡ ಎನ್ನ ಜನಮಂದಿನ ಕಾತೊನ್ನಂಚಿನ ಶಕ್ತಿ ಇಡೀ ಬಲಿకి ಇಜ್ಜಂದೆ ಪೋಂಡು ಅಂದಾಂಡ ಎನ್ನ ಪಿರೌಡು ಗೊಬ್ಬುನವು ಏರು ಎನ್ನ ರಾಜ್ಯಡು ಇನಿ ಆ ಅರಾಜಕತೆನ ಕಂತುಪಾಟಿನ ಕುಲು ಏರು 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 ಯಾನು ಎನ್ನ ಮನಸ್ಸುಡೆ ಆಲೋಚನೆ ಮಂತೊಂದು ದುಃಖಿತೊಂಡ ಐಕ್ ಫಲ ತಿಕ್ಕುವ ಏರಂದು ಗೊತ್ತಾವ ಎನ್ನ ಜನ ಮಂದಿನ ಕಾಪೋಡುಂದಾಂಡ ಅಂಚಿತ್ತಿನ ಮನ್ಪುಣಕುಲು ಏರಂದು ಯಾನು ನಾಡೋಡುಂದಾಂಡ ಎಂಗುಪ್ಪುನಾರು ಒರಿಯೇ ಅಣ್ಣೆರು ಗುರು ಶುಕ್ರಾಚಾರ್ಯರು ಪೆರಿಯರು ಪೋಪೆಗೆ ಅರನ ಸಾದಿಗೆ ಅರನ ಬರಿக்கு ಪೋಪೆಗೆ ಆಯರೆ ಬಾರಿ ಮಲ್ಲ ಕುಲ ರಕ್ಕಸರೆ ಕುಲ ಬುದ್ಧಿದ ಸಂತಾನ ಅಜ್ಜಿ ದೆತ್ತು ಪಾಡ್ನಾಕ್ಲು ಇಂಚ ಒಂಜಿ ಪಾತೆರ ಉಂಡು ದಾಯಗ್ ಪಜ್ಜಿ ಮಾಸ ತಿನ್ಪೇರು ನರಮಾಣ್ಯನ ಮಾಸ ತಿನ್ಪೇರು ಒವ್ವೇನು ತಿನ್ನುವೊಡಗೆ ಬಲ್ಯೋ ಅವೇನು ಪೂರ ತಿನ್ಪೇರು ಆಯ್ನ ಅವರನೆ ರಕ್ಕಸರೆ ಕುಲ ಮಾತೆರ್ನ ಬಾಯಿಡ್ಲ ಅವ್ವೆ ಏರಾಂಡಲ ದಾನೆ ಆಂಡಲ ಬೊಚ್ಚವಂದನ ಮಂತಂದಂಡ ಆಯ್ ಮಲ್ಲ ರಕ್ಕಸ ಎಂದೇವ ಅನ್ಕೊಂಡೆ ಅಂಚಿನ ರಕ್ಕಸರೆ ಕುಲಕಾದೇ ಬೆನ್ಪುಣಾಯಿ ಶುಕ್ರೆ ಅಂಚಾಂದ್ ಯಾನು ರಕ್ಕಸೆ ಅತ್ತು ಯಾನು ಬ್ರಾಣೆ ದಾಯ ರಕ್ಕಸರೆ ಕುಲಕಾದೆ ಯಾನು ಬೆನ್ಪುಣೆ ಒರಿ ಬಿರ್ಸೆ ಇತ್ತೆಂದಾಂಡ ಅಂಚಿನ ಬಿರ್ಸೆರೆಗ್ ಕಲ್ಪಾದು ಅಕ್ಲೇನು ಬಿರ್ಸಾತಿಗಡು ಮಲ್ಲ ಜನ ಮಂತಂದಾಂಡ ದಾಲ ಮಲ್ಲ ಸಾಧನೆ ದಾಲ ಅತ್ತು ಏರು ಬಜ್ಜಿ ಪೊಡುಂಬೇರು ಉಳ್ಳೇರು ದಾಲ ಗೊತ್ತಿಜ್ಜಿ ಏರೆಗ್ ಅಂಚಿನ ಅಕ್ಲೆಗ್ ಮಾತ ಕಲ್ಪಾದು ಲೋಕಡು ಅಕ್ಲೇನು ಬಿರ್ಸೆರಿಂದ ಮಂತಂದಾಂಡ ಅವು ಮಲ್ಲ ಸಾಧನೆ ಇಂಚ ತೆರಿನಾಯೆ ಯಾನು ಆಯ್ನಾಡ್ದ ಅವರನೆ ರಕ್ಕಸರೆ ಕುಲೋಕಾದೆ ಬೆನ್ಪುಣೆ ಯಾನು ಹುಟ್ಟಿನಂಚಿನ ನರಮಾಣ್ಯ ಕೊಂಜಿ ಬೇಳೆ ಎಂದು ಬೋಡು ಬೆನಿಯರೆ ಕೆಲವೇರು ಬೆನ್ಪೆರು ಏರೆಗೆ ಬೋಡಾದು ತನக்கு ಬೋಡಾದು ತನ್ನ ಬಡದಿ ಜೋಕ್ಲೆಗೆ ಬೋಡಾದು ತನ್ನ ಕುಟುಂಬದಾಕ್ಲೆಗೆ ಬೋಡಾದು ಬೆನ್ಪೆರು ನನ್ನ ಕೆಲವು ದಾಖಲೆ ಬೆನ್ಪೆರು ಊರುದ ಅಡ್ಡೆಪ್ಪಗೆ ಬೋಡಾದು ಸಮಾಜ ಸೇವೆಗೆ ಬೋಡಾದು ಬೆನ್ಪೆರು ಒರಿ ಒರಿ ಒಂಜೊಂಜಿ ನಮ್ಮ ನೆಡು ವಾ ರೀತಿ ಡಾನ್ಲ ಬೆನೋಡು ದಾಯಗೊಂಡ ಬುನಿಯ ಬೆನಿಯರೆ ಬೋಡಾದೇ ನಮ್ಮ ಭೂಮಿಗೆ ಬತ್ತನಾಕ್ಲೆ ಬೆನಂದೆ ತಿರ್ಗದು ತಿಂದದು ಬಂಜಿ ಜಿಂಜಾವಣಕ್ಲು ಅಯ್ಯತೋ ಜನಕ್ಲು ಉಳ್ಳೇರು ಅಕ್ಲೆಡ ಓವೇನ ನಿರೀಕ್ಷೆ ಮನಪೇರೆ ನಮಕ್ ಸಾಧ್ಯ ಉಂಡು ಅವು ಅಕ್ಲಾತಿಗೆ ಅಕ್ಲ ಜೀವನ. ಆಯ್ನೆಡ್ದಾವರೆ ಬ್ರಾಣೆ ಆಯ್ನಂಚಿನ ಯಾನು ರಕ್ಕಸರೆ ಕುಲಕಾದೆ ಬೆಂದೆ ಬೆನೊಂದುಲ್ಲೆ ದಾಯ ಬೆನೊಂದುಲ್ಲೆ ಎಂಕ್ ದೇವತೆಲ್ದ ದೇಯಂದ್ರಡ ಒಂಜಿ ಪಗೆ ಬುರುಂಡು ಅಣಿ ಒಂಜಿ ಪಾತೆರಳ ವಿಚಾರ ಮನ್ಪಂದೆ ದೇಯಂದ್ರನ ಪಾತೆರದೆತ್ತೊಂದು ನಾಲ್ಕಾಯ್ತ ನಾರಾಯಣೆ ಆ ಪೇರ ಕಡಲ್ ಜೆತ್ತಿನಾಯಿ ದುಂಬು ಪಿರ ತೂವಂದ ಎನ್ನ ಅಪ್ಪೆನ ತರೆ ಕಡ್ತೆತ್ತ ಆಯ್ನ ಅವೆಡ್ದು ಬೊಕ್ಕ ಎಂಕ್ ದೇವತೆಲ್ಡ ಪಗೆ ಬಿಟ್ಟು ವಾ ನಮುನಡಾನ್ಲ ಯಾನು ವರ ದೇವಲೋಕದ ಮಿತ್ತು ಆ ಪಟ್ಟೋಡು ಯಾನು ಕುಳ್ಳೋಡುವ ಯಾನು ಕುಳ್ಳಿಜಿನಾಂಡ ಎನ್ನ ಕೈ ತಿರ್ತಿತ್ತಿನಂಚಿನ ಎನ್ನಾಕ್ಲೆನ ಕೊಡೋದು ಕುಳ್ಳಾವೋಡು ಅವು ಏತೋ ಸರ್ತಿ ತುಯ್ಯನು ಆಂಡ ಸರಿಯಾಯಿನಂಚಿನ ಒಂಜಿ ಫಲಿತಾಂಶ ಒಂಜಿ ಉತ್ತರ ಎಂಕ್ ಇನಿ ಮುಟ್ಟಗ ತಿಕ್ಕೀಜಿ ವಾ ನಮುನಡಾಂಡ್ಲ ಯಾನು ಪೋದಾಡೆಗೆತ್ತಿನ ಗಾಯ ತಯಾರಾಪೆ ಅಕ್ಲೆ ನಲ್ತಿರ್ದು ತಿರ್ತು ಜಪಡವೆ ಇತ್ತೆವರಿಯನ್ನ ಕೈ ತಿರ್ತು ತಿಕ್ಕೊಂದೆ ಬಲಿ ಎಡ್ಡೆಂತನಾಯಿ ಲೋಕೊಡು ಬಲಿನೊಂಜಿ ಬಿರ್ಸೇಂದು ಮನ್ಪಾದು ಆನೆಡ್ದಾವರನೆ ಬಲಿನ ಕೊಂಡೋದು ವರ ಸ್ವರ್ಗೊಡು ಕುಲ್ಲಾವೋಡು ಇಂಚ ದಿನ ಕಾತೋ ಒಂದು ಉಲ್ಲೆ ತೂಕ ಒರೋರ ಪಂಡಿಲಕ್ಕ ಕೇಣುಜಿ ಒರೋರ ಆಡನೆ ಆಯನನೆ ಆಟ ಯಾನೆ ಆವೋಡು ಒರೋರ ಎನ್ನ ಸಾದಿಗೆ ಬರ್ಪೆ ತೂಕ ಈ ಸರ್ತಿ ಆಂಡಲ ಯಾಣ ಪಂಡಿಲಕ್ಕ ಕೇಣದು ಹೊರ ಯಾನ ಸ್ವರ್ಗದ ಮನೆಟ್ಟು ಕುಲ್ವೇನ ಇಜ್ಜ ಅಂದು ತೂವೋಡು ಇಂಚ ಆಲೋಚನೆ ಮಂತೊಂದು ಅವಿಯರು ಗುರುಕುಲೆ ಅಣ್ಣೆರು ಅಡ್ಡಬೂರೊಂಡೆ ಲಕ್ಕಣು ಈರೆ ಕಾಪೋಡು ಬಲಿ ಬಲ ಉಂತು ಒಂಜಿ ಇಲ್ಲಗ ದಿಡ್ಕಂದು ಒರೋನೆ ಪೊಗ್ಗುಣತ್ತು ಅಳ ಮಿತ್ತಾಯ ಗದನೆ ಮಾನಡಪು ಇಜಯನೆ ಬಂಗ ಮಿತ್ತಾಯ ಗದನೆ ಮಾನಡಪು ಇಜಯನೆ ಬಂಗ ಜತ್ತದ ಕರುವೆನ ದಾಯ ಭಕ್ತದ ಕರುವೆನ ದಾಯ. ಈ ಒಂಜಿ ಗುತ್ತುದ ಇಲ್ಲದಾಯೆ ಹ ಒಂಜಿ ಗುತ್ತುದ ಇಲ್ಲದ ನರಮಾಡಿ ಒಂಜಿ ಬಾಕಿಲಿಗೆ ಬಣ್ಣಾಗ ಹ ಆಗ ಒಂಜಿ ಗತ್ತದ ಮನೆ ಕೊರಡು ಮಲ್ಲ ಮನೆ ಅಂದು ಹ ಮನೆ ಮಲ್ಲ ಕೊರ್ತದಲ್ಲ ಸುಖ ಜಾಗಿ ಏತು ಕುಳ್ಳಿಯರ ಆಪುಂಡ ಹ. ಆತಕ್ಕೆ ಆತೇ ಮಲ್ಲ ಕೊರಡು ಅಡ್ದು ಎತ್ತರದ ಕೊರ್ನ ಕುಲ್ಲೆರ್ಲಂತ ಬಂಗ ಆಪುಂಡು ಕೆಲವು ದಾಖಲ ಇಲ್ಲಗ ಪೋಣಂದಾಂಡ ಕೆಲವು ದಾಖಲೆ ಪಾತ್ ಪನ್ಬಿರು ಆನ ಇಲ್ಲ ಬಾಕಿಲಿಗೆ ಪೋಯಿನ ಮಾರೆ ಕುಳ್ಳಿಯರ ಒಂಜಿ ಮನೆ ಅಂಡ್ಲ ಎನ್ನ ಮೋನೆಗೆ ದಕ್ಕೀಜೇನು ಹ ಅಂಚಾಯರ ಬಲ್ಲಿ ಒಂಜಿ ಇಲ್ಲ ಬಾಕಿಲಿಗೆ ಬತ್ತಂದಾಂಡ ಒಂಜಿ ಕುಳ್ಳಿಯರ ಒಂಜಿ ಮನೆ ಮನೆ ಕೊರ್ನಾಗ ಪನ್ಪುನಿಂಜಿ ಪಾತರ ಎತ್ತರದ ಮನೆ ಕೊರಿಯ ಅಂತ ಪಂಡ ಆಯ್ ಆತಿ ಎತ್ತರದ ದುನ್ನದ ಜನ ಅಂದು. ಅಲ್ಲ ಒಂಜಿ ಮುಂಡು ಮುಕ್ಕಳಿಗೆ ಅದೀತೆ ಹ ಕುಳ್ಳುಲ ಕುಲ್ಲಿಯ ಅಸರ್ ತಗ್ಗವನ ಕ್ರಮ ಅವು. ಬಾಕಿಲಿಗೆ ಬತ್ತಂದಾಂಡ ನಾಲ್ ಎಡ್ಡೆಪ್ಪದ ಪಾತೇರ ಹ ಬೊಕ್ಕ ಒಂಜಿ ಅಸರ ತಗ್ಗವಣ ಹ ಅಲ್ಲ ಗಿಂಡೆಡ್ ಪೇರು ದೀತೆ ಹ ಪೇರು ಪರ್ಲ ಪೇರು ತೋಜಿದ್ ಪರೋಡು ನಾಡಲ ಪರ್ರೆ ಮನಸಾ ಪೂಜೆ ಅಣ್ಣರೆ. ಯಾಪಳದ ಲೆಕ್ಕ ಇಜ್ಜಿ ನಿನ್ನ ಮೋನೆ ಹ ಎಕ್ಕಾಡು ಯಾನು ಓಮೋಣ ಮುಗಿತದು ಹ ಮಂಗಲಾರತಿ ಮಂತದು ಹ. ಇನ್ನು ಯಾನು ಬತ್ತನಾಯೆ ಹ ಎನ್ನ ಪಿರಾವುಡ್ದೆ ಈ ಬತ್ತ ಹ ದಾಯಕ ಬತ್ತ ದಾನೆದಾದ ಅಂತ ಗೊತ್ತಾಯಿಜಿ ಹ ನಿನ್ನ ಮೋನೆ ಅಸ್ಕುದುಂಡು ಹ ದಾನೆ ಆವುಡು ಏನಡ್ದು ಹ ಹೊರ ಗುರುಕುಲು ಅರಮಣದಂಚಿ ಬೈದು ನಾನು ಎಡ್ಡೆ ಎತ್ತನ ಏರ್ನ ಪಂಡುಗಾಡ ಪುರ್ದನ್ನ ಚಾಕಿರದಾಗಲ ಬಂತು ಅಂದಾಣ ಯಾನು ಬೈದು ಹ ಅವು ಪಂಡಿಜ ಈ ಆದೇ ಬತ್ತ ಹ ನಿನ್ನ ಮೋನೆ ತೂನಗ ಹ. ಅಸ್ಕುದು ಬೋತುಂಡು ಹ ಪುಣ್ಣಮೆದ ಚಂದ್ರಲಕಂತ್ರ ನಿನ್ನ ಮೋನೆ ಹ ಈ ರೀತಿ ಇಂಚ ಇಂಚ ಆವಡುಂದಾಂಡ ಬಾಡದುಂಡು ಗ್ರಾಣ ಬತ್ತಲಕಾತಂಡು ಬೇಜಾರುಡುಂಡು ದಾಯೆಗಂದು ತೆರಿಜಿ ಹ. ಏನಡ್ದು ದಾನೆ ಆವಡು ಹ. ದಾಯಕಾತ್ರ ಬತ್ತ ಹ ಪಣೋಲಿಯಾ ಅಣ್ಣರೇ ಅಣ್ಣೆ ದೇವರು ಈರ್ ಸಗುಣ ತೂವೊಡು ಎನ್ನ ಆ ಆ ಆ ಆ ಆ ಅಣ್ಣೆ ಬಲಿ ಅಣ್ಣೆರಿಂದ ಪಂಡ ಸಮಾಧಾನ ಆಪುಜಿ ಅಣ್ಣೆ ದೇವೇರು ಈರು ಎಂಕ್ಲೆಗ್ ಅಂಚ ತೆರಿಣಂದಾಂಡ ಅಣ್ಣೆಲ ದೇವೇರೆ. ಅಣ್ಣೆಲ ದೇವೇ ಸತ್ಯಗೆ ಈರೆ ಪಂಡು ಕೊರ್ನ ಪಾತೆರೊಲು ತೂಲೆ ಬಂಗಾನಗ ಈರ್ನ ಕೈತಡೆ ಬರ್ಪುನವು ಇರ್ ಪಂಡರು ಹೊರ ಪಂಡು ಕಡ ಪುಡ್ದುಂಡ ಯಾನೇ ಬೈದುವೆ ಅಂದು ಅವಳು ಕುಲ್ಲರ ಒಂದಿಜ್ಜಾಂಡು ದಾನೆ ಪಂಡು ಕಡ ಪುಡ್ನಾತ್ ಪೊರ್ತು ಇಜ್ಜಿ ಯಾನು ಒರಿಯಾನು ಪಂಡು ಕಡ ಪುಡ್ನಿ ಆಯ ಬತ್ತದ ಇರೇನು ನಾಡುನಿ ಈರು ಓಲು ಪೋರಂದೆ ಗೊತ್ತಾಪುಜಿ ಪೊರ್ತುಗು ಒದಗಿದು ಬತ್ತಾರ ತಾವು ಮಲ್ಲ ಸಂಗತಿ ಇರ್ ನಾವು. ಯಾನ್ ಬರ್ಪೆಂದು ಪಂಡ ನಡೆದು ಬೊಕ್ಕ ಹ. ಒಂಜಿ ಪೊರ್ತುಗು ಯಾನ್ ಬರ್ಪೆಂದು ಪಂಡ ಅವೇ ಪೊರ್ತುಗು ಬರ್ಪೆ ಅವು ದುಂಬು ಬಿರಾದಲ ಆಪುಜಿ. ಅಂಚಾದೆ ಇರೇನು ನಂಬೋಲಿ ಪನ್ಪುನಿ ಬರ್ಪರು ಬಂಡಿ ಒಕ್ಕ ಇರು ಬರ್ಪರ್ ಅಂಡ ಓಲು ಉಪ್ಪರಿಂದ ಚಾಕ್ರಿ ದಯ ಬತ್ತದ ಅವಳು ಮೋಳು ನಾಡ್ ನೆಡ್ದು ಎಕ್ಕು ದುಂಬೆ ಕುಲ್ಲರ ಆಪುಜಿ ಕುಲ್ಲಿನ ಅವಳು ಕುಲ್ಲುಂಡ ಕೊಲಿಪೆ ತುಚ್ಚಿಲೆ ಕಾಪುಂಡು. ಆತ ಬೇಜಾರುಡುಲ್ಲ ಐಕ್ ನನ್ನ ಜನದಾಯನಿ ಓಮದ ಯಾನೆ ಓಮದ ಪುಗೆ ತಿಂದದ್ದು ಕಣ್ಣು ಮಾತ ಕೆಂಪು ಕೆಂಪಾತನು. ಓಮದ ಪುಗೆ ಅಕ್ಕ ಸದತ್ತರಗು ರಾಗಿ ಒಂದುಂಟು ಆಂಡಲ್ಲ ಕಣ್ಣು ಕೆಂಪಾಂಡು ಐಟ್ ಬೇಜಾರತ್ತು ಮೋನೆಗಂತ ದಿನಿ ಓಮದ ಪುಗೆ ತಿಂಗು ದತ್ತು. ಇದು ಓಮದ ಕೈತಲ ಕುಳ್ಳುದತ್ತ ಅತ್ತ ಅತ್ತ ಅತ್ತ. ಬೊಕ್ಕ ಓಮದ ಕೈತಲ್ ಈರ್ಲ ಕುಳ್ಳುದಾರ ಯಾನ್ಲ ಕುಳ್ಳುದ ಈರ್ ಓಮ ಮಂತಾರೆ ಯಾನು ಮನ್ಪ ಮನ್ಪಾಯಿನಾಯಿ ಅಂಡ ಇರಡನೆ ಬರಡು ಅಂಡ ಈರ್ ಆಲೋಚನೆ ಮನ್ಪುಲಿಗೆ ದಾನೆ ಏತು ಬೇಜಾರುಡುಲ್ಲೇನು ಏತು ಬೇನೆಡುಲ್ಲೆ ಎನ್ನ ಬೇನೇನು ಪಂಡೋನುಡು ಅಂಡ ಐಕೊಂಜಿ ಆ ಒಂಜಿ ಬೇನೆ ಇತ್ಯರ್ಥ ಅವಡು ಅಂಡ ಈರೇ ಅವಡು ಉಂದು ಈ ಪಣಂದ ಎಂಕ್ ಗೊತ್ತಾಪುಣ ಎಂಚ ಆತ ಬೇಜಾರಾತನು ಎನ್ನಡನ? ಇರಡತ್ತು ಹಾ. ಎನ್ನ ಊರುದ ಜನಕ್ಲೆಗ್ ಭಂಗ ಬೈದುಂಡು ಆ ತೂ ಪೊತ್ತೊಂದುಂಡು ಅವಲವಲು ತೂ ಪೊತ್ತುನ ಕುಲು ಪೊತ್ತವನ ಕುಲು ಏರಂದ್ಲ ಗೊತ್ತಾ ಪುಜಿ ಅಂಚಿಂಚಿ ಕೊನಪುನ ತೂಟು ತೂ ಮಾತ್ರ ತೋಜುಂಡು ಕೈ ತೋಜ್ಜಿ ನರಮಾಣಿ ತೋಜ್ಜಿ ಹ್ಮ್ ಬುಳೆ ಸಲಕುಲು ಕಂಚೊಂದುಂಡು ಹ್ಮ್ ಇಲ್ಲಡದೀತಿನ ಪೇರ್ಲು ಅಪ್ಪಗ ಉರ್ಕಾಯಿನ ಪೇರ್ಲು ಹಾಲಾಪುಂಡುಗೆ ಇಂಚ ಪೂರ ಪಾತೆರಲು ಒಟ್ಟು ಜನಕುಲು ಬಂಗಡುಲ್ಲೇರು ಎನ್ನ ಜನಕುಲು ಬಂಗಡು ಬೂಡ್ದಾನಗೆ ಎಂಕ್ ಅವು ಎಂಕ್ ಬತ್ತಿನ ಬಂಗಾಂದಿ ಯಾನ್ ಎನ್ನುನಿ ಎನ್ನ ಆಳ್ವಿಕೆಡು ಈ ನಮ್ನೆದ ಬಂಗ ಬರ್ಪುಣದಾಂಡ ಬಲಿರಾಯನ ಆಳ್ವಿಕೆ ದಾದ ಎಲ್ಲ ಜನಕುಲು ಬಿರಲು ಮಂತ ತೋಜಾವೇರು ಐಕ್ ಈರೊರ ಸಕುನ ತೂವೋಡು ಸಕುನ ತೂದು ಇಂದು ದಾಯಗೆ ಇಂಚ ಆಪುಂಡು ಬಲಿಗೆ ದಾಯ ಇಂಚಿನ ಉಪದ್ರ ಕೊರೊಂದುಲ್ಲೇರು ಕೊರ್ಪಿನ ಕುಲು ಏರಾದುಪ್ಪು ಏರಾಯ ಎನ್ನ ಪಗೆಮಾನಿ ಬತ್ತದೆ ಎನ್ನ ಊರುಡು ಇಂಚ ಪೂರ ಮಂತಂದುಲ್ಲೆ ಪನುವರ ಇತ್ತೆ ಬಲಿಮೆ ತೂವೋಡು ಬಲಿ ತೂವೋಡು ಬಲಿಮೆ ಪನೋಡ ನೀ. ಸಕುನ ತೂದು ಎನ್ನ ಈ ಗ್ರಹಚಾರಗೆ ಇಂಚಿನವು ಎಂಕಿಂಚ ಉಪದ್ರ ಕೊರ್ಪುನ ಏರು ಪಂಡರಂದಾಂಡ ಈ ಕೊಂಜಿ ಪರಿಹಾರ ಏರು ಪನುವಾರ್ ಊರು ಪೊತ್ತುಂಡು ಹ ಪೊತ್ತಾವನಾಕ್ಲು ಏರಂದು ಗೊತ್ತಿಜ್ಜಿ ಗೊತ್ತಾಪುಜಿ ಬೈತ ಮುಟ್ಟೆಗೆ ಸೂ ಬುರುದುಂಡು ತೂಬುರುಡು ಬೈತ ಮುಟ್ಟೆಗೆ ಸೂ ಕೊರ್ತುನ ಏರಂದು ಗೊತ್ತಿಜ್ಜಿ ಕಣ್ಣ ಎದುರುಡು ಇತ್ತಿಲಕನೆ ಬಳಕ ತೂ ಬತ್ತುನಿಗೆ ಏರು ದಾನಂದಿಜ್ಜಿ ತೂಕ ದಾನೆ ಅಂದು ತೂಕ ತೋಡು ಕಲಿರಾಜನ ಎಂಬೋ ದೇವತೆ ಕೊಲಿದಾಯನೆ ದುಂಬೋ. ಆ, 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 ಕಲಿರಾಜನ ಇಂಬು ದೇವತೆ ಕೊಲಿದಾಯನೆ ಕುಂದು ದೇವತೆ ಕೊಲಿದಾಯನೆ ಕುಂದು ಚಲಟ ದೈವೋಳೆ ಮಂತ್ರದ ಬಲಟಿರೆ ಚಲಟ ದೈವೋಳೆ ಮಂತ್ರದ ಬಲಟಿನಿ ಕದೆ ಕದೆ ತನ್ನದೆ ಮನದೆನೆ ಬಲಿ ಕೊಲಿರಾಜನ ಎಂಬು ದೇವತೆ ಕೊಲಿದಾಯನೆ ಕುಂದು ಕಲಿರಾಜನ ಎಂಬು ಅಣ್ಣರೇ ಬಲಿರಾಜ ಹ ಜಂಬು ಕುದುರುದ ನಾಡು ಹ ಅಂಬಿಕೆನ ಸಿರಿಬೂಡು ಎನ್ನವು ಅತ ಹ ಐಟಿಲ ತುಳುನಾಡು ಹ ತುಳುನು ನಾಡೋಡು ಹ ಕೆಲವು ಜನಕ್ಲು ಮಾತ್ರ ತುಳುನು ನಾಡಿಯರ ಬಿದಾಡ್ದಿರು ಅವು ಕೆಲವರಿಗೆ ಅಂಚ ಆಪುಂಡವ್ರ ಈತನಾಟಕ ತುಳು ಏರೆಗ್ಲ ತಿಕ್ಕೀಜಿ ಈ ತುಳುನು ನಾಡಿಯ ನಿಕ್ಕು ತುಳು ನಾಡು ಹ. ನಾಡೋಡು ನಾಡುಂಡ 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 ಹ ನಮ್ಮ ತುಳುವವು ನಮ್ಗೆ ನಾಡುಂಡ ತಿಕ್ಕೊಂಡು ಐಕಾತ್ರ ನಮ್ಮ ನಾಡೋಡು ಹ ಆಯ್ನಾಡ್ದಾವರಣ ಈ ತುಳುನು ನಾಡಿಯ ಹ ಆಯ್ನಾಡ್ದಾವರಣ ನಿಕ್ಕ ತುಳು ನಾಡು ನಿಕ್ಕ ತಿಕ್ಕಂಡು ಹ ನನಲ ನಾಡೋಡು ಹ. ನಾಡುಂಡ ದಾಣೆ ಎಂದು ನಮಕ್ ತಿಕ್ಕೊಂಡು ನನ್ನಲ್ಲ ನೆರ್ದು ಎಚ್ಚಲ ತಿಕ್ಕರೆ ಸಾಧ್ಯ ಉಂಟು. ಇತ್ತ ದಿಕ್ಕದನೆ ಜಂಬು ಕುದುರುದ ನಾಡು ಒಂಜಿ ಕುದುರುದ ಊರು ಮಾತ್ರ ಹ. ಸುತ್ತಲ ನಾಲು ಮೈಟ್ಲ ನೀರು ಹ ಆ ನೀರದ ನಾಡುಟ್ಟು ಒಂಜಿ ಊರು ಹ ಆ ಊರು ಹುಡುಗು ಕುದುರು ಒಂದು ಪುದರ್ ಇಂದೇನು ಮೀರದಿ ಅನುಬಲೆ ಉಡು ಅಂದು ಹ ಐಟಲ ಅಂಬಿಕೆನ ಸಿರಿ ಬೂಡು ಹ ಭೂಮಿಗೆ ಅಪ್ಪೆನ ತಾನೋನು ನಮ ಕೊರ್ತ ಹ ಅಂಬಿಕೆ ಆಳು ಹ ಅಂಚಿನ ಒಂಜಿ ಸಿರಿಬೂಡುನು ಕಟ್ಟೊಂದು ಅಂಚಿನ ಒಂಜಿ ಊರುಡು ಸಿರಿಬೂಡುನು ಕಟ್ಟೊಂದು ಮೇರೆ ಒಂದಿತ್ತನಾಯಿ ಅಂಬಿಕೆನೆ ಸಾಕ್ಷಾತ್ ಎನ್ನ ಊರುಡು ನಿಲಯಾದಲ್ಲಲು ಪನ್ಪಿನಕ್ಕಿ ಯಾನು ನಂಬಿಕೆ ಈ ಊರು ನಾಳು ನೀ ಇತ್ತೆ ಹ ಊರು ಪೊತ್ತುನೇನು ತುಯ್ಯಯಿ ದಾಯಗಿಂಚ ಐಕಾತ್ರನೆ ಹ ಕರಿಯನ್ನ ಮನೆಟ್ಟು ಬಳಿಯನ್ನ ಸರಪಳಿ ಬಾಡ್ದು ತುಯ್ಯ ಯಾನು ಹ ಕಂಜಿ ಕೈ ಕಂಜಿ ಹ ಅರಿಯೋ ಮುರಿಯೋ ಒಂದು ಅರೆದ್ದೊಂದುಂಡು ಹ ತಿಂಗಳು ಬರ್ತೀಯ ಒಂದೆ ಪಂಜನಕ್ಲೆ ಪೆದ್ದೊಂದುಳ್ಳೆ ಪೆದ್ದೊಂದುಲ್ಲೇರು ಪೇರು ಒಂಜಿ ಪೇರುನು ಒಂಜಿ ಕೊಟ್ಟ ಪೇರುನು ಬೆಚ್ಚ ಬಂತಂದಾನ ಮಣದಾನಿ ಮುಟ್ಟಕ್ಕೆ ಉರಿಯೋಡವು ಅವು ಬೆಚ್ಚ ಹಣ್ಣು ಮಣದಾನಿ ಮುಟ್ಟ ಒರಿ ಉಂಡು ಆಳಾಯರ ಬಲ್ಲಿಯೇ ಬಲ್ಲಿ ಹ ಇಂದು ಕೊದಿತ್ತು ನಂಚಿನ ಕೊದಿಪಾಯಿ ನಂಚಿನ ಪೇರು ಅಪ್ಪಗ ಪೆರ್ಪು ಮಾಡ್ಲಿಕ್ಕ ಹಾಲಾಪುಂಡು ಬೈತ ಮುಟ್ಟಕ್ಕೆ ಸೂಬೂರ್ನ ದಂಡ ಏರು ಕೊರ್ಪಣೆ ಎಂದು ಗೊತ್ತಿಪ್ಪಿ ಗೊತ್ತಿಜ್ಜಿ ಆ ಅಂದವು ತುಯ್ಯ ಹ ಏರಾದುಪ್ಪು ಒಂದು ಎದುರುಡು ಉಂತುದು ಗೊಬ್ಬುದು ನೆತ್ತು ಒಂಜಿ ಗೊಬ್ಬು ಗೊಬ್ಬುದಿರು ಎದುರುಡುತ್ತದು ಗೊಬ್ಬರ ಬಲಿನ ಎದುರುಗಿ ಏರಿಗೆ ತನಕ ಉಂಡು ಪಿರಾವುಡು ಉಂತುದು ಹ ನೀನನ್ನು ಕೆಣಿಪ್ಪೋಡು ತೂತಿರು ಏನನ್ನು ಕೆಂಪೆರನೆ ಅಂದು ಹ ಹ ಇತ್ತೆ ನಾಮಂದ ತುದೆ ಬರಿಟ್ಟು ಓಮನೇ ಮದ ಕಜ್ಜಗು ಕುಲುನೈ ಹ ಆ ಓಮ ಆ ಕಜ್ಜ ಹ ಅವು ಪೂರ್ತಿ ಆಯಿರಬಲ್ಲಿ ದಯಗೋಸ್ಕರ ಬಲಿನ ಮಾಡೋಡು ಧರ್ಮನುರ್ಗವೆ ಇಂಚ ಪಂಡದ ಪಿದಾಡ್ ನಾಯವರು ಉಲ್ಲೆ ಆಯಾದ ಪಿದಾಡ್ದನೆತ್ತು ఆయన ಪಂಡದ ಕಡಪುರ್ನಕ್ಲು ಉಲ್ಲೇರು ಏರಾವು ದೇಯೇಂದ್ರೆ ಮಿತ್ತ ಮಿರಿಲೋಕದ ಮಿರಿಲೋಕದ ದಯ್ಯೇಂದ್ರಿ ದೇಯೇಂದ್ರೆ ಪಂಡದ ಕಡಪುರ್ದನೆ ಕಳಿಪುರುಷನು ಇಡಗು ಭೂಮಿದ ಮೆತ್ತಿಗೆ ಹ ಹ ನಾಳೆ ಯುಗಕ್ಕೂ ನಾಳೆ ಜನ ಯುಗ ಪುರುಷರ್ನಕ್ಲು ಉಲ್ಲೇರು ಹ ಕೃತಕ ಕೃತ ಪುರುಷೆ ಹ ತ್ರೇತಗು ತ್ರೇತ ಪುರುಷೆ ಹ. ದ್ವಾಪರಗು ದ್ವಾಪರ ಪುರುಷೆ ಕಳಿ ಕಳಿ ಪುರುಷೆ ಹ ಅಕ್ಲಕ್ಲೆ ಒಂಜೊಂಜಿ ಯುಗತ್ತ ಅಧಿಕಾರವನ್ನು ಕೊಡ್ತೇರು ಅಕಲ ಅಕಲ ಯುಗ ಧರ್ಮ ನಕಲು ಕಾತ ನೋಡು ಆಯ್ ನಾಲ್ಕೈತಾಯ ಕೊರ್ನಾಯ ಉಲ್ಲೆ ಹ ಕಲಿಯುಗಟ್ಟು ಹ ಆಯೆ ಧರ್ಮನು ಹಾಳು ಮಣ್ಣು ಪೆರೆ ಬಿದ್ದಾಡ್ದನಾಯೆ ಅಣ್ಣ ಆಯನ ಕಾಲ ಬೈಜತ ಇತ್ತೆ ಬತ್ತೀಜಿ ನಾಡಲ ನಿನ್ನ ಊರಿಗೂ ಆಯೆ ಕಾರಜಿ ನಡೆದು ಬೊಕ್ಕ ಹ. ಆಯೆ ಒಂಜಿ ಪಜ್ಜನ ಊರು ನಡೆದು ಬೊಕ್ಕ ಹ ಆಯೆ ಆಯೆ ಮನ್ಪುಣಂಚಿನ ಬೇಲನ ಮನ್ಪಾದೆ ಹ ಇತ್ತೆ ಈ ಮೂಳು ಅಂಬಿಕೆನ ಸಿರಿಬೂಡು ಕಟ್ಟೊಂದು ಈ ಅಂಬಿಕೆನ ಊರುಡು ಸಿರಿಬೂಡುನ ಕಟ್ಟೊಂದು ಹ ಈ ಒಂಜಿ ಬೇಳಗೆ ಬಿದ್ದಾಡಿ ಈ ಜನ ಹ ಓಮ ಮನ್ಪೆರೆ ಹ ಐಕ್ ಐಕ್ ದುಂಬು ನೂದು ಬರ್ತಿಯ ಒಂದು ಬೀದಾಡ್ತೀನಿ ನಾವು ಐಕ್ ದುಂಬು ಹ ಸಾರಮಾಣಿ ದೆಯ್ಯಂಗಳು ಇಜ್ಜರ ಹ ಹ ತುಳುನಾಡದ ಒಂಜಿ ನಂಬಿಕೆ ಪಂಡ ಸಾರಮಾಣಿ ದೈವಳು ಹ ಆ ದೈವಳಿನ ಮಾತ ಈ ಪತ್ರವಾಡಿ ಜನ ಗುಡಿ ಮಾಡೋಲಡು ಒಯ್ಟಲ ದಾಲ ನೇಮ ಪರ್ವ ಕರಿಪರ ಬಲ್ಲಿಂದ ಪೂರ ಮುಂತಾದ ಏನು ಅಂದು ಯಾಪ ತೂಂಡಲ ನರಮಾಣಿ ಪೋಪುಣ್ಯ ದೈವ ಭೂತವು ಆ ಏಪ ಕೆಂಡಲ ಉಪ್ಪು ನೀ ನೇಮ ನೇಮದ ಪಿರಾಡು ಕೋರ್ದ ಕಟ್ಟ ಆಮೇಟು ಕಂಬಳ ಬೇಲೆ ಏಪ ಬೆನ್ಪೆಂದು ಕೆಂಡಗಾಯ ಬರ್ತಿ ಬೆನ್ಪುನವು ಏಪಲ ಇಚ್ಚಿ ಇನ್ನು ಮಾತಾಯ್ತು ನನ್ನ ಬೆನ್ಪುಣ ಯಾಪ ಹ. ನಿನ್ನ ಉದ್ದೇಶ ಎಡ್ಡೆ ಅದುಪ್ಪು ಹ ಈ ನೇಮದವಳು ಒಂಜಿ ಕೋರಿದ ಕಟ್ಟ ಹ ಕೋರಿದ ಕಟ್ಟ ಆಣದಾಂಡ ಅವಳು ಒಂಜಿ ಜುಗರಿದ ಕಲ ಹ ಜುಗರಿದ ಕಲ ಆಣದಾಂಡ ಅವಳು ಕೂಡ ಒಂಜಿ ಬೇತ ವಿಷಯ ಹ. ಇನ್ನು ಮಾತ ಆವ ಒಂದು ಉಪ್ಪುಂಡು ಹ ಅವು ತುಳುನಾಡದ ಅಕ್ಲ ಅಕ್ಲ ನಂಬಿಕೆ ಹ. ತುಳುನಾಡದ ನಂಬಿಕೆದ ಜನ ನಂಬಿಕೆದ ಮಿತ್ತು ನಮ್ಮ ಸವಾರಿಲ ಅತ್ತು ಹ ಹ ಅಂಚ ಅಂದು ಓವೇನು ಈ ಉಂತಾದನ ಹ ಅವೇನಿತ್ತಾಯ ಬುಡುಪಾದೆ ಕಲಿಪುರುಷೆ ಯಾನು ಉಂತಾದಿನೇನು ಆಯೇ ಬುಡುಪಾದೆ ಸಾರಮಾಣಿ ದೈವಲನ ಮಾತ ಈ ಬಂದ ಪತ್ರ ಪಾಡ್ದನ ಹ. ಅಕ್ಲನ ಮಾತ ಸೆರ ಬುಡುಪಾದು ಹ ಅಕ್ಲ ಕೈಕೆ ತೂಟೆ ಕೊರ್ದು ಹ ಹ ಅಕ್ಕಲು ಪೊತ್ತಾದನ ಬೇಳೆ ಒಂದು ಹ ಹ ಗೊತ್ತಾಣಿ ಇಂದು ನರಮಾನಿ ಮಂತಿನ ಬೇಲತ್ತು ನರಮಾಣಿ ಮಂತನ ಬೇಲತ್ತು ಹ. ಇನ್ನು ಮಿತ್ತ ಮಿರಿಲೋಕದ ಅಕ್ಲ ಮಂತಿನಂಚಿನ ಗೊಬ್ಬು ಹ ಈ ಗೊಬ್ಬು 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 ನಡೆದಾವರ ಹ ನಿಕ್ಕ ಮುಳು ಇಂಚಿನ ಮಾತ ಅತ್ರನಾತನೆ ಮುಳು ಹ ಹ ಹ ಆಯ್ ನಡೆದಾವರ ಹ ಇತ್ತೆ ಯಾನು ಒಂಜಿ ಬೇಲೆ ಪನ್ಪೆ ಯಾನ್ ಬಣ್ಣಗ ತೋಜಿನ ಸಕುನಲ ಅವ್ವೇನಾ ಆಯೆ ತಾರಿದಗು ಬೆಟ್ಟ ಉಪ್ಪುಣ ಯಾಪ ತೂಂಡಲ ಕಲಿಗುರುಷೆ ಆ ಆಯೆ ಆಯೆ ಅವಳು ಕುಳ್ಳೊಂದು ಹ. ಅವಳು ಕುಜಿಲಿನ ದಂಗ ಅವನೆ ಹ ಕುಜಿಲಿನ ದಂಗ ಅದು ಕಣ್ಣು ಪೂರ ಕೆಂಪು ಯಾಪಲ ಆಯನ ಹ ಅಂಚಾದೆ ಕುಪ್ಪಳು ಕಣ್ಣದ ಕೆಂಚಿ ಮೀಸೆ ಹ. ಆಯನ ಕಣ್ಣೆ ಯಾಪಲ ಕುಪ್ಪಳು ಕಣ್ಣೆ ಹ. ಅವಳೆ ದಂಗಾದು ಹ. ತಾರಿದಗು ಬೆಟ್ಟೆ ದಂಗಾದು ಇಂಚಿನ ಮಾತ ಗೊಬ್ಬು ಗೊಬ್ಬುದೆ ಹ ಆಯ್ ನೆಡ್ದವರ ಹ. ನೇನು ಬುಡಿಯರೆ ಬಲ್ಲಿ ಹ ದಾಯೆಂದು ಕೇಂಡ ಹ. ಮುರಾಣಿ ಮುರಾಣಿ ಬೆಂದು ನಾವು ನಮ್ಮ ಆ ಬೊಕ್ಕ ನಮ್ಮ ಕುರಳು. ಹಾ. ಅವು ಹೊಸ ಕುರಳು. ಅವು ಏಪಲ ಪೊಸತ್ತಾದೆ ಉಪ್ಪೋಡು. ಆ ಹೊಸ ಕುರಳು ಈ ಸರ್ತಿ ಕಂಚಿನ ಕಂಚ ಎಂದಿತ್ತಂದಾಂಡ. ಐನು ಬಾಡ್ಯರೆ ಬುಡ್ಯರೆ ಬಲ್ಲಿ, ಕಂಚರೆ ಬುಡ್ಯರೆ ಬಲ್ಲಿ. ಬಲ್ಲಿ ಅತ್ತ. ಹಾ. ಆಯ್ನ ಹಿಡ್ದವರ. ಹಾ. ಒಂಜಿ ನಮ್ಮ ಕುರಳು ಯಾಪಲ ಹೊಸ ಕುರಳ ದೇವರಿಯೋಡು. ಹಾ. ಒಂಜಿ ಬೇಳೆ ಮನ್ಪುಗ. ಹಾ. ಆಯ ಉಲ್ಲೆತ್ತ ತಾರಿದ ಕುಬೇಟು ಉಳ್ಳಿ. ಹಾ. ಆಯನ ಅಲ್ತಿರ್ದು ಹೋಯ್ತು ತಿರ್ತಬಾಡು. ಆಯನ ತಾರಿದ ಕುಬೇಡ್ದು ಜಪಡ ಅವಳು. ಜಪಡಾದ ಆಯಗ ಮನ್ಪೊಡಿತ್ತಿರಂಚಿನ ಬೇಲೆ ಎಂಚಿನ ಉಂಡೋ ಏನು ಮನ್ಪುಲ. ಹಾ. ಅವೆಡ್ದು ಬೊಕ್ಕ. ಹಾ. ನಿನ್ನ ಪಿರಾವುಡ್ದುಂತು ಗೊಬ್ಬು ಗೊಬ್ಬುದೇತ. ಮೇನ್ ಕಡಪುಡ್ದಿನಾಯಿ. ನಿನ್ನ ಎದುರುಡುಂತು ತಾಂಟುದು ನಾಡ ಆಯ್ ಒಂಜಿ ಉತ್ತರ ಕೊರ್ತೊಲೆ ಅನ್ನು. ಹಾ. ಲಡಾಯ್ದ ಕಾಲಟ್ಟು. ಹಾ. ಅಡೆ ಒಂಜಿ ದಂಡು ದೇತೊಂದು ಪೋಯಿ. ಅಡೆಗೆ ಸಾರೋಡು ದಂಡು. ಯಾನ್ಲ ಉಲ್ಲೆ. ಹಾ. ನಿನ್ನ ಪಿರಾವುಡ್ದು ಯಾನ್ಲ ಬರ್ಪೆ. ಹಾ. ಆಯನ ಹೊರ ಜಪಡಾಗ. ಹಾ. ಆಯನ ಪದೆಪ್ಪುಗು ನಾಲ್ ಉಪ್ಪುದ ಕಳ್ಳದು ಇದು ತಟ್ಟುಗ. ಹಾ. ಬೊಕ್ಕ ದಾನೆ ಹಾಪುಣದು ತುಕ್ಕ. ಇರು ಈತ ಅಪ್ಪಡೆ ಕೊರಿಯರ ತಗೋರಿ ಪೆರಿಯಾರ ಅಣ್ಣರೆ ಬುಡುವನ ನನ್ನ ಬುಡುವನ. ಎನ್ನ ಮನಸ್ಸು ತೊಲೈ ಉಡಲ್ ತೊಲೈತಿನ ಸಂಶಯ ಅಣ್ಣರು ಉತ್ತರ ಕೊರಿಯರು. ತಾರಿದ ಕುಬಲ್ಡು ಕುಲ್ಲದು ಗೊಬ್ಬೊಂದುಲ್ಲಾಯೆ ಕೆಂಚಿ ಮೀಸದಾಯೆ ಕುಪುಲು ಕಣ್ಣದಾಯೆ ಪಗರಿನ ಮುಡ್ದು ಆಯನ ಜಪಡಾದ ತಾರಿದ ಕುಬೆಲಡ್ದು ಎದುರುಂತಾದ ಆಡ ಕೇನುಡಾತಂಡು ಈತ ಅತ್ತಣ ಮಂತಿನ ಯಾನು ಅಡಗೆ ಬಿಡೋಲಿಯ ಎನ್ನ ಊರುನು ಸುಡುಸು ಕರಿಮನ್ ಪೆರೆ ಬತ್ತಿನಾಯನ್ ಎನ್ನ ಊರುಡು ನಾಲ್ ಕಾರುಡು ನಡಪುನಂಚಿನ ಧರ್ಮನು ಮೂಜಿ ಕಾರುಡು ಪುಲಕ ಮಂತಿನಾಯನ್ ಅಡಗೆ ಬುಡಯ ಅಡಗೆ ಬುಡಯ ವಾ ಕಾರನು ದೀದು ಕಲಿ ಪುರುಷನ್ನ ತುಳುನಾಡಿಗೆ ಬೆಚ್ಚ ಊರ್ದೇನ ಆಯನ ಕಾರಣ ದಿವಾಯ ಬಣ್ಣೊಂದು ಆಯನ ನೆತ್ತು ಪಾತಿರ್ವೆ ಈಯನಯ ಕಲಿ ಪುರುಷೇ. ದಾನಯ್ಯ ತಾರಿದಕ್ಕೂ ಬೇಟಿತ್ತು ನಿನಗೆ ಬಡಾಯ. ಎದುರುಂತಾದನಿ ನಾನು. ಹಾ. ಓಲ ಅಡಂಗದ ಕುಲ್ಲುದು ದಾದ ದಾದ ಮನ್ಪೊಲಿಂದ ಇತ್ತಣಂದಾಂಡ. ಹಾ. ನನ್ನ ಬುಡುವೆನ. ದಾನೆ. ಈತನೇಟ ಈ ಮಂತಿನ ನಡತನ ಮೂಲು. ಹಾ. ಎನ್ನ ಎದುರುಡುಂತದು ಮಂತ್ಯ ಅಂದಾಂಡ ನಾನು ದಾದ ಮಂತದ್ವೆ. ಯಾನ ಸಾಮಾನ್ಯ ದಾಯದೇನ ಪೋಚಿ ತಾರಿಗೆ ತೊಡಂಕಿತ್ತದು ಬೋತನೆ ಅತ್ತ. ಬೊಕ್ಕ ಕಾರ್ಬಾರಡೇ ಬೋತನೆ ಇತ್ತು. ಈ ಕಾರ್ಬಾರ್ಡ್ ಪೋತಿನ ಎಂದು ಗೊತ್ತಾಂಡು. ಹಾ. ಅಂಡ ಪೋತಿನೆಂಚ. ಎಂಚ. ಕಲ್ವ ಲೆಕ್ಕ. ಕಲ್ವ ಲೆಕ್ಕ ಅತ್ತ ನಿನ್ನ ಊರಿಗೂ ತಿಟ್ಟಿದ್ದೀನಿ. ಎನ್ನ ಊರಿಗೂ ಬರೋಡೊಂದು ಅಂಡ. ಹಾ. ಎಂಡ ಪಂಡದು ಬೈದು ಅಂದಾಂಡ ನಿನ್ನ ಕಾರದಿಯರ ಬಿಡ್ತವನ ಯಾನು. ಅಂದಯ್ಯ ಕೆಲವು ಜಾಗೆ ಪಂಡದು ಬರೋಡು, ಕೆಲವು ಸತಿ ಪಣಂದೆ ಬರೋಡು. ಪಣಂದೆ ಬರ್ಪುಣಿ ಏರವು. ಅವು ಕರೀನ ಕಲ್ವೆ ಬರ್ಪುಣವು. ಅತ್ತತ್ತ ಕೆಲವು ಜಾಗೆ ಉಂಡವು. ಹಾ. ಕರೀನ ಜಾಗೆಗೆ ಸುದ್ದಿ ಎಂದು ಬರೋಡು. ಹಾ ಹಾ ಅಂಚ ಕರಿನ ಜಾಗೆ. ಕರೀನ ಜಾಗೆಗೆ ಮೂಲದಾಲ ಕರಿದು ಏರ್ಲ ಆಗ ಪೋತಿಜೇರಂತ. ಈ ಕರಿಯಾಗ ಓಟೆಗಳ ಬರೋಲಿಯ. ಮೂಲಿಯರ್ಲ ಕರಿದು ಪೋತೆರುದಾಂಡ ಈ ಸುದ್ದಿಗೆ ಎಂದು ಬೈದೊಲ್ಯ. ಅಂದು ಬರೋಡು ಲೆಕ್ಕಾಚಾರ. ಆಂಡ ಮೂಲು ಕರಿದು ಪೋತಿನಕಲ್ನ ಸುದ್ದಿಗೆ ಎಂದು ಈ ಬೈದಿನ ಹತ್ತು. ಹಾ. ಮೂಲು ಈ ಕರಿಪೆರೆ ಬೈದಿನಿ. ಹಾ. ಕರಿಪೆರೆ ಬೈದಿನ ನಿನ್ನ ನಾನು ಬಿಡುವೆನ. ಈ ಮೂಲು ಕರಿಪುನ ಸರಿಜಿ ಬಂಡಿದೆ ನೀನು ಕರಂಚಾಯಿನ. ಎನನು ಕಂಚಾಯ ಅತ್ತ. ಹಾ. ಎನನು ಒಂಜಿ ಕಂಚಾಯ. ಹಾ. ನಿನ್ನನ್ನು ಪರ್ತು ಕಂಚಾಯರ ಏನರ್ದು ತೀರು ಬಂಡಿದೆ. ಅಂದಯ್ಯ. ಅಡಂಗಿದು ಕೊಳ್ಳುದಿತ್ತಿನ ನಿನ್ನನ್ನು ಜಪಡಾದೆ. ಈ ಈ ಜೈದಿನ ಯಾನ ಜಪಡಾದಿನಿ ನಿನ್ನನ್ನು ತಾರಿದ ಹಾ. ಕುಮಾಲಿಡ್ದು. ಹಾ. ಅಂಚಾದು ಹಾ. ಎಡ್ಡೆಡು ಪಣ್ಪೆ ಎನ್ನ ಊರುಡ್ದು ಬೆರಿ ಬತ್ತು ಪೋಯಂದಾಂಡ ಎಡ್ಡೆ ಇಜಿಂದಾಂಡ ನಿನ್ನ ಕೈ ಕಾರು ಕಡ್ಪುಣ ಏರ್ ಬರುವೆ ಎಂದು ಕೇಳು ನಿನ್ನ ಕೈ ತಡೆ ಬತ್ತನಾಗೆ ಬೇ ಕಲಿ ಕಲಿ. ಅಂದಯಾವಲಿ ದಾನೆಯ ಕಲಿ ಒಂಜಿ ಕಾಲೊಡತ್ತು ಒಂಜಿ ಕಾಲೊಡು ಈ ಕಲಿ ಬುಟ್ಟಿಯೇ. ಹಾ. ಕಲಿ ಕಾಲೊಡೆ ಕಲಿ ಪುಟ್ಟಿಯೇ ಲೆಕ್ಕಾಚಾರ ಅತ್ತಿಯ. ಹಾ. ಕಲಿ ಪುಟ್ಟದನ ಕಾಲಂಚಿನ. ಈ ಏಪಲ ಪುಟ್ಟಿ ಆಡ ಇಡದಾಯ ಬತ್ತಾಂದಿ ಅನ್ನು ಪ್ರಶ್ನೆ ಮಾಡು ನಿನ್ನ ನಾನು. ಮೂರನಿ ಪುಟ್ಟನ ಈ. ಹಾ. ಮುರಣಿ ಪುಟ್ಟನ ಈ ಬತ್ತದು. ಹಾ. ಈ ಕಲಿನ ಎದುರುಗುಂತದು ಈ ಬಲಿ ಕೇಂದ್ರ. ಹಾ. ಈ ಕಲಿನ ಎದುರು ಈ ಬಲಿ. ಹಾ. ಬಲಿ. ಕಲಿನ ಎದುರುಡು ಬಲಿ. ಈ ಬಲಿ. ಹಾ. ಕಲಿನ ಎದುರು ಬಲಿ. ಯಾನು ಮಹಾಬಲಿ ಅವು ತೆರೆದು ಪಡು ನಿಕ್ಕ ಕಾಲಿ ಬಲಿ ಅತ್ಯಾನು. ಆ ಉಪ್ಪಡಿಯ. ಹಾ. ನಿನ್ನ ವಾ ಬಲಿ ಇತ್ತಿನಲ್ಲ ಅದಾನೆ ಗೊತ್ತಂಡ. ದಾನವು ಎಂಕು ತೊರತದೆ ಪೆರ್ಲವತ್ತು ನೀನು. ನಿನ್ನ ಎನನು ತೊರಪುನಗ ನಿನನು ಏತು ತೊರಪೆಂದು ಈ ತೂಡವು. ಗೊತ್ತಾಂಡತ್ತ. ಹಾ. ಹೊರ ತೊರತದ ಬಿಟ್ಟ. ಹಾ ಹಾ. ಈ ಕಲಿ ದಾನೆ ಮಲ್ಪೆ ದಾನೆ ಮಲ್ಪೆ ನೆನಪು. ದಾನೆ ಮನ್ಪಯ್ಯ. ಅಂದಯ್ಯ ಊರದ ಕಟ್ಟು ಕಟ್ಟಲೇನು ಮಾತಾ ಪೊಲ್ತಾನಯ್ಯ. ಮಾತ ಉಂತಾದಿತ್ತೆ. ಹಾ. ದಾನೆ ಈ ಸುರುಮನ್ಪೆರೆ ಬತ್ತಿನಾಯನಯ್ಯ. ಸುರುಮಂತಿನ ಈ ದಾಲ ಸುರುಮಂತಿನ ಉಂತಾಯಿನ ಅತ್ತ. ಹಾ. ಈ ಸುರುಮಂತ್ರ. ಎನ್ನರ್ದು ತೀರು ಎಂಕವು ಬೊಡ್ಚಿ ಅನ್ನ ಜನಕ್ಲೆಗೆ ಅವು ಹಾಲು ಬಣ್ಣದ ಉಂತಾಯಿನ ಅಯ್ಯ. ದುಂಬುದಕ್ಕಲು ಹಿರಿಯಕ್ಕಲು ಮಂತುಪಾಡಿನ ಕಟ್ಟುಪಾಡಿನ ವರಾನೇ ಬರ್ತದೆ. ಅಜ್ಜೆ ನಡ್ತಿನವು ಬಣ್ಣದ ಐಕ್ಯ ಬಲ್ಲದೆ ತೊಂಡ್ರೆ ಆಪು ಜತೆಯ. ಬೊರ್ಚಿ ಗೋಲ್ದವನಕ್ಕೆ ತನ್ನಡು. ಗೋಲ್ದ ಮರಕ್ಕೆ ದೆತೊನ್ನ ಬೊಡ್ಚಿಂದೆ ಅಜ್ಜೆ ನಡ್ತಿನ ಗೋಲ್ದ ಮರಕ್ಕೆ ದೆತೊನ್ನ ಬೊಡ್ಚಿಂದೆ ಯಾನು ಉಂತಾವ್ ನಾವು. ಅದು ಬಲ್ಲು ಕೊನೋಡು ಒಂದು ಇಚ್ಚಿಂದು ಅಣ್ಣ ನಿಂಡ. ಆ ಬಲ್ಲು ಕೊನೊಯ್ಜಿಡ್ಲ ಗೋಲ್ದ ಮರ ಬೊಡ್ಚಿಂದೆ ಉಂತಾದಿನ ಇನ್ನು. ಅಂಚಾದ ಪನ್ಪೆತುಲ. ಹಾ. ಈ ಉಂತಿನ ಕಟ್ಟು ಕಟ್ಟಾಲೇನು ಪೂರ ಕಂಬಳನು ಐನದನ ಪೂರ. ಹಾ. ಈ ಪೊರ್ತು ಕ ಕಲಿಯಾದು ಯಾನು ಬತ್ತ ನಿನ್ನ ಊರನ್ನು ಬತ್ತಾದನಿಗೆ ಆ ಎಚ್ಚರದ ಗೋಚಾರ ಪುಟ್ಟ ನಿಕ್ಕೇನು. ಹಾ ಹಾ. ನಿಕ್ಕೆ ಗೇನದ ಗೋಚಾರ ಅಹಂಕಾರ ಬಲ ಇತ್ತನ ಗೇನದ ಗೋಚಾರ ಮುಟ್ಟಿನ ತರಕ್ಕೆ ಮುಟ್ಟುಜಿ. ಹಾ. ತೂ ಮುಟ್ಟಿನ ತೂತ ಬೆಚ್ಚ ಅಂಚ. ಹಾ ಹಾ. ಅವೈತಾರು ಎಂಚ ಅಂದ್ ಗೊತ್ತಾವಣಿ. ಹಾ. ಅಂಚಾದ ಪನೊಂದುಲ್ಲೆ ಮಾತೆನ ಬುಡ್ದು ಊರು ಊರುನು ಮಾತ ಪತ್ತಾಯಿನಿ ನಿನ್ನ ಸಿರಿ ಬುಡುನಿ ಯಾನೆ. ಹಾ. ಜನಾರ್ದೇನುಡು ಪಂಡದ ನಿಂತೋನು. ಎನ್ನ ಪಿರೌಡು ಈತ್ ಕಾರಬಾರು ಮಂತಿನತ್ತ. ಹಾ. ಎನ್ನ ಎದುರುಡು ಮನ್ಪೆರ ತೀರ್ವಾಂದಿ ಯಾನ್ಲೋರ ತೂವಡತ್ತ. ಹಾ. ಯಾನು ಉಂತಾಯಿನಿ ಎನ್ನ ಜನಕೊಲ್ಲ ಎಡ್ಡೆಗಿಂದ ಆನಗ ಐನು ಪಿರಸುರು ಮನ್ಪು ಅಂದಿ ಬೈದ ಅಂದಾಂಡ. ಪಿರಾಯಿ ಅಂಚಿನೆ ಅನ್ಯಾಯ ಮಲ್ಪುಂಡ. ನಿನ್ನ ತಂಕ ಏತ್. ಹಾ. ಕಲಿನ ಕಾರಬಾರು ದಾದ. ಹಾ. ಕಲಿ ಪುರುಷ ಬಣ್ಣ ದಾದ ಅಂದ. ಹಾ. ಎನ್ನ ಊರು ದಕ್ಲಿಗ್ ಹಾ. ನಿನ್ನನ್ನು ಕಡಪುಡ್ದಿ ನಿನ್ನ ಅಮ್ಮಲ್ಲೆಗಲ ತೋಜ ಹೊಡತ್ತ. ಹಾ, ಹಾ. ತೀರ್ವಾಯ. ಅಂದಯ. ಹಾ. ಆನಿಗೆಂಚ ತೀರ್ದನ ಅಂಚೆನೆ ತೀರು. ಹಾ. ಎನನುದಾಲ ದುಂಬು ಬಿರಮಂತಂಡ ಓ ಬಲಿ. ದಾನವು ಕೈ ತೆಣ್ಣೆ ಕಣ್ಣುಗು ಮುಟ್ಟು. ಅಪಗಾಂಡ. ಹಾ. ಕೈ ತೆಣ್ಣೆ ಕಣ್ಣಿಗೆ ಮುಟ್ಟೋಡಾಂಡ. ಹಾ. ನನ್ನ ದಾದಾಂಡ ಮಂತದೆ ಸುದ್ದಾತ ಬಲ ತೂಕ ತೂಕ ತೂಕ. ಬಾರಿ ಬಾರಿ ಪಾತೆರತೆ ಅಲ್ಲ ಮುಳ್ಳ ಕಟ್ಟು ಮಾಡ್ದೆ ರಟ್ಟೆ ಕಟ್ಟು ಮಾಡ್ದೇನೆ ನಾನು. ಹ್ಮ್. ಇಡಗೆ ಬುಡುಪುನ ಎನ್ನ ಊರನ್ನು ಸುಡಸೂಕಾರಿ ಮಂತದು ತಂಕ ತೀರು ಪಿರಸುರು ಮಣಪುವೆ. ಹಾ. ಬರೋ ಬಾರಿ ಪಂಡತ್ತ. ಹಾ. ಪಂಡಿನಿ ಇಯತ್ತು ನಿನ್ನಡ ಪನ್ಪಾಯಿನ ದೇಂದ್ರ ನಿನ್ನನ್ನು ಕಡಪುಡ್ದು ಪನ್ಪಾಯಿನಿ. ಹಾ. ಈತ ಪನ್ಪಾಯಿನ. ಹಾ. ಎನ್ನ ಊರ್ದ ಓಮದ ಬೆಚ್ಚಪುಗೆ ಆಯನ ಪೀಂಕಂದಡಿಗೆ ಮುಟ್ಟು ನಡೆ ಮುಟ್ಟೋಗಿ ಯಾನು ಮನ್ಪೊಡುಂದಾಂಡ. ಹಾ. ಇಡೆಗೆ ಬಿಡುವೆನ. ಹಾ. ಡ, ನಿನ್ನ ಸೊಂಟಗು ಬಂಗಾರದ ಸರಪಳಿ, ಬಲತ ಕಾರಿಗೆ ಬಂಗಾರದ ಸರಪಳಿ, ಎಡತ ಕಾರಿಗೆ ಬೊಳ್ಳಿದ ಸರಪಳಿ ಪಾಡ್ದು ಹಾ. ಕುಡ್ತಡ್ತೋಡು ನಿನ್ನನ್ನು ತರತಿರ್ತು ಬಂದದ್ದು ನೇಲಾದೆ. ಹಾ. ಈ ಅಂಚಿಂಚಿ ಬಜರ್ರ ಒಂದಿಲಕ ನಿನ್ನ ಸೊಂಟಗು ಬಂಗಾರದ ಸರಪಳಿ ಪಾಡ್ದು ಹಾ. ಆ ಮಲ್ಲ ಆನೆಗಂಡಿಗೆ ಕಟ್ಟಬಾರ್ದೆ. ಹಾ. ಈ ತಿರ್ ತರೆ ತಿರ್ತ ಅದು ಕಾರ್ಮಿತ್ತ ಅದು ನೇಲೊಂದು ಪೋಡು. ಖಾಲಿ ನೇಲುನಿ ಮಾತ್ರ ಅತ್ತು. ಬಾರಿ ಬಾರಿ ಬಗ್ಗಲ್ ನಂಚಿನ ನಿಕ್ ನಿನ್ನ ತರೆ ತಡಿಟ್ಟು ಆ ಬೆಚ್ಚ ಗೆಂಡೋನು ಕಂತು ಪಾಡ್ದೆ. ಆ ಗೆಂಡ ಏಪಲ ತೆಕ್ಕಂದಿದ್ಲೊಕ್ಕ ತೂಂಡ್ರೆ ಎನ್ನ ಚಾಕ್ರಿ ದಕ್ಲೇನು ಬಿಡ್ತೆ. I ಕೊಂಜಾತ್ ಖಾರ ಕಡೆ ಎರೆದೀತಿನಪ್ಪ ಅಡ್ಡ ಖಾರದ ಮುಂಚಿ ಉಂಟು. ಆ ಮುಂಚಿಲ್ಲ ಪಾಡಾದು ಮುಂಚಿಲ್ಲ ಲೋಬಣಲ್ಲ ಬೆರಕೆ ಬಂದದು ಆ ಪುಗೆ ನಿನ್ನ ಮೂಕುದ ಸೊಯ್ಲಿಗೆ ತಟ್ಟೋಡು. ಆ ಮುಂಚಿದ ಪುಗೆ ನಿನ್ನ ಸುಯಿಲಿಗೆ ತಟ್ಟನಾಗ ಈ ತೆಮ್ಮ ಲತ್ತು ಲತ್ತು ಲತ್ತದು. ಅಂಚಿರ್ದು ಸಯ್ಯನ ಅವಂದೆ, ಇಂಚಿರ್ದು ಬದುಕೆರ್ಲ ಅವಂದೆ. ಮೇಲೊಂದು ಪುನಗ ಈ ಲಪ್ಪುನ ತೆಮ್ಮ, ಈ ಪಾಡುನ ಪುಗೆ ನಿನ್ನನ್ನು ಕಡಪುಡ್ದೆ ನಿನ್ನ ಅಮ್ಮಾಯ ದೇವೇಂದ್ರೆ. ಆ ದೇವತೆಲು ಅಕ್ಲೆಗ್ ಕೇನೋಡು ನಿನ್ನ ಬೊಬ್ಬೆ ತೂಕ ತೂಕ ಓಡೆ ಮುಟ್ಟೆ ಎಂದುಣುದು ತೂಕ. ನನ್ನ ಪಾಡಿಯನ ಸಂಕಲೆಗ್ ಉಗೆ ಪಾಡಿಯನ. ಪಾಡಿಯ. ಅಣ್ಣ, ನಿನ್ನ ಜೀವನ ಉಮಿತ ಗೆಂಡ ಅಂದೆಂತನು. ಅಪಗ ಯಾನು ತೂವೋನ್ವಯ ತೂವೋನ್ವಯ ಕಾಲಿನ ಕಟ್ಟುಪಾಡ್ದ ಆಂಡು ಇಡೆಗೆ ಬಿಡೋಲಿಯಾ. ಅಪಗ ನಂಬಿಯಾನು ಕಡಪುಟ್ನ ತೂವೋನೋಡತ್ತ ಅಡಗ ದಂಡು ಸಾರ್ಗ ಸಾರ್ಗ. ಕುದುರೆ ಸಾಲಡು ಕುದುರೆ ಕೊಂಬು ವಾದ್ಯ ದೇರಿ ಅಂಕಡು ದೇವಲೋಕದೇರಿ. ಎನ್ನ ಕಲಿ ಆಳ್ವಿಕೆದ ಈ ಊರುಗು ಜಂಬಗಾರೆ ಬಲಿಯೇಂದ್ರೆ ಆಳುನಂಚಿನ ಊರುಡಿನಿ ಅಂಬಿಕೆನ ಸಿರಿಬೂಡು ಖರ್ಚಾವುಲಕ ಮಂದಿನಾಯಿ ಆ ದೇವೇಂದ್ರೆ ಆ ಬೇರೆಲೋ ಕೊಡುಪುನಂಚಿನ ಆಯನಿಡೆಗೆ ಬಿಡೋಲಿಯ. ಆಯನು ಆ ಮಿರಿಲೋ ಕೊಡ್ದು ಗಿಡ ಪಡುವಂದು ದಂಡದ ದಳವಾಯಿನ ಲೆಪ್ಪಡಾದೆ. ಆನೆ ಸಾಲುಡು ಆನೆನು ಕಟ್ಟುಪಾಡ್ದ, ಕುದುರೆ ಸಾಲುಡು ಕುದುರೆನು ಕಟ್ಟುಪಾಡ್ದು, ತೇರ ಸಾಲುಡು ತೇರನುಂತಾದು, ರಾಜಂದೋಲುನು ಗುದ್ದಾದೆ, ಆ ಮಲ್ಲ ಬೇರಿನ ಗಾರಿನು ಬಾರಿಸಾದೆ, ಬೇರಿ ಸಂಕೊನು ಊದುದೆ, ದಂಡು ಸಾರದು ಆಯನ ಊರುನು ಮುತ್ತುದೆ ಮುತ್ತುದೆ ಮುತ್ತುದೆ. ಎನ್ನ ದಂಡದ ಎದುರುಗು ಉಂತೆರೆ ತೀರಂದಿನ ದೇವೇಂದ್ರಿ ಓಲು ಬಲ್ತೇಂದೆ ಇಜ್ಜಿ. ಆಯೆ ಬಲ್ತಿನ ಸಾದಿಡು ಪಂತಿ ಕೊಡು ಪಂದಿಗೆ ಅಂಚಿತ್ತಿಲೆಕ್ಕ ಬಲ್ತು ಪೋತಿ. ದೇವೇಂದ್ರಾದಿ ಆಯನೊಟ್ಟಿಗಿತ್ತಿನ ದೇವತೆಲು ಪೂರ ದಿಕ್ಕಾ ಪಾಲಾತೆರು. ಈ ಸ್ವರ್ಗಲೋಕನು ಯಾನು ಏರದು ಎನ್ನ ವಶಮಂತೊಂದೆ ವಾನೂದು ಯಾಗಮಂತದು ಈ ದೇವೇಂದ್ರ ಪಟ್ಟೋನು ಎನ್ನ ವಾವೊಡೊಂದು ಮನ್ಪೊಡೊಂದಿತ್ತನ. ಆ ಯಾಗನು ಪೂರ್ತಿ ಬಂದದು ಈ ದೇವಲೋಕದ ಪಟ್ಟ ಅವು ತುಳುನಾಡಿನ ಬಲಿಗೆ ಸ್ಥಿರ ಆವೋಡು. ಅಡೆಗು ತುಳುನಾಡದ ಬಲಿ ಮಹಾಬಲಿಯಾದ ಬಲಿ ಎಂದ್ರೆ ಅದು ಮೆರವಡು ಪನ್ಪುನ ಎನ್ನ ಆಸೆಗೆ ಪೂರಕಾದ ಮೂಲು ಎನ್ನ ಆಳ್ವಿಕೆಯನ್ನು ಸ್ಥಾಪನೆ ಬಂದದ. ಅವಳು ನಾಮಂದ ತುದೆ ಬರಿಕೆ ಹೋದು ಎನ್ನ ಯಾಗನು ಪೂರ್ತಿ ಮನ್ಪೆರ ಪಿದಾಡುವೆ ಪಿದಾಡುವೆ. ಬೊಲಿಯ ತಾಮರೆ ಕುಸುಮದ ಸಳಿಡು ಆ ಆ ಆ. ಒಲಿಯ ತಾಮರೆ ಜಂಬು ಉಡೆಂಡಿಗೆ ನೀರು ನಿಲ್ತಂಡಿಗೆ ಪೇರು ಪೆರ್ತಂಡಿಗೆ ಕೆಸರು ಕಿರ್ತಂಡಿಗೆ ಆವಾ ಕಾಲೊಡು ಕರಿಮಿನ ಸಾಲೆಡು ಪೂವಿನ ಬಿತ್ತಂಡು ಮುತ್ತು ತಾಮರೆದ ಕೆದುಟು ಪಾಲಿ ಕುಲೊಟ್ಟು ಉಜ್ಜ ಉದೀಪನಾಯನಾಯ ಇருந்து ಕೇಂಡ ಬಾಲಬೆರಮಾಚಾರಿ ವಾಮನೆ ಪೊರ್ಲುದ ಒಂಜಿ ಮದಿಪುದ ಪಾತೆರ ಅಂದಂದಾಂಡಲ ಐತ ಪಿರವಿತ್ತನಂಚಿತ್ತನ ಒಂಜಿ ಉದ್ದೇಶನೋ ಅತ್ತಂದಾಂಡ ಐಟ ಇತ್ತನ ವಿಷಯನೋ ಐಕ್ ನಮ ಪ್ರಾಧಾನ್ಯತೆಯನ್ನು ಕೊರಡಾದ ಬರ್ಪುಂಡು. ಮೂಜಿ ಪಾಲು ಇತ್ತಿನ ನೀರುದಡೆಗೆ ಒಂಜಿ ಪಾಲು ಭೂಮಿ. ಅಪಗ ಅಂಚಿತ್ತಿನ ಭೂಮಿ ಆಂಡಲ ಒಂಜೇ ತಿಗಿಡ ರಾಸಿ ಬುರುದುಂಡ ಅಂದ್ ಕೇಂಡತ್ತು. ಈ ಮೂಜಿ ಪಾಲು ನೀರುದ ಮಿತ್ತು ಭೂಮಿ ಎಂಚಂಡುಂದು ಕೇಂಡ ಅಲ್ಪ ಅಲ್ಪ ಕುದುರುದ ಲೆಕ್ಕ ಸುತ್ತ ನೀರು ನಡುಟು ಭೂಮಿ. ಅಪಗಾಂಡ ಅಂಚಿತ್ತಿನ ಭೂಮಿಂದು ಪನ್ಪುನೇನು ಆಜಿ ಬಗೆಟ್ಟು ಕುದುರುಲೇನು ನಾಡುಪತ್ತಿಯರು ದುಂಬುದ ನಮ್ಮ ಹಿರಿಯಾಕಲು ಕುಶ ಕ್ರೌಂಚ ಶಾಲ್ಮಲಿ ಜಂಬು ಇಂಚ ಆಜಿ ಬಗೆಟ್ಟುಂಡುಗೆ ಅಂಚಿತ್ತನ ಜಂಬೂಂದು ಪನ್ಪುನ ಈ ಭೂಮಿ ಡಾಂಡಲ ಎಂಚ ಉಜ್ಜಬುದಿಪನ ಆಂಡು ಎನ್ನವಾಯಿನಂಚಿತ್ತನ ಬದುಕು ಎಂದು ಪನ್ಪುನೆಕ್ ಒಂಜಿ ಪೊರ್ಲುದ ಮದಿಪ್ಪು. ನಿಜವಾದಾಂಡ್ಲ ಯಾನ್ಲ ಅಪ್ಪೆ ಬಂಜಿಡೇ ಬತ್ತನೈ ಆಂಡ ಲೋಕೊಡಿತ್ತಿನ ಸಾಮಾನ್ಯ ಮಂದಿ ಅಪ್ಪೆ ಬಂಜಿಡ್ದು ಬತ್ತಲೆಕ್ಕ ಎನ್ನ ಉಜ್ಜ ಉದಿಪನಾಯಿನ ಬತ್ತು ದಾಯಗೆ ಎನ್ನವು ಬೇತೆ ಅಂದು ಕೇಂಡ ಲೋಕಡು ವಾ ಅಪ್ಪೆಮ್ಮನ ಬಂಜಿಡ್ದು ಬತ್ತನ ಒಂಜಿ ಬಾಲ್ಯಾಂಡಲ ಕೇಂಡ ಈ ಒಲ್ತು ಬತ್ತ ಓಡೆ ಪೋಪ ನನ್ನ ದುಂಬುಗುದಿ ಸೈತನೆಡ್ದು ಬಕ್ಕ ದಾನೆ ಅಪ್ಪ ಅಂದು ಕೇಂಡ ಉದಾಹರಣೆ ಕೊರ್ರೆ ಆಪುಜಿ. ಆಂಡ ಎನ್ನ ವಂಚತ್ ಮಾಮಲ್ಲವಾಯಿನ ಮಿತ್ತ ಮಿರಿಲೋಕೊಡು ಆ ಪೇರ ಕಡಲಿಡು ಶೇಷದೇವರ್ನ ಮಿತ್ತ ಸಯನಾದಿತ್ತನಂಚಿತ್ತನ ಯಾನ ನಾಲ್ಕೈತ ನಾರಾಯಣ ದೇವೇರಿ ಅಪಗ ಅಂಚಿತ್ತು ನಾ ಒಂಜಿ ಸ್ಥಿತಿಟ್ಟು ದಾನಾಂಡು ಮೇಗಿಲೋಕದ ದೇವೇಂದ್ರೆ ಅಕಲ್ನ ದೇವರ್ನಕಲ್ನ ಕೂಟ ಕಟ್ಟೊಂದು ಅರಿಯ ಮುರಿಯ ಬುಲ್ತೊಂದು ತರೆಕದರೆ ನೋತೊಂದು ಎಂಕಲ್ನ ನೆಲಕಲೆನೂ ಕಲೆ ಒಂಡ ಎಂಕ್ಲೆಗೆ ನನದುಂಬುಗಿ ಆ ದೇವಲೋಕಡು ಉಪ್ಪುನಂಚಿತ್ತನ ಸ್ಥಿತಿಗತಿ ಇಜ್ಜಿ. ಆ ಭೂಮಿಪುತ್ರ ಆಯಿನ ಬಲಿ ಅಂದ್ರೆ ಅಜಿಪತ್ತಾಜಿ ಕೋಟಿ ರಕ್ಕ ಸೇರ್ನ 77 ಕೋಟಿ ಭೂತೊಡೆಲ್ನ ಕೂಟು ಪಾಡ್ದು ಎಂಕ್ಲೆನ ಈ ಕಾಲಗು ನೆಲಕಲಜ್ಜಂದ ಲೆಕ್ಕ ಮಂತ ಪಾಡಿ ಎಂಕ್ಲೆನು ತುತುದಿ ಕುಂಟುಡು ಕಟದಿ ತರೆತ್ರೊಡು ಬೆರಿ ಪತ್ತಿಯೇ ಎಂಕಲ್ನ ಇಲ್ಲು ಬಿತ್ತಲು ದಾಂತ ಲೆಕ್ಕ ಮಲ್ತೆ ಎಂಕಲ್ನ ಕಂಜಿ ಕೈ ಕಂಜಿ ಲಿಂಕ್ಲೆಗೆ ಇಜ್ಜಂದ ಲೆಕ್ಕ ಮಲ್ತೆ ಅಪಗ ನನ ಎಂಕುಲು ದಾನೆ ಮಲ್ಪೊಡು ದೇವರೇ ಎಂದು ಪನ್ನಗ ದಾನೆ ಬೆರ್ಮೆತ್ತಿಯ ಈ ಬಗೆತ ನಿನ್ನ ಈ ದೋಸ ಉಲೋ ಉಲೋ ದೋಸನೆ ಉಲೋ ಉಲೋ ಕರ್ಮನೆ ಈ ತರೆಮಂಡೆ ಹಾಕೋನು ಅತ್ತ ಓಡಿಯಡ ನಿಕ್ಕ ಬತ್ತನಂಚಿತ್ತನ ಬೇನೇನಿ ಯಾನ್ ಐನಾತ್ ಬೇಗ ದೂರ ಮಲ್ಪೆ ಎಂದು ಪಂಡದ ಅಭಯದ ಪಾತಿರನು ಕೊರ್ನಾಯಿ ಅಂಚ ಯಾಲ್ನ ಭೂಮಿಗೆ ಅಪ್ಪೆ ಬಂಜಿಡೆ ಬತ್ತೆ ಅದಿತಿ ಕಶ್ಯಪರಿಗೆ ಮಗೆಯಾದ ಈ ಪೊರ್ತುಡು ವಾಮನೆ ಪನ್ಪುನ ಪುದರಡಿಯನ್ನ ಉಜ್ಜ ಉದಿಪನಾಂಡು ಒಕ್ಕೊಡು ಯಮಕಾವೆರು ಸೊಂಟೊಡು ಪಣಿಕಾವೆರು ಕೊಂದುದು ಉದಿಯಬೆಂದು ನಂಚಿತ್ತನ ಯಾನ್ ಇನಿ ಕಾಲುಗಾನಗ ಸಾಮಾನ್ಯ ಜೋಕುಲ್ಲೆ ಕತ್ತು ಎನ್ನವಾಯಿನಂಚಿತ್ತನ ಒರುವಡ್ಡಾರುಡು ವಿಶೇಷತೆನು ತೋಜಾಯೆ. ಒಂಜಿ ದಿನ ತಬಾಲೆ ಒಂಜಿ ವರ್ಷದ ಒಡ್ಡಾರ ಒಂಡೆ 14 ದಿನ ತಬಾಲೆ 14 ವರ್ಷದ ಒಡ್ಡಾರುಡ ಒಂಡೆ ಪುಟ್ಟು ನಂಚಿತ್ತನ ಪೊರ್ತುಡೆ ಎನ್ನ ಬಲಬುಜುಟ್ಟು ತೋಜೊಂದುಂಡು ಬಂಗಾರಿನ್ನ ಜನಿವಾರ ಎನ್ನ ಎಡಪುಗೆಲ್ಡು ನೇಲೊಂದುಂಡು ಬೊಳಿಯನ್ನ ಜನಿವಾರ ಎನ್ನ ಬಲಪುಗೆಲ್ಡು ನೇಲೊಂದುಂಡು ಬಂಗಾರಿನ್ನ ಸಂಕಮಾಲೆ ಎನ್ನ ಎಡಬುಜುಟ್ಟು ನೇಲೊಂದುಂಡು ಬೊಳಿಯನ್ನ ಸಂಕಮಾಲೆ ಎನ್ನ ಬಲಕೈಟುಂಡು ಬಂಗಾರಿನ್ನ ಸಿರಿಗಿಂಡೆ ಎನ್ನ ಎಡಕೈಟುಂಡು ಬೊಳಿಯನ್ನ ತುಳಚಿದ ಕಟ್ಟೆ. ಇಂದು ಎನ್ನ ಉಜ್ಜ ಉದಿಪನುಡು ಲೋಕಗು ತೋಜಿನ ವಿಶೇಷತೆ. ಅಪಗಾಂಡ ದಾನೆ ನನ್ನ ದುಮ್ಮುಗು ಎನ್ನ ಕಜ್ಜ ಅಂದು ಪನ್ಪುನೇನಿ ಎಂಕ್ ತೆರಿಯೋಡು ಪನ್ಪುನಾತ್ ಪೊರ್ತುಡೇ ಎನ್ನ ಅಪ್ಪೆಮ್ಮೆರು ಮೋವ ಕೊಂಡಾಟುಡು ನನ್ನ ಲೆತ್ತದು ಅಕಲೆ ಮೋವ ಕೊಂಡಾಟದ ಜಕ್ಕೆಲ್ಡು ಕುಲ್ಲಾದು ಬಾಲೆ ಈ ಉಜ್ಜ ಉದಿಪನಾಯಿನಂಚಿತ್ತನ ಉದ್ದೇಶನು ಮರತನ ಈ ಭೂಮಿಗೆ ಬತ್ತನಂಚಿತ್ತನ ಕಜ್ಜೋನು ಈ ಮರತನ ಅಂದು ಕೇಂಡಿರಿ. ಪತ್ತೆರೆಗಾಪುನ ಮುತ್ತುದ ಪಾತೆರನು ಪನುಡ ಅಮ್ಮೆರೆ ಎಂದು ಪಂಡದಕ್ಕೆ ಎನ್ನಗ ಎನ್ನ ಅಮ್ಮೆರು ಪಂಡೇರಿ. ಈ ಭೂಮಿಗೆ ಬೈದಿನಿ ದಾಯೆಂದು ಪನ್ಪುನೇನು ಎಂಕುಲು ಪನಡು ನಿಜ್ಜಿ ದಾಯೆಂದು ಪಂಡ ಗೇನ ಬುಲೆಪಾವುನ ದೇವೇರಿ ಅರ್ಥಾಣಿಂಕ್ ಅಪಗಾಂಡ ಯಾನ್ ಇನಿ ಕಾಲುಗಾನಗ ಎನ್ನ ಕಜ್ಜನು ಬೆನಡಾಯಿನಂಚಿತ್ತನ ಪೊರ್ತು ಬತ್ತಂಡು ಅಪಗಾಂಡ ಎನ್ನ ಕಜ್ಜ ಬೆನಡುಂದಾಂಡ ಎಂಚ ಪೋಡುಂದು ಪಂಡದಕ್ಕೆ ಎನ್ನಗ ಈ ತಿಲೊಟಿತ್ತನ ಎಣ್ಣೆದ ಲೆಕ್ಕ ಆತ ಮಾತ್ರ ಎತ್ತು ಇನಿ ಕಾಲುಗಾನಗ ಅಲೆಟಿತ್ತನ ಬೊಳ್ಳೆಯ್ತ ಲೆಕ್ಕ ನಿನ್ನ ಕಜ್ಜನು ಮುಂದೇರ್ಸಲ ಮಗ ಅಂದು ಪನ್ನಡಿಗ ಅಕ್ಲೆ ಕಾರಗ್ ಪುಡ್ಯ ಪಾಡ್ದಿ ಪಿದಡ್ನಾಯ್ ನೇರಣ ಕಾಂಡೆ ಲಕ್ಕೊಂಡೆ ಜಲಕ ಸುದ್ದ ಆವೊಂಡೆ ಆತ ಮಾತ್ರ ಎತ್ತ ಅಂದಗುಂದು ಗಂಧನು ಪೂಜೊಂಡೆ ಪೊರ್ಲುಗುಂದು ಚಂದನನು ತೊಡೆತೊಂಡೆ ಉದ್ದದ ನಾಮನೊಂಜಿನ ಪಾಡೊಂದೆ ಬಾರಿ ಗಂಟಿನಿಯನ್ನ ಪುಗೆಲ್ಗು ಪಾಡೊಂದೆ ಊರ್ಯರೆಂದು ಪಂಡದು ಒಂಜಿ ಬೆದುರುದ ಕೋಲುನು ಪತೊಂದೆ ನೆಸರ್ ದೇವರನ ದೊಂಬುಡ್ದು ಎಂಕ್ ಒಂಜಾತ ರಕ್ಷಣೆ ಬೋಡು ಪನ್ಪುನ ಉದ್ದೇಶುಡ್ದು ಎನ್ನ ಕೈಟ್ ಪನೆ ಮರತ ತತ್ರನೊಂಜಿ ಪತೊಂದೆ ಕಾರಡು ಎನ್ನ ಆಲಿತ್ತಗು ಮೀರ್ನಂಚಿನ ಒಂಜಿ ಕಡವುಲ್ನ ಪಾಡೊಂದೆ ಭೂಮಿಯಪ್ಪೆ ದೇವರಿಗೆ ಕೈ ಮುಗಿದು ಸಾದಿಗೆ ಸಕುನ ಪಾಡ್ದು ಯಾನು ಬಿದಡ್ನಾಯ್ ಎನ್ನ ಉದ್ದೇಶ ಇಂಕ ಬಾರಿ ಸ್ಪಷ್ಟ ಉಂಡು ಯಾನು ಓಡೆ ಬಿದಡ್ನಿ ಸತ್ಯುಡು ನೀತಿಡು ಮೇನಾಯಿನ ಮಣ್ಣಗೆ ಬತ್ತದ ಕೊನಿವೂರೋ ನಂಚಿತ್ತನ ಬಲಿಯೇಂದ್ರೆ ಇನಿ ಕಾಲುಗಾನಗ ಒಂಜಿ ಹಾಳು ನರಮಾನಿಂದ ಬಂಡದ ಯಾನ ಗಿರಿಪುನಾಯತ್ತು ಲೋಕಡು ನರಮಾನ್ಯರ್ನ ವ್ಯವಹಾರ ಎಂಚಾಂದಕೆಂಡ ಮೋನೆ ತೂದು ಆಯ ಮೋನೆ ತೂದು ಎಡ್ಡೆ ಪಾತಿರುವೆಂದಂಡ ಎಡ್ಡೆ ಅಂತನೇ ಆಯ್ದಾನೆಲ್ಲ ಬೊಡ್ಚಾಂದ ಲೆಕ್ಕ ನಂಗೆ ವ್ಯವಹಾರ ಮಲ್ಪೆಡೆ ಹಾಳು ನರಮಾನಿ ದೇವೆರ್ನ ವ್ಯವಹಾರ ಎನ್ನ ವಂಚತ್ತು ಯಾನು ಉಡಲು ತೂದು ವ್ಯವಹಾರ ಮಲ್ಪುನಾಯಿ ಅಂಚಿತ್ತನಲ್ಪ ಬಲೀಂದ್ರನ ಚಿತ್ತನು ತೆರೆಯುವಡ ಆಯನಂಚಿತ್ತನ ಅಗತ್ಯ ಎಂಕಿ ಈ ಪೊರ್ತುಗು ಬತ್ತೆಡು ದೇವೇಂದ್ರನ ಲೋಕಕ್ಕೂ ಬೋದು ಬಲಿ ಉದ್ದೇಶಪೂರ್ವಕವಾದ ದಾಲ ಅನ್ಯಾಯ ಮಲ್ತೀಜೆ ಕಿಚ್ಚು ಮಚ್ಚರುಡು ಇನಿಕಾಲುಗಾನಗ ಓಮನೇಮದ ಕಜ್ಜ ಭೂಮಿ ಲೋಕಡು ಕರಿತೊಂದುಲ್ಲೇಂದು ಪನ್ಪು ನಿನ್ನ ತೆರಿದು ಕಲ್ಜಿಗೊನು ಲೆತ್ತಿದು ಕಲ್ಜಿಗೊನುಂಡು ಮಂತದ ಕಡಪುಡ್ ನಕಲು ದೇವೆರ್ ನಕಲೆ ಆಂಡ ಈ ಪೊರ್ತುಡು ಆಯೆ ಆ ಪಗೆನದಿ ಒಂದು ದೇವಲೋಕಕ್ಕೂ ದಂಡು ಸಾರಿ ಕೊಳಲ ಗೆಲ್ತೆ ಅಂಚಾಯಿನೆಡ್ದಾದೆ ಈ ಪೊರ್ತುಡು ಆಯನ ಉದ್ದೇಶ ಹಾಳು ದೇವತೆಲು ಎಡ್ಡಂತ ನಕಲಿಂದ ನಾಲ್ಕೈತ ನಾರಾಯಣ ದೇವೇರು ಯಾನು ವಾಕಾರಣಗಳ ಪನ್ಪುಲೆ ಕಜ್ಜಿ ಅಂಚಂದ ಆಯನ ಉಡಲ ಚಿತ್ತೊಲ್ಲ ತೆರೆಯುಡು ಎಂಕುಲೆ ಕುಲ್ಲಾಯಿನ ಚಿತ್ತನ ದೇವೇರ್ಕೆರ್ನ ಮಾಮಲ್ಲವಾಯಿನ ಪೀಠ ಗದ್ದುಗೆ ಐಕಲ ಕೊರತೆ ಬರ್ರೆ ಬಲ್ಲಿ ಇಂದು ರಡ್ಡೆಲ್ನ ಸಾಧಿಸ ಉಡುಂದಂಡ ಎನ್ನ ಕೆಲಸ ಇಂಚಾಂದ ಕೇಂಡ ಅಂಚಿಡ್ದು ಕೋಲು ಪೊಲಿಯರ್ಲವಲ್ಲಿ ಈ ಮೇಡ್ದು ಉಚ್ಚು ಸೈಯರ್ಲವಲ್ಲಿ ಅಂಚಿತ್ತನ ಕಜ್ಜ ವೈಕಲ ಸತ್ವ ಪರೀಕ್ಷೆ ಬಲಿನವ ಆವಡು ಆ ಉದ್ದೇಶಗಾದೆ ಎನ್ನ ಈ ಎಲ್ಲ ಒರುನು ಪತೊಂದು ಪಜ್ಜದ ಮಿತ್ತು ಪಜ್ಜನ ದೀವೊಂದು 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 ದುಂಬು ದುಂಬು ಬತ್ತೆ ನಾಮಂದ ಸುದೆಸಾಲಡಿಯನ್ನು ನಡತೊಂದು ಬನ್ನಗ ಓಲಪ್ಪ ಅಂಚಿತ್ತನ ಬಾರಿ ಮಲ್ಲ ಪುಣ್ಯದ ಓಮ ನಡಪುನ ಜಾಗ ಓಲಪ್ಪ ಅಂಚಿನ ಓಮುಡು ದಾನ ದಾನಡು ಮಿಗಿಲಾಯಿನಂಚಿತ್ತನ ಧರ್ಮಗೊರ್ಪುನಂಚಿತ್ತನ ಕಜ್ಜ ನಡತೊಂದುಂಡೊಂದು ಪನ್ಪುನೇನು ತೂವಡೊಂದು ಪಂಡದು ಅಂಗ ತೊಡುಟು ಯಾನು ಬನ್ನಗ ತೋಜೊಂದುಂಡತ್ತ ಬಾನದಾತ ಎತ್ತರುಗು ತತ್ರದಾತ ಅಗೆಲುಗು ಓಮದ ಪುಗೆಲಕ್ಕುಡು ಸಾರ ಸಾರ ಜನಮಂದೆ ಎಡ್ಡೆ ಕಜ್ಜಾಪುಡೊಂದು ಪಂಡದು ಪಿಜಿನದಾರದ ಲೆಕ್ಕ ಮುಲು ಪೋಂದುಲ್ಲೇರಿ ಬೇತೆ ಬೇತೆ ಜನಕುಲು ಬೇತೆ ಬೇತೆ ಸಾಲುಡುಂತುದೇರಿ ಯಾನೊಂಜಿ ಬೆರಣಮಾನಿ ಅಂಚಾಯನ ಹಿಡಿದ ಅದು ಬ್ರಾಣೆರ್ ನಕಲು ಉಂತು ನಂಚಿತ್ತನ ಸಾಲುಡು ಯಾನ್ಲಾ ಉಂತೊಂದು ನಾಯಿ ಸಾಲು ಮಲ್ಲ ಇತ್ತಲೇಕನೆ ಕೈತಡೆ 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 ಬತ್ತೆ ಸಾಮಂದ ಬಾಲಿಕೆಯನ್ನು ಕಡತೆ ಸಾಮಂದ ಬಾಲಿಕೆಯನ್ನು ಕಡತದು ನನಯಾನ ಪುಗ್ಗೊಡಾಯಿನ ಜಾಗ ವಾಮಂದ ಕೊಟ್ಯ ಎನ್ನ ಬಲತ ಕಾರಣ ದುಂಬುದೇರು ಪೋಪೆ ತುಕ್ಕವುಲ ಇದಾನೆ ಅಪುಂಡು ಕಡಲು ದೇವಿರೋ ಪಗೆಲು ದೇವಿರೋ ಕಡಲು ದೇವಿರೋ ಪಗೆಲು ದೇವಿರೋ ಮುಡೈ ಬಾಗಿಲು ಜತ್ತು ಬತ್ತೇರೋ ಮುಡೈ ಬಾಗಿಲು ಜತ್ತು ಬತ್ತೇರೋ ತುಡರು ದೇವಿನ ಪಾದ ಪೂಜೆ ಎಡದು ಬಲದು. ಓಮದ ಕೊಟ್ಟೆಡು ಕುಲ್ಲಿನಾಯೆ ಒರನ್ನೆ ಓಮದ ಮಂತ್ರಲು ಪೂರ ಉಂತಿಲೆಕ್ಕಾಂಡು ದಾಯಗಿಂಚಾಂಡು ಪಂಡದವರ ಪುರೋಹಿತ ವರ್ಗಲೆನು ತೂನಗಾಕಲ್ಲ ಬಾಯಿ ಅಡೆಗೆ ಅಜಪ್ಪಾತನು ಓಮದಂಚಿ ತೂವೊಂದಿತ್ತಿನ ಜನಮಂದಿ ಮಾತ ಬಾಕಿಲದಂಚಿ ತೂವೊಂದುಲ್ಲೇರು ದಾಯಗಂದು ಯಾನಲ ತಿರುಗದ ತೂಯ ತೂಯಿನಾಯನೆ ಒರನ್ನೆ ದಿಡುಕಾಂದು ಲಕ್ಕದುಂತಿಯೆ ಓಮದ ಕಜ್ಜಾಯೊಡೆಯ ನಾನು ಕುಲ್ಲಾನಗ ಅನ್ನೇರು ಬಂತೇರು ವಾ ಕಾರಣಗಳ ಲಕ್ಕೆರೆ ಬಲ್ಲಿ ಅಂಡ ಲಕ್ಕದು ಬೋದಾತನು ಖಾಲಿ ಲಕ್ಕುನೇನ ಎನ್ನ ಪೆಚ್ಚೆ ದುಂಬು ದುಂಬು ಬಾಕಿಲ್ದಂಚಿ ಪೋವೊಂದುಂಡು ಬಾಕಿಲ್ದಂಚಿ ತೂವೊಂದುಳ್ಳೆ ಮಲ್ಲ ಆ ವಾಮಂದ ಬಾಲಿಗೆದ ಬಾಕಿಲ್ಡು ಎಲ್ಲಿಯ ಪುರು ಬಾಲದ ಲೆಕ್ಕ ತೋಜುನಂಚಿನ ಎಲ್ಲಿಯ ಬೆರಣೆ ಮಾಣಿ ಮಾಣಿ ಎಲ್ಲಿಯಾದುಪ್ಪು ಆಡ ಮಾಣಿನ ಒರು ತೂನಗ ಅಲ್ಪರ್ದು ಲಕ್ಕುನಂಚಿನ ಆ ಒಂಜಿ ಬೊಲ್ಪುನು ತೂನಗ ಇಂದು ಮಾಣಿನ ಜೀವರ್ದೇ ಬರ್ಪಿನ ಬೊಲ್ಪ ದಾದಾನು ಅರ್ಥ ಒಂದಿಜ್ಜಿ ಒರ ನೆಸರದಂಚಿ ತೂಯ ಆ ಮೂಡ ಈ ದೇವರೇ ಜತ್ತದು ಬತ್ತೇರ ಬಾನೊಡಿತ್ತಿನ ದೇವರು ಮುಡೈ ಬಾಗಿಲು ಜತ್ತದು ಎನ್ನ ಓಮ ಕೊಟ್ಟೇನೆ ಪೊಗ್ಗಿಯರ. ಅರ್ಥ ಒಂದಿಂಚಂಕ ಅರ್ಥ ಒಂದಿಂಚಿ ದಾಯಗಿಂಚ ಅಂದು ಕಡಲು ದೇವೇರು ಬತ್ತೇರ ತಿಂಗೊಲ್ದ ಬೊಲ್ಪು ಕರಿದು ಬೋದಾದನು ಚಂದ್ರದೇವರು ಓಲುಲ್ಲೆರು ತೊನ್ನಗ ತೋಜ್ಜಿ ಮೂಡ ಹಿಡ್ದು ಸೂರ್ಯದೇವೇರು ಬಾನದೇವೇರು ಉದಿಪುನ ಪೊರ್ತು ಇಂಚೆತ್ತಿನ ಪೊರ್ತುಡು ಬತ್ತಿನಂಚಿನ ಈ ಭರಣ ಮಾಣಿ ಈ ತೊಂಜಿ ಬೊಲ್ಪುಡು ತನ್ನ ಒರುವರುನು ತೋಜಾ ಒಂದುಲ್ಲೆರುಂದಾಂಡ ಅರೆನು ಎದುಕೊನೋಡು ಎನ್ನ ಉಡಲ್ಡ್ ಮನಸಂಜ ಪನೊಂದುಂಡು ಪೋದುಂಬು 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 ಬತ್ತಿಂಚಿ ಬೆರಣಮಾನಿನ ಎದುಕೊನು ಅರೆಗ್ ಮಲ್ಲ ಮನೆಕೊನು ಉಡಲ್ಡ್ ಗೇನೊಲು ಪುಟ್ಟೊಂದುಂಡು ಎದುರೆದುರು ಬತ್ತೆ ಬತ್ತಿಂಚಿ ಬತ್ತದು ಎದುರು ಬತ್ತದು ಆ ಬೆರಣ ಮಾನಿಗೆ ಕೈ ಮುಗೀದು ತರ ತಗ್ಗಾದ ಅಡ್ಡ ಬೂರೊಂಡೆ ಓ ಬೆರಣ ಮಾಣಿಲೇ ಓ ಓ ಬರೊಡಿಂಚ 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 ಸಾಂಡಿಯ ಮಾಮಲ್ಲ ವಾಮಂದ ತುದೆ ಬರಿಟು ಮೋಮದ ಕಜ್ಜೆ ನಡತೊಂದುಂಡು ಬತ್ತಿಂಚಿನ ಇರೆಗ್ ಆ ಮುಕ್ಕಾಲಿಗೆದ ಬೆರಣ ಸ್ಥಾನನು ಕೊಡ್ತೆ ಇರು ಕುಲ್ಲೊಡಯ್ಯ ಕುಲ್ಲೋಡು ಈ ಕುಲ್ಲೋಡು ಮೂಜಿಕಾರದ ಮುಂಡು ಮುಕ್ಕಳಿಗೆ ಎಂಕು ಕೊರೊಂದುಲ್ಲ ಇರೆಗು ಕೊರಿಯೆ ಒಂದು ಬ್ರಹ್ಮಸ್ಥಾನದ ಮನೆ ಎತ್ತಬಲಿ. ಎಡತ್ತು ಬಲತಗ ಉಂತಾದು ಬರಂ ಬ್ರಹ್ಮಸ್ಥಾನೋಡು ಇರೆನು ಕುಲ್ಲಾದು ಇರೆಗ್ 14 ಬಗೆತ ಉಪಚಾರನು ಮಂತದೆ ಸರಿ ಯಾವೊಂದು ಆ ಪೂಜೆ ಏನರ್ಥ ತೀರ್ನಾಥ ಉಪಕಾರ ಉಪಚಾರ ಮಂತದಯ್ಯ ತೆತನೋಡು ಇರು ತೆತನೋಡು ಅಪಗ ಬತ್ತಿ ಬಿನ್ನೆರು ಈ ಪನ್ಪ ಬತ್ತಿ ಬಿನ್ನೆರು ಅದೇ ಇರು ಬತ್ತಿ ಬಿನ್ನೆರು ಒತ್ತ ಪೋಲ ಕುಲ್ಲಾವುನವು ಎನ್ನ ಕ್ರಮ ಅವು ಎಂಕಲ್ನ ಊರುಡು ಮಾತೆರ್ಲ ಮನ್ಪುನ ಕ್ರಮ ಅವು. ಬೊಕ ನಿಜವಾಯಿನ ಬಿನ್ನೆರು ಏಳಿಕೆ ಕೊರ್ದು ಬರ್ಪುನಕ್ಲತ್ತು. ಏಳಿಕೆ ಕೊರ್ನಕುಲು ಏತು ಜನ ತೂಲೆಗೆ ಇರು ಎಕಡು ಒಣಸ್ತ ಪೊರ್ತುಗು ತೂಡಾಂಡ ಜನ ಸಾಲು ಗಟ್ಟುದಿತ್ತೇರು. ಏರು ಏಳಿಕೆ ಕೊರಂದೆ ಬರ್ಪೆ ಆಯೆ ಬಿನ್ನೆ. ಅತಿಥಿ ಬನ್ಪುನ ಮಲ್ಲ ಶಬ್ದಗ ಅರ್ಥ ಅಂಚ ಅತಿಥಿ ದೇವೋ ಭವ ಪಂಡದ ಬರ್ಪುನ ಈಗ ಅಭ್ಯಾಗತಿ ಎಂದು ಬುದರ್. ಈ ಪೊರ್ತು ಯಾನು ಪನಂದೇನೇ ಬೈದಿನ ನಿನ್ನ ಪಾತಿರೋಗೆನ್ನ ಸನ್ಮಂತುಂಡು. ಸರಿ ಎನ್ನ ಈ ಒಂಜಿ ಓಮ ಕಜ್ಜಾಯೊಡು ಜನ ಬರ್ಪೆರೇತು ಜನ ಅಂದಪ್ಪ ಬಲಿ ಚಕ್ರವರ್ತಿಲು ಬಲಿಯೇಂದ್ರೇರು ಕೊರುವೆರು ವಂಡದು ಬರ್ಪಿನಿ ಅಂದಪ್ಪ ಕೇನೇನು ಕೊರ್ಪೆ ಕೇನಂದಿನೆಲ್ಲ ಕೊರ್ಪೆ ಬೋಡು ಬೋಡಿತ್ತಿನ ಆತಿಥ್ಯ ಉಂಡು ಮೂಲು ಬಂಜಾರ ಒಣಸು ಉಂಡು ದಾನ ಧರ್ಮಲು ನಡತೊಂದುಂಡು. ಕೆಲವು ತಿಕಿಡು ಕೊರ್ಪೇರು ಅವು ದುಂಬೆ ಕಟದ ದೀಪುನ ಕ್ರಮ ಕೊರಿಯರೆಂದಿ ನಿಗಾಂಟದ ಕಟದ ದೀಪುನಿ ಬತ್ತನಕ್ಲೆ ದೆತ್ತು ದೆತ್ತು ಕೊರ್ಪುನು ಕೊರಿಯರೆ ಸುಲಭ ಅವಡು ಒಂಜಿ ಕ್ರಮ ನಿನ್ನ ಕ್ರಮ ಅಂಚತ್ ಅಂಚತ್ ಕೇನ್ನಕ್ಲೆ ಕೇಂಡದ ಕೊರ್ಪುನವು ಒಂದು ಮಲ್ಲ ದಾನ ಬಲಿ ಏತು ಬೋಡು ಎಂಚಿನ ಬೋಡು ಅಕ್ಲಕ್ಲೆಗೆ ಎಂಚೆಂಚಿನ ಆವೋಡು ಅಕ್ಲಕ್ಲೆ ಎಂಚಿನ ಮನಸ್ಸದ ಉಡಲ್ದೊಳ ಈ ಕೇನೋಡು ಒಂದು ಕೇನರ ಬೈದೇರ ಅಕುಲು ಕೇನೋಡು ಯಾನು ಕೊರೋಡು ಇಂದು ಬಲಿನ ಧರ್ಮ ಅಂದ್ ಪನ್ಪೇರು. ಸರಿ ಈ ಸುದ್ದಿ ತೆರಿದೆ ಈರ್ಲ ಈ ಓಮದ ಕೊಟ್ಟೆಗೆ ಬತ್ತದುಪ್ಪೆರ್ಲ ಯಾರು. ಅಯ್ಯೋ ಸಾದಿ ನಡತೊಂದು ಬನ್ನಗ ನಿನ್ನ ಬಗ್ಗೆ ಪನ್ಪುನೆನಿಕೆ ಎನ್ನಗ ಮೇಯ್ರ್ ಮೆನಾಂಡಿಂಗ್ ಕಾವೂರ ಕರಿಯ ಬಟ್ಟೆ, ಬೋಳೂರ ಬೊಳಿಯ ಬಟ್ಟೆ, ಮಾನೇಲ ಮಂಜಲ ಬಟ್ಟೆ, ಇಟ್ಟೇಲ ಪಚ್ಚೆ ಬಟ್ಟೆ, ಕಾಸಿ ಕಂಬಾಯಿ ಈರಮದರ ಪಟ್ಟೆ, ಮೂಂಕುದ ಸುಯಿಲಿಗೆ ಮುನ್ನೋದು ಮರಂಗೆ ರಾಪುನ ಪರದೇಸಿ ಬಟ್ಟೆ, ಕಣ್ಣ ನೀರಿಡು ನೆನಪು ನಂಚಿನ ಕಾಂಚಿ ಬಟ್ಟೆ, ಉಗುರ್ದ ಡೇಟ್ ದೆಂಗು ನಂಚಿನ ಮದವೂರ ಬಟ್ಟೆ, ಇಂಚಿತ್ತಿನ ಪಟ್ಟೆಲಿಡುಪುರ ಐತ ಬಲ್ಮೋನ ಅವನ್ನಾಯಿಗೆ. ಐತ ಬಲ್ಮಾನ ಒಂದೇ ಕೇರ್ನಕಲಿಗೆ ಇನ್ನು ಕೊರೊಂದುಲ್ಲ ಉಲ್ಲೆ. ಸಾರಗಡ್ಡೆ ಚಂಡಿರು ಸಾರಗಡ್ಡೆ ಬೆಂದಿರಡಿ ದಿನಕ ಜಲಕ ಸುದ್ದ ಅವನುವಾಗೆ. ಆತ ಮಾತ್ರ ಇನಿ ಕಾಲುಗಾನಗ ಕಲ್ತೆಗಯ್ಯೋ ಸಾರೊಂದಿಲ್ಲ, ಕತ್ತಲೆಗಯ್ಯುವ ಸಾರೊಂದಿಲ್ಲ, ಬೆರಣ ಮಂದಿಗೆ ಬಂಗಾರದ ಇರಿಟ್ ಬೆರಣ ಭೋಜನ ಕೊರ್ಪವೆಗೆ. ಬರ್ಮು ಬರ್ಮುದು ಕೊರ್ಪುಣವು. ಮುತ್ತುಮಾಣಿಕದ ಚೌಕುಳಿ ಬಾವುಳಿ ಕೈಟೊಂಜಿ ಬಂಟಗತ್ತಿ ಇಂದೇನು ಪೂರ ಪತ್ತು ದೀನಿ ಕಾಲುಗಾನಗ ಪದಿನೆಣ್ಮ ಮುಟ್ಟದ ಮಾಮಲ್ಲವಾಯಿನ ಸಿಂಗದ ನೀನು ಏರ್ದು ಸನ್ನಿಧಾನಡು ಕುಲುದು ದೇವೆರ್ ಲೆಕ್ಕ ಅರಸ್ತಾನ ಆಳೊಂದುಲ್ಲಗೆ. ಅವು ಜಂಬಗಾರೆ ಬಲಿಯಿಂದ ಐಕ್ಯತೆ ಊರ್ದಕುಲು ಪನ್ಪುನೆ ನಾನು. ಅಂಚ 500 ತೂದು ಪೋಯಿಂದೆ ಯಾನು ಬತ್ತನೆ. ಬತ್ತಿನ ಎಡ್ಡಾಂಡಿ. ಸರಿ. ದಾಯೆಂದು ಪಂಡ ಈತ್ ಜನ ಅಟ್ಟು ಬತ್ತು ಪಂಡದ ಬತ್ತಿನಕುಲು ಕಮ್ಮಿಪ್ಪೆರೆಯಾರು, ಪಣಂದ ಬತ್ತಿನಕುಲು ಹೆಚ್ಚುಪ್ಪೆರೆಯಾರು. ಪಣಂದ ಬತ್ತಿನ ಕುಲ್ಲ ಪ್ರೀತಿದ ಕುಲುಗೆ ಅಂದಪ್ಪ. ಸುದ್ದಿಗೆ ಎಂದು ಬರ್ಪೇರತ್ತ ಅವು ಬೋಡಾಯಿನ ಬೋಡಾಯಿನ. ಸುದ್ದಿಗೆ ಎಂದು ಬರ್ಪುನಕುಲು ಬೋಡು ಲೆತ್ತದ ಬರ್ಪಿನಕುಲು ಅವು ನಮ್ಮ ಕುಲು ಏಪಲ ಬರ್ಪೇರು. ಅನ್ನ. ಸುದ್ದಿಗೆ ಎಂದಲ ಇಡೆಗೆ ಬರೋಡತ್ತ ಅವೇ. ಐಕ್ ಬೋಡಾದ ನಮ್ಮ ಇಂಚಿತ್ತಿನ ಪುರ ಮನ್ಪುನಗ ಅಕ್ಲೆಗ್ ಬತ್ತಿನ ಅಕ್ಲೆಗ್ ಮನಸ್ಸಿಗೆ ಬೇಜಾರ ಆವಂದಿಲೇಕ ಉಡಲು ಸಂಪು ಖಾಲಿ ಉಂಡು ನಾವು ಉಡಲ್ ಸಂಪಾಪುನತ್ತು ಅಕಲು ಕೊನೊದು ಅಕಲ ಪುಲ್ಯಲ್ಲ ಮುಟ್ಟೋಗಿ ಯಾವೊಂದು ಪನ್ಪುನಡೆ ಮುಟ್ಟೋಗಿ ಉಡಲ್ ಸಂಪ ಉಡಕಲ್ಲ. ಅನ್ನ. பலிநடைக்கு போயினக்கு ಸಾರ್ಥಕಾಣೆಂಗಲ್ನ ಬದುಕು ಅಕುಲು ಅಕಲ್ನ ಜೋಕ್ಲೆಗಿಲ ಈ ಕತೆ ಪನೋಡೆಲ್ಲ. ಐಕ್ ಬೋಡಾದ ಇಂಚಿನ ದಾನ ಧರ್ಮಲೇನು ಮಂತೊಂದುಲ್ಲೆ ಬೆರಣಮಾಣಿ ಎಲ್ಲಿಯ ಬಾಲೆಯಿರು ಬೈದರಿಡಿಗು ಸರಿ. ಉಡಲು ಸಂತೋಷಾಂಡು ಎನ್ನ ಓಮದ ಕಜ್ಜಾಯಗು ತೇವರೇ ಜತ್ತದ ಬತ್ತೆರ ಪನ್ಪುನಡೆ ಮುಟ್ಟೋಗಿ ಎನ್ನ ಸಂಪಾಂಡು ಮನಸ್ಸು. ಸರಿಯಪ್ಪ. ಅಂಚಾದು ದಾನ ಕೊರಡು ಉಂಡಾಂಡ ದಾನ ದಾದ ಅಂದು ಕೇಂದು ಕೊರಡುಗೆ ಕ್ರಮವು ಕ್ರಮ ದಾಯಗ ಮಂತೆರಿಂದ ಪಂಡ ಹಿರಿಯಕುಲು ದಾನ ಕೊರ್ಪುನಾಯಗಲ ದಾನ ದಾಯಗ ಕೊರೊಂದುಲ್ಲ ಏರೆಗ್ ಕೊರೊಂದುಲ್ಲ ಅಂದ್ ಗೊತ್ತಾವುಡು. ಅಂದ್. ಅಪಾತ್ರ ದಾನ ಅಂದ್ ಆಯರ ಬಲ್ಲಿ ಬಲ್ಲಿ ಬಲ್ಲಿ. ಕೊರ್ನ ದಾನ ಅವು ಸದ್ಬಳಕೆ ಆವುಡು, ಸತ್ಕರ್ಮಗ್ ಉಪಯೋಗ ಆವುಡು. ಅದು ಇಂಚಿನ ಪುರಕ್ರಮ ದಾನ ಬತ್ತರು ಒಲ್ತು ಬತ್ತರು ದಾಯಗ ಇರ್ನ ಆಸೆನು ಪನುವಾರ. ಎನ್ನ ಒತ್ತ ಪೊಲಬುನು ಪಂಡದು ಯಾನ ದಾನಕೇನುಡು. ದಾನಕೇನೋಡು. ಎಂಚ ತೋಜುನು ಗೊತ್ತುನ ನಿನ್ನ ತೂನಗ. ಎಂಚ? ಮಾಮಲ್ಲವಾಯಿನ ಭಕ್ತಿ ನೆಗತು ತೋಜುನು. ಅಂಚಾದ ಎನ್ನ ಉಡಲಡು ನಿಕ್ ಸೋತೆಯ. ನಿನ್ನ ಭಕ್ತಿಗೆ ಗೋತ ಎನ್ನಲಂಗೆ ಬರುವೆಗೆ. ನಿನ್ನ ಭಕ್ತಿಗೆ ಗೋತ ಎನ್ನಲಂಗೆ ಬರುವೆಗೆ. ಎನ್ನ ಕಾರಣಿ ಮೂಜಿ ಮುತ್ತು ತುನ್ನ ಭೂಮಿನ ಕೊರಲ ಬಣ್ಣದರ ಮನೆದಾಯೇ. ತುನ್ನ ಭೂಮಿನ ಕೊರುಲ ಬಣ್ಣದರ ಮನೆ ತಾಯೇ. ನಂದಿ ಉಪಕಾರ ಮಲ್ಪುವ ತಿನ್ನ ಭೂಮಿನ ಕೊರಲ ಬಣ್ಣದರ ಮನೆದಾಯ ತಿನ್ನಂದಿ ಉಪಕಾರ ಮಲ್ಪುವ ನಿನ್ನ ಭಕ್ತಿ ಭೂಮಿಪುತ್ರ ಬಲಿಯೇಂದ್ರ. ಬೆರಣಮಾಣಿ. ಒಂಜಿ ಇಲ್ಲಡೆ ಬತ್ತನ ಒಂಜಿ ಬಿನ್ನಗ್ ಇಲ್ಲದ ಒಂಜಿ ಗ್ರಾಸ್ತೆ ವಾನಮನೆಡು ಮಿನ್ನೊತ್ತದ ಸೊಲಮನೆನು ಕೊರೊಲಿಂದ ಪನ್ಪುನೇನು ನಿನ್ನಡ ತೂದು ಮರಪೊಡು. ಏರೇ ಅವಡು ದೂರೊಡ್ದು ಬತ್ತನ ಒಂಜಿ ಬಿನ್ನೆ ಮೂಜಿ ಬಗೆತ ಅಗ್ಗಿನ ಪತೊಂದು ಬರ್ಪೆಗೆ. ದಾದವುಗೆ? ಒಂಜಿ ಉಡಲದ ಅಗ್ಗಿಗೆ, ಹ ಹ ಬೊಕ್ಕೊಂಜಾಯನ ಮೋನೆದ ಅಗ್ಗಿಗೆ, ಬೊಕ್ಕೊಂಜಾಯನ ಪೃಷ್ಠದ ಅಗ್ನಿ. ಹ ಹ ಅಂಚಾದ ಬತ್ತನಂಚಿನ ಇಲ್ಲದ ಬಿನ್ನೆ ಇಲ್ಲದ ಗ್ರಾಸ್ತೆ ಈ ಮೂಜಿ ಅಗ್ಗಿಲ್ನ ತಗ್ಗ ಉಡುವುದು ಶಾಸ್ತ್ರ ಬಂತೀನಿ. ಐಕ್ ಬೋಡಾದು ಮೋನೆದ ಅಗ್ಗಿ ತಗ್ಗ ಎರೆ ಬೋಡಾದು ಒಂಜಿ ಚೆಂಬು ನೀರು ಕೊರಡು ಸುರುಟು. ಬತ್ತಿಲೇಕನೆ ಆಸರೆ ಕೊರ್ಪುನವು. ಐಡ್ದು ಬಕ್ಕ ಪೃಷ್ಠ ನಮ್ಮ ಅಂಡದ ಒಂಜಿ ಅಗ್ಗಿನ ತಗ್ಗ ಎರೆ ಬೋಡಾದು ಒಂಜಿ ದಾನೆ ಆಸನ ಕೊರಡು. ಬಚ್ಚಲಾಜಾಯರೆ ಕುಲ್ಲಾವಡು. ಅವಿಡ್ದು ಬೊಕ್ಕ ಬಂಜಿದಾಗಿ ತಗ್ಗೈರೆ ದಾನ ಅಸರು ಕೊರಡು. ಸಂಪು ಮನ್ಪೊಡು. ಅಸರದ ಓಣ್ ಒಸರದ ಓಂಟೆನ್ನು ನಾಡೊಂದು ಬತ್ತ ನಾಯಕ ದಾನ ಅಸರು ಕೊರಡು ಪನ್ಪುನವು ಧರ್ಮ. ಬತ್ತನಾಯಡ ನಮ್ಮ ಪಾತೆರಂದೆ ನಮ್ಮ ಮಲ್ಲ ಮೋನೆ ಮಂತ ಕುಲ್ಲುಂಡ ವಾ ದಾನ ಧರ್ಮ ಕೊರಂಡಲ ವಾ ಪ್ರಯೋಜನ ಲಜ್ಜಿ ಬಲಿ. ಆ ಇಲ್ಲಗ ಬೆಕ್ಕ ಬೇತದಾಲ ಬತ್ತನ ಬಿನ್ನಡಕೆ ನೋಡಿ ದಾನೆ ಬತ್ತ ಎಂಚ ಉಲ್ಲ ಆ ಪಾತೆರ ನಂಕ ಬೊಡೈನ್. ಆ ಪಾತೆರೊಡೆ ಬಿನ್ನಗ ಬಂಜಿ ದಿಂಜೊಡುಗೆ. ಈ ಪೊರ್ತುಗಾನಗ ಕಲತೆರಕಾಯಿ ಮಲ್ತ ಆತ ಮಾತ್ರ ಎತ್ತು ಬಿಸನೆ ಕುಂಚಲನು ಬೀಜಾಯ ಆತ ಮಾತ್ರ ಎತ್ತು ಬಾರಿ ಮಲ್ಲಡಿ ಜಗನ ಜ್ಯೋತಿನ ಬೆಳಗಾದ ಮೂಜಿಕಾರದ ಮುಂಡು ಮುಕ್ಕಳಿಗೆ ನಿಂಕು ಕೊರ್ದಿ ಕೊರ್ನಡೆಗ್ ನಿನ್ನ ಪಾತೆರೊಡು ಇಂಕ ಸನ್ಮಂತಾಂಡು ಎನ್ನ ಉಡಲು ಸಂಪಾಂಡು. ಬತ್ತಿ ಬಿನ್ನಗ ಸುರುಟು ಪಾತೆರೊಡು ಸಂಪಾಂಡು ನಾಡ ಬಕ್ಕವು ಮಾತಲ ಸರಿಯಾಪುಂಡು ಒಂದು ಒಂಜಿ ಲೆಕ್ಕಾಚಾರ. ನನ ಈ ಪಲ್ನೆಕನೆ ದಾನೆ ಬೋಡು ಒಂಜಿ ಬ್ರಾಣೆ ಆಯಿನ ಯಾನು ದಾನ ದೆತೊನೊಡುಂದಾಂಡ ಎನ್ನ ಗೋತ್ರ ಪ್ರವರುನು ಪನಂದೆ ದೆತೊಂಡ್ರೆ ಬಲ್ಲಿ ಇಂದು ಶಾಸ್ತ್ರ. ಒಲ್ತು ಬತ್ತರು ಏರು ದಾನೆ ಅಂದು ಪುರಪು ಬೋಡತೆ. ಅಂಚಾದೆ ಎನ್ನ ಪುರಪುನಿಯನ ಪನೊಡುಂದಾಂಡ ಒಂಜಿ ಎಲ್ಲೆ ತೊಡಕ್ಕೆ ಇಂಕುಂಡು. ದಾಯಗಪ್ಪ ನಿವೃತ್ತಿ ಶಾಸ್ತ್ರದಂಚಿ ಪೋಯಿನಾಯಾನ ನಿವೃತ್ತಿ ಮಾರ್ಗಾವಲಂಬಿ. ಈ ತೆಲ್ಯ ಪ್ರಾಯೋಡು ಅಂದಪ್ಪ ಅವು ಎಂಕ್ಲೆಗ್ ಕಲ್ಪದಾನಗ ಬ್ರಹ್ಮಚರ್ಯದ ದೀಕ್ಷೆನು ಕೊರ್ನಗನೆ ಆ ಉಪನಯನ ಸಂಸ್ಕಾರ ಅನಗನೆ ಒಂಜಿ ಅವಕಾಶ ಉಂಡು. ಒಂಜಿ ಆ ಸಂಸಾರ ಇಲ್ಲಾದ ದುಂಬು ಬೋಲಿ ಇಚ್ಚಿಂದಾಂಡ ನಿವೃತ್ತಿ ಮಾರ್ಗಡು ತಪಶ್ಚರ್ಯನು ಮಲ್ಪೆರ್ಲ ಅವಕಾಶ ಉಂಡು. ಎಂಕಲ್ಲ ஒரு ಬಾಸೆಡು ತೋಜಿಂದಾಂಡ ನನ್ನಲ್ಲ ಬುದ್ಧಿ ಪುಟ್ಟಂದಿ ಬಾಲ ಇರಂದು ತೋಜುಂಡು. ಹಾ ಅಂಚಂದು ಎನ್ಕ ದೇವೇರು ಕೊರ್ನ ಗೇನೊಡು ಅವು ಬೋಡ್ಚಿ ಸಂಸಾರ ಅಂದ್ ಬಂದು ಪಿದಾಡ್ನಯ್ಯನ್. ಆಗೇನೋನು ದೇವರು ಕೊಡ್ತೇರು. ಅಂಚಾದ ಋಷಿ ಮೂಲ ನದಿ ಮೂಲ ನೇನು ಮಾತ ಒಕ್ಕುದು ಕೇಣಿರೆ ಬಲ್ಲಿ ಇಂದು ಪನ್ಪುನ ಶಾಸ್ತ್ರ. ನಾಡೊಂದು ಪೋಯರ ಬಲ್ಲಿಗೆ. ಅಂಚಾದ ಆತ್ಮಪಿಂಡ ಪಾಡ್ದು ಪಿದಾಡುನೇನು ಒಂಜಿ ಪುದರ್. ಕೆಲವರಿಗೆ ಅಕ್ಲಕ್ಲ ದುಂಬೆ ಶ್ರಾದ್ದ ಮಂತದೇ ಪಿದಾಡುನು ಬೊಕ್ಕ ಪಿರ ಶ್ರಾದ್ದಜ್ಜಕ್ಲಿ ಬೊಕ್ಕಾಕ್ಲೇದ ಅಲಜ್ಜಿ. ಅಂಚಿನ ಶಾಸ್ತ್ರನು ಅನುಸರಣೆ ಮಲ್ತನಾಯ ಯಾನ್ ಎನ್ನ ಪುರಾಪುನು ಪನೊಡು ಅಂಡ ಎಂಚ ಪನೊಡು ಈರೆಗೆ ತೆರಿಲೆಕ್ಕ ಪಲ್ಲೆ. ಎನ್ನ ಅಮ್ಮೆರು ಒಂಜಿ ಮಲ್ಲ ಮುನಿ. ಅಮ್ಮೆರು ಮಲ್ಲ ಮುನಿ. ಅಡಿದ ಬೊಕ್ಕ ಅನ್ಕೇಂಡ್ರೆ ಬಲ್ಲಿ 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 ಬೊರ್ಚಿ. ಎನ್ನ ಅಪ್ಪೆ ಎಲ್ಲಿ ಅಪ್ಪೆ ಮಲ್ಲ ಮುನಿ ಅಪ್ಪೆ ಎಲ್ಲಿ ಅಪ್ಪೆ ಅಪ್ಪೆ ಎಲ್ಲಿ ಅಪ್ಪೆ ಅಮ್ಮೆರು ಆತ ಮಲ್ಲಾನಗ ಅಪ್ಪೆ ಈ ತೆಲ್ಲಿ ಆಪು ನೆಂಚವು. ಅಮ್ಮೆರ್ನ ಇದ್ರು ಅಪ್ಪೆ ಪಲ ಎಲ್ಲಿ ಅನೆತ್ತ ಎಲ್ಲಿ ಅಪ್ಪೆ ಉಪ್ಪಡಪ್ಪ ವೈಡ್ದು ಹೆಚ್ಚೆ ಇಂಕ್ ಬೊಡ್ಚಿ ಈರು ಮಲ್ಲ ಮುನಿನ ಮಗೇಂದು ಗೊತ್ತಾಡತ ಅಂದಪ್ಪ. ಅತಿಯಾರು ಈರ್ನ ಯೋಗ್ಯತೆಗ್ ಬೊಕ್ಕ ಎನ್ನ ಪುದರ್ ತೂದು ದಿಯೇರ ಅತ್ತು ಎಂಕೊಂಜವು ಅಂಚನೆ ಸೇರೊಂದು ಬೋಪಣ ಕೆಲವರಿಗೆ ಅಂಕಿತ ಅನ್ವರ್ಥ ಅಂದಾಪುನ ಉಂಡು. ರಡ್ಡಲು ಒಟ್ಟಿಗೆ ಆಪುಣವು. ಇನಿ ಎನ್ನ ಪುದರೆಂಚ ದಿಯೇರಂದು ಕೇಂಡ ವಾಮನೆ ಎಂದು ಎನ್ನ ಪುದರ್. ಆಹಾ ಬಾಲೆ ಬೆರಮಾಚಾರಿ ವಾಮನೆ ಮೂಜಚ್ಚರದ ಮಾಣಿ. ಮಾತೆರ್ನ ಮನಸ್ಸನ್ನು ಒಯ್ಪುನ ಎಂದಲೇ ಒಂಜಿ ಅರ್ಥ ಉಂಡು. ಆದುಪ್ಪಪ್ಪ ಇರೇನು ತೂನಗನೆ ಬರ್ಕ ತರ್ಕದ ಬತ್ತಗ ಅಂದಾಪುಣ ಆಂಡ ಓಮ ಕಜ್ಜೆ ಕುಳ್ಳುದಿನ ತರ್ಕೆರೆ ಆಪು ಜೈಕ ದೂರೊಡೆ ಇರೇನು ಆದೆರ್ತದಿನಿ. ಲಕ್ಕದು ಬತ್ತನೆ ಇದು ಅರ್ಕಂದನ ಪುಣ್ಯ ಲಕ್ಕೊಂದು ಬತ್ತೈ ಲಕ್ಕದು ಬರಡು ಆಂಡು ಅರ್ಕದ ಬತ್ತೆರೆ ಓಮದ ಒಂಜಿ ನೇಮ ಉಂಡ ಕ್ರಮ ಉಂಡತ್ತ. ಅಂಚ ಬಾಲೆ ಬೆರಮಾಚಾರಿ ವಾಮನೆ ಮೂಜಚ್ಚರದ ಮಾಣಿ ಮಾಣಿ ನನ ಎನ್ನ ಅಂಗನಿ ಅನ್ಕೇನೊಲಿಯತ್ತ ಕೇನೊಡಯ್ಯ ಇರು ಕೇನು ನಕ್ಲು ಸಾರ ಜನ ಒಪ್ಪೇರು ಅಂಡ ಕೊರ್ಪುನಯ ಆಲೋಚನೆ ಮಲ್ಪೊಡು ಒಂದು ಒಂಜಿ ಭಾಗ ಬೊಕೊಂಜಿ ಕೊರ್ಪುನಯ ಸಾವಿರ ಜನ ಕುಲುಪ್ಪೇರು ಕೇನುನಯ ಅತೇ ಆಲೋಚನೆ ಮಲ್ಪೊಡು. ಆಂಡ ಮೂಲು ಬರೀ ಕೊರ್ವ ಕೊರೊಂದುಲ್ಲೇದು ಮಾತ ತೆರಿದು ಬರ್ತದೆ ಕೇನೊಂದುಲ್ಲೇರು ಕೇನ್ ನಕ್ಲೆಗಳ ಕೊರೊಂದುಲ್ಲೆ ಕೇನಂದಿ ನಕ್ಲೆಗಳ ಕೊರೊಂದುಲ್ಲೆ ಕೊರೊಂದುಂಡು ದಾನ ಧರ್ಮ ಆವೊಂದುಂಡು. ಅಂಚಂದ ಯಾನ್ಲ ದಾಲ ಕೇನಂದೆ ಪೋಪುನ ಎತ್ತು ಕೊರ್ಪುನ ಉಡಲು ನಿಕ್ಕುಂಡುಡ ದೆತುರುನ ಯೋಗ್ಯತೆ ಎಂಕಿತ್ತುಂಡ ಒಂಜಿ ದಾನ ಬೋಡೆಂಕ್ ಈರು ಖಂಡಿತವಾದ ಕೇನೋಡು. ಎನ್ನ ಕಾರಡಿ ಮೂಜಿ ಮುಟ್ಟುದ ತುನ್ನ ಭೂಮಿದ ದಾನ ಕೊರ್ಪನ ಬಲಿ ಎಂಕ್ ಇರ್ನ ಕಾರಡಿತ ಮೂಜಿ ಮುಟ್ಟುದ ದಾನ ಇರು ತೆರಿದೆ ಕೇಂಡರ ಸೋಜಿಗಾಂಡ ಅಯ್ಯ ಸೋಜಿಗಾಂಡ ಸೋಜಿಗೂಡು ಬಲಿಯೇಂದ್ರ ಬಾಲೆ ಮಾಡಿದ ಬರುವೆಯೇ. Balamani. ಓ ಸೋಜಿಗಾಂಡ್ ಅಯ್ಯ ಈರು ಪಂಡಿನ ಪಾತರಕ್ಕೆ ಸೋಜಿಗಾಂಡ್. ಹೌದೈ. ನಾನು ಸುರುಟೆ ಪಂಡೆ ಎಂಕುಲುನ ಬಾಸೆಡು ಪನ್ಪುಂಡ ಗೇನ ಪುಟ್ಟಂದಿ ಬಾಲೆ ಅಂದ್. ತೀರ್ನ ಪಾತೆರ ಕೆನ್ನಗಲ ಅಂಚನೆ ಆಂಡ ಅಂದ್. ಮೂಜಿ ಮುಟ್ಟುದ ಜಾಗೆ. ನಾನು ಸರಿ ಅಕಲ್ದ ಇದೇ ಕೆನ್ನೆ ಎನ್ನ ಕಾರಡಿ ಮೂಜಿ ಮುಟ್ಟುದ ದುನ್ನ ಭೂಮಿದ ದಾನ. ಈ ಬಲಿನರ ತುಯ್ಯಾರ ಇರು ತುಯೆ ಬಲಿ ಕೊರ್ಪುನ ದಾನ ಧರ್ಮಲೇನು ತುಯ್ಯಾರ. ಛೇ, ಕೆಲವೇರು ಪತೊಂದು ಪೋಂದುಲ್ಲೇರು ಸಾಲಡು ಉಂತುದು. ಕೆಲವೇರು ಒಂಜಿ ಸಾಲಡು ವರ ಪೋದು ಪತೊಂದು ಪೋದು ದೀದು ಪಿರ ಬರ್ಪುನಕ್ಲ ಉಲ್ಲೇರು. ಏತ್ ತೀರುಂಡು ಆತು ತುಂಬೊಂದು ಪೋಂದುಲ್ಲೇರು. ಕೆಲವೇರಿಗೆ ಬಗ್ಗು ಬಗ್ಗದು ಸೊಂಟ ನೆಲಕ್ಕೆತ್ತದುಂಡು. ಪೋನಗ ಸರ್ತಪೇರು ಬನ್ನಗ ಬಾರೆ ಕೈಲು ವಾಡ್ನ ಬಾರೆದ ಲೆಕ್ಕ ಬಗ್ಗುದುಲ್ಲೇರು. ನಾನೆಲ್ಲ ತೀರ್ದುಂಡ ಕೊನತ್ವೇನ ದಾನ್ನ ಅಂದ್ ಮನಸ್ಸುಡುಪ್ಪಕ. ಬೇಜಾರಕ್ಲಿಗ ಓ ದೇವರೇ ಕೊನೇರೆ ತೀರುಜೆ. ಕೊನೇರೆ ತೀರುಜೆ ಕೊರ್ಪುನಾರು ಉಲ್ಲೇರು ಕೊನೇರೆ ತೀರುಜೆ. ಅಂದಂದು. ಆ ಬೇಜಾರುಡಕುಲು ಕೊರ ಪೋದು ಕುಡರ ಬರ್ಪಿನಕುಲು ಉಲ್ಲೇರು. ಎಂಕ ಉಪರದ ಆಲಜ್ಜಿ. ಕೊನೋಡಪ್ಪ ಕೊನವಡು ಇಂದು ಪೂರ ದೇವೇರು ಕೊಡ್ತಿನ ಅನುಗ್ರಹ ಪಂಡದು ಬಲಿ ಕೊರೊಂದುಪ್ಪು ನಾವು. ದೇವೇರು ದಾದನ ಯೋಗ ಭಾಗ್ಯನು ಕೊಡ್ತೇರು ಕೊರೊಂದುಲ್ಲೆ. ಈರು ಬಾಲೆ ಮಾಣಿ ಬತ್ತದು ಬಲಿನ ಯೋಗ್ಯತೆಗೆ ಕೇನುನ ದಾನನೆ ಮೂಜಚ್ಚರದ ಮಾರ ಬೆರಣ ಮಾಣಿ ಎಂದು ಬಂಡೆ. ಎಂಕುಲು ಸರೀಟು ಪನ್ಪುಂಡೆ ಎಂಕಲ್ನ ಬಾಸೆಡಿ ಎಲ್ಲೆಲ್ಲೆ ಜೋಕ್ಲೆನ್ ತೂನಾಗ ಕೆಲವು ಜೋಕುಲುಲ್ಲ ಲಾಗ್ಯುನ ಮೂಜಿ ಕುಕ್ಕುದಾತುಲ್ಲ ಈ ಅಡೆ ಲಾಗ್ಯುನ ಎಂಕುಲು ಪನ್ಪುನ ಪಾತೆರ. ಅಂದಪ್ಪ ಎಲ್ಲಿ ಒರುತ ಜೀವದಕ್ಲಿಗೆ ಅಂಚ ಎಲ್ಲಿ ಒರುತ ಜೀವದಕ್ಕಲು ಮೂಜಿ ಕುಕ್ಕುದಾತುಲ್ಲ ಈ ಅಡೆಗೆ ಲಾಗ್ಯುನ ಇರೆನು ತೂನಗಲ ಅಂಚನೆ ಆಂಡಯ್ಯ ಮೂಜಿ ಕುಕ್ಕುದಾತೆ ಕುಲ್ಲಾರು ಇರ್ನ ಪಾದನರ ತೂಯಿನ್ಯಾನು ರಡ್ಡು ಪಾದ ತುಣೆಯನ್ನ ಒಂಜಿ ಅಂಗೈದಾತ ಮಲ್ಲ ಇಜ್ಜಿ. ಒಂದು ಎನ್ನ ಅಂಗೈದಾತ ಮಲ್ಲ ಇಜ್ಜಂದಿನ ಪಾದ ಇರ್ನವು ದೆ ತುಲೆಗೆ ಮೂಲು ಬಂಗಾರ ಬೋಡಿತ್ತಿನ ಆತುಂಡು. ಇರೆಗು ತುಂಬೆರೆ ತೀರ್ಜಿಡ ಪಲ್ಲೆ ಇರು ಓಡೆ ಪನ್ಪರ ಅಡೆ ಮುಟ್ಟ ಎತ್ತಾರೆ ಚಾಕ್ರಿ ತಗ್ಲೇನು ಕಡಪಡುವೆ ಬೋಡ ಇರೆಗು ಬಂಗಾರ ಬಂಗಾರ ಕೊರುವನೆ ಓಡೆ ಎಂದು ಬಡೆ ಕೊನಪುನಿ ಇಂಕ ಇಲ್ಲು ಬಿತ್ತಲಿ ಇತ್ತನ್ನತ್ತ ಬಂಗಾರ ಬೊಡ್ಚಿ ಇಂಕ ಬೊಡ್ಚು. ಆಜಿ ದೇಶ ಕೊರುವಯ್ಯೆ ಇರೆಗು ಅವಳು ಆತ ಜಾಗಲುಂಡು ಇರಗು ತೀರ್ಜಿಂದಾಂಡ ಇಕ್ ಬೋಡಿತಿನಾತ ಉಂಬಳಿ ಕೊಡ್ದು ಜನ ಮಂದಿನ ಖರ್ಚಿಗಳ ಕೊಡ್ದು ಕಡಪಡುವ ಇವರು ಉಂಬಳಿ ಮನ್ಪಲೆ ಇರ್ನ ಹಿರಿಯಕುಲು ಇತ್ತಿನಕ್ಲೆ ಪೂರ ಕುಲ್ಲಾದು ಇರ್ನ ಬೊಕ್ಕದಕ್ಲೆಗಳ ಅವಳು ಆತು ಕೊರ್ಪೇನು. ಗಟ್ಟದ ಬುಡೆ ಹಿಡ್ದು ಕಡಲ ವರಿ ಮುಟ್ಟ ನಿಕ್ ಜಾಗ ಬುಲವಾಡು. ಜಾಗ ಏತಲ ಉಂಡಯ್ಯ. ಅಪ್ಪಗ ಆಲ ಒಲಿ ಕೊನತ್ತದ ಇಟ್ಟು ಬರೆದು ಕೊರುವ ಅತ್ತಂದಾಂಡ ಕಲ್ಲ ಕಲಂಬಿದ ಉಲ ಹಿಡಿದು ತಾಮ್ರದ ಪಟ್ಟೆ ಇತ್ತದು ಉತ್ತಾರ ಉಂಬೊಳಿಂದ ಎನ್ನ ಪುದಾರಡು ಬರೆವತ್ತ. ಇರಗು ಇರ್ನ ತಲೆ ತಲ ಅಂತವ್ರಿಗೆ ಯಾರು ಆತೇನು ಕೊರುವೆ. ಎಂಕ್ ಬೋಡು ನಿಜ್ಜವು ಬೊಕ್ಕ ಎಂಕ್ ಆದಾನ ಬುಡ್ಚಿ. ಎಂಕಲ್ನ ಪುರೋಹಿತ ವರ್ಗಲು ಉಲ್ಲೇರು ಕೆಲವೆರಡಕಲ್ಲ ಮದಿಮಾಲ್ ಪೊಣ್ಣುಲು ಜೇವುಲು. ಎಂಕಲೇಟ ಓಂಜಿತ್ತೆ ಸಮಸ್ಯೆ. ಇರೆಗ್ ಒಂಜಿ ಮದಿಮೆ ಮನ್ಪುಗ ಪೊಣ್ಣು ದಿಕ್ಕುಜಿಂದ ಇರೆಗ್ ಒಂಜಿ ಮದಿಮೆ ಮನ್ಪುಗ ಅಂದ್ ಈ ಪ್ರಾಯಡ್ ಅಕ್ಲೆಗ್ ಒಂಜಿ ಮಂಡೆ ವೆಚ್ಚ ಪೋಯಿಲೆ ಕಾಂಡು ಕನ್ಯಾದಾನ ಮಂತದು ಈರೊಂಜಿ ಪೊರ್ಲುದ ಬಾಲ ಮಾಣಿ ಮುತ್ತು ಮುತ್ತುದ ಲೆಕ್ಕ ಇರೆಗ್ ಒಂಜಿ ಎಲ್ಲ ಪೊಣ್ಣು ಅಂತದ್ದು ಮದಿಮೆ ಮಂತು ಕೊರ್ಕ ಬೋಡು ನಾಡ ಇಲ್ಲು ಬಿತ್ತಿಲ್ಲ ಕೊರ್ದು ಕಟ್ಟದು ಕೊರ್ಕ ಇರೆ. ಅಕ್ಲೆಗ್ ಮಂಡೆ ವೆಚ್ಚ ಪೋವೆ ಅಂಡ ಯಾನು ಮಂಡೆ ವೆಚ್ಚ ಪತ್ತೊಂದು ಬೋಡ ದಯಗ್ ಈ ಪನ್ನ ವಾದಾನ ಲಾಪುಜಿ ದಾಯ ಎಂದ ಕೇನು ದಯಗ್ ಕಂಜಿ ಕೈ ಕಂಜಿ ದಾನ ಯಾನ ಕೊರುವೆ ಎಂದು ಈ ಪನ್ಪ ನಿನ್ನಡ ಇನಿ ಕಾಲಗಾನಗ ಸಾರಕಿದೆ ಕಾಟಿಗರ್ಭಸಲುಪ್ಪು ಏಳಕ್ಕಿದೆ ಕಾಟಿಗರ್ಭಸಲೆ ನೆಂಕಿ ಬುಡುದು ಕೊರುವ ಅಂಡ ಇನ್ ಆತೇಲ್ನ ಪಿಲಿ ಬಲಿಪೆ ಪತ್ತೊಂದು ಪೋ ಎಂಕ ಇನ್ ತಾಂಗೇರೆ ಬಲ್ಲಿ ಆತತ್ ಭೂಮಿದಾನ ಕೊರ್ಪೆ ಎಂದು ಪಂಡ ಭೂಮಿದಾನ ಕೊರಿಬಕ್ಕ ಒಕ್ಕೆಲ್ ಗೊಂಜಿ ನಾಲ್ ಜನ ಉಂತಾವಡಿ ಎಂಕ ಬೆರಣ ಮಾನಿಗೆ ಎಂಕದಾಲ ಬೆಣ್ಣಿ ಸಾಗೋಳಿ ಮನ್ ಪೆರೆ ಆಪುಜಿ ಯಾರು ಕೊರ್ಪೆ ಬಂಡೆ ಜನ ಈರು ಗುರಿಯಡಲ ಈ ಐನು ತೂವನ್ನಾಡೆ ಮುಟ್ಟ ಎಂಕ ಉಂತುನ ವ್ಯವಧಾನ ಬೊಡತ್ತ ಉಂತುನ ಅವಳು ಉಂತುನಾರು ಇರತ್ತು ಅವು ಆಪುಜಿ ಎಂಕ್ ಆತನ ನಿವೃತ್ತಿಗೆ ಪೋಯಿನ ಎಂದು ಯಾನು ದುಂಬೆ ಪಂತೆ ನಿನ್ನಡ ಆತ ಮಾತ್ರ ತಿನಿ ಕಾಲೋಗನೆ ಮೇಯ್ತುಲ ಎನ್ನಡ ದಾದ ಉಂಡು ಒಂಜಿ ಒರ್ಬಡಿ ಬುಡ್ನ ಬೆತ್ತೆ ದಾಲಜ್ಜಿ ಕುಂಟು ದಾನ ಕೊರುವೆ ತುತ್ತೈತ ಕೊರುವೆ ಎಂದು ಪನ್ಪ ತುತ್ತೈತ ಕೊರಿ ಅಂದಂಡ ಅವು ಪರಿದು ಓ ಬೊಕ್ಕ ಪಿರ ನಿನ್ನಡೆಗೆ ಅನು ಬರೋಡು ಅತ್ತ ಅಂಚಾದಿ ಅನ್ ಪನ್ಪುಣಿ ಬೊಕ್ಕ ಜೇವು ಕೊರ್ಪೆ ಅಂದ ಈ ಬಂಡತ್ತ ಜೇವು ಎನನೇ ಯಾನ ಜೀವನ ಕೈಟು ಬತ್ತೊಂದು ಸಾದಿ ನಡಪುಣೆ ನನ್ನ ಪಿರೊಂಜಿ ಜೇವುನು ಕೊರಿಯರಡೆ ಎಲ್ಲ ಅಲೇನೇ ರಕ್ಷಣೆ ಮನ್ಪುಣೆ. ಅಪ್ಪ ಅಕೇರಿ ಗೊಂಜಿ ಪನ್ಪೆ ಒಲ್ಲ ಗೇನ ಪುಟ್ಟಂದೆ ಈ ಜನ ಮಂದಿನ ತೂನಗ ಬಲಿನವಳು ಬತ್ತದ ದಾದ ಕೇಳೋಡೊಂದು ಗೊತ್ತಾವಂದೆ ಇರಿಂಚಪುರ ಕೇಂದ್ರಂದಾಂಡ ಇರ್ನ ಉಳ್ಳೇರು ಅವಳಲ್ಲೇ ಮಸ್ತ್ ಜನ ಉಳ್ಳೇರು ಅಗ್ರಹಾರಡು ಸುಮಾರು ಜನ ಉಳ್ಳೇರು ಅಕ್ಕಲ್ಡವರ ಪೋದು ಸರಿಯಿಟ್ಟು ತೆರಿದು ಕೇಂದು ಬೊಕ್ಕ ಬತ್ತದ ಕೇನ್ಲ ಅವಂದ ಎಂಕಿ ಕೊರ್ನ ಈತ ದಾನ ಕೊರ್ಪಡೊಂಡತ್ತ ಮೂಜಿ ಮುಟ್ಟು. ಯಾನ ಸಂತೋಷಡು ಪನ್ಪುನಿ ಈ ರೂಢಿಡು ಒಂಜಿ ಪಾತೆರಂಡು ಈತ ಯಾವ ಅಂದು ಈತ ಯಾವ ಇರೆಗ್ ಅಪಗ ಕೆಲವರು ತೃಪ್ತಿಡು ಪಂಡ್ರೆ ಈತ ಇಂದು ಊರ್ ದೆಪ್ಪೆರೆ ಒಂದು ಇಂದು ಊರ್ ದೆಪ್ಪೆರೆ ಯಾವ ಮಾರಾಯ ಮೂಜಿ ಕೊರ್ಪುನೆ ಊರ್ ದೆಪ್ಪೆರೆ ಹತ್ತಿಡಲ್ಲ ಕೊರ್ಪುನೆ ದೆತೊನ್ನೆ ಅಂಚ ಪನ್ಪಿ ಪನ್ಪುನ ಕ್ರಮ ನೆಟ್ ಎಂಚಿನ ಮಾತ ಮನ್ಪೆರೆ ಅಪ್ಪುನು ಗೊತ್ತು ನನಗೆ ಈರ್ ದಾದ ಮನ್ಪರಯ್ಯ ಈ ಮೂಜಿ ಮುಟ್ಟುಡು ಒಂಜಿ ಮುಟ್ಟು ಜಾಗೆಡಿ ಅನ್ನ ಇಲ್ಲು ಕಟ್ಟಾವೆ ಕಿದೆ ಕಟ್ಟಾವೆ ಗುವೇಲ್ ತೋಡಾವೆ ಅಲ್ಲಿ ಬಲ್ಲಿ ಕೇನೆ ಕೆರೆಂಗ್ ಎಂಚಿನ ಮಾತ ನಡಿಯರೆ ಅಪ್ಪಣ ಇನ್ನು ಪೂರ ನಡಪೆ ಒಂಜಿ ಬಜ್ಜೆಡು ಇರ್ನ ಒಂಜಿ ಮುಟ್ಟುಡು ಆತಲಾವೆ ಆತಲಾಪುಂಡು ಕೇನೆರೆ ಅವುಗೆ ಮನ್ಪೆರೆದಾಯ ಬಲ್ಲಿ ರಡ್ಡನೆ ಮುಟ್ಟುಡು ರಡ್ನೆ ಮುಟ್ಟುಡು ಭೂತೊಲೆಗೆ ಬದಿಮಾಡ ನಾಗಗ ಗುಂಡ ಬೆಮ್ಮೆರೆಗೆ ಸಾನ ಇಂದೇನು ಪೂರ ಮಲ್ಪಾವೆ ರಡ್ನೆ ಮುಟ್ಟುಡು ಅಂದು ಆವಪ್ಪ ಈರ್ ಮನ್ಪರದ ನವ ಮೂಜಿನೆ ಮುಟ್ಟುಡು ದಾದ ಮನ್ಪುವಾರು ಅವು ಈ ತರೆ ಖರ್ಚಿ ಬಂತದ ಕೆಬಿ ಕೊರ್ದುಗೇನು ದಾದಯ್ಯವು ಜಾತಿಗೆ ಜನಿಯಾರ ನೀತಿಗೆ ನಿಲ್ಗಡೆ ಎಂದು ಮನ್ಪುನೇನು ಮೂಜನೆ ಮುಟ್ಟುಡು ಮಲ್ಪೆ ಈರ್ ಮನ್ಪಾವ ಓ ಮೂಜಿ ಮುಟ್ಟುಡು ಈರ್ ಈತ ಮನ್ಪಾವ ಈತ ಮಲ್ಪೆ ಅಂಚಾದ ನೀಡ್ದು ಹೆಚ್ಚಿಗೆ ದಾನ ಎಂಕ್ ಬೊಡ್ಚಿ ಮೂಜಿ ಮುಟ್ಟುಡು ದೆಚ್ಚ ಬೊಡ್ಚಿ ಈ ಎಂಚಲ ನಿದ್ರೆ ಕಜ್ಜೇರ್ನ ಎತ್ತ ಎಲ್ಲ ಕಾಡೆ ಮುಟ್ಟ ನಿದ್ರೆ ಕಜ್ಜೇರುಡೆ ಎತ್ತ ಓ ಮಗುನಿಕ್ ಪೂರ್ಣಾಹುತಿ ಪೂರ್ಣಾಹುತಿ ಅವಡು ನಿದ್ರೆ ಕಜ್ಜರಂದೇನೆ ಉಪ್ಪು ಪಣ್ಣ ಪಾತ್ರೆ ನೆಂಪು ಉಪ್ಪಾಡು ಅಪಗಣ ಇತ್ತ ಈರು ದಾನದೇ ತೊನುಚಾರ ಒಂದು ಪೊರ್ತತ್ತು ಪೊರ್ತತ್ತಿನ ನೇಸರ ಉದಿಪುಗು ಸರಿಯಾದ ಬರ್ಪೆ ನಾಲಂದ ಜಾಮಗು ಆ ನೇಸರ ದೇವೇರು ಉದಿಪುನ ಪೊರ್ತುಡು ಬರ್ಪೆ ಅಪಗಕೇನ್ವೆ ಕೊರ್ಪತ್ತ ಯಾನು ನಿದ್ರೆ ಮನ್ ಬಂದೆ ಕಾಪೋಡ ಆವುಗೆ ಆವುಗೆ ಪೆರಿಯಾರ್ ಶುಕ್ರರಿ ಕುಬಿ ತೊಡು ಪಂಡರಿಗೆ ಗೋಪಿ ತೊಡು ಪಂಡರಿ ಪೆರಿಯಾರ್ ಶುಕ್ರರಿ ಗುಪಿ ತೊಡು ಪಂಡರಿ ಗೋಪಿ ತೊಡು ಪಂಡರಿ ಹರಿ ರೂಪ ಮದ ಮಲ್ತೆ ಬೈನಿ ಕೊರಡ ಭೂಮಿದ ದಾನ ಈ ಕೊರಡ ಭೂಮಿದ ದಾನ ಕೊರಡು ಬಂಗಾರನ ಅರತನ ಮಾರಡ ಮಾಲೆ ಪೆರಿಯಾರ್ ಶುಕ್ರರೆ ಗೋಪಿ ತೊಡು ಪಂಡರಿ ಬಳಿರಾಜ ಅಣ್ಣದೇವೇರು ಪೆರಿಯಾರು ಇಂಚಿಬಲ ಈರು ಓಲಾ ನಿದ್ದೆಡಿತ್ತಿಲಕ ತೋಜಿಡಿಕ್ ನಿಕ್ಕೆಂಚಲ ನಿದ್ರೆ ಅಜ್ಜಿ ಬಾಕಿ ತಿನ್ನಕ್ಲೆಲ್ಲ ಸರಿಟೆ ನಿದ್ರೆ ಅನ್ಪರೆ ಇಲ್ಲ ಬಿಡು ಪೂಜೆ ಅತ್ ಯಾನ್ ಎನ್ನಾತಿಗೆ ಆ ಮಾನಿಡ ಪಾತೆರ ಹೊಂದಿತ್ತೀನಿ ಈರು ಓಲಾ ಪೋತು ನಿದ್ರೆ ಕಜ್ಜರ್ಲಕ ತೋಜಿಡು ನಿಂಡವ್ರಿ ನಿದ್ರೆ ಮನ್ಪೊಡ್ಚಿನ ಬತ್ತ ಬಂಡದ ಪೋಯಿ ಜನ ಏನನ್ನು ಪುಲ್ಯ ಕಾಂಡ ಮುಟ್ಟೆ ಎಚ್ಚರಿಕೆ ಎಡುಪುಡುಂದು ಬಂಡೆ ಈರು ಕೇಂಡರ ಪಾಂಡ ಅಡೇಗೆ ಇತ್ತೊಂದು ಆ ಕೇಂದ್ರ ನಡೆದ ಅವರನ್ನೇ ಲಕ್ಕದ ಲೆತ್ತನ ಇಂಚಿಬಲ ಅಂದು ಆಯ್ ಪೋಯಿನ ಬತ್ತನ ಕಾಂಡೆ ಬರ್ಪೆ ಬಂಡದು ಪೋಯಿ ಓ ಅಂಚಿ ಪಡಿಪಿರದ ಅಂಚಿಬಲ ಒಂತೆ ಪಾತೆರ ಮೂಲೆ ಪಾತೆರಣ ಆಪುಜಿ ಅವಂತೆ ಗುಟ್ಟುಡು ಬತ್ತ ಪಾತೆರೋಡು ಹಾ ಹಾ ಗುಪಿ ತೋಡು ಪಾತೆರೋಡು ಅಂದು ದಾದಿ ಏವು ಆಯ್ ದಾನೆ ಪಂಡೆ ಬತ್ತನ ಒಲ್ತು ಬತ್ತನಗೆ ಆಯೇ ತಿರ್ಗೊಂದು ಬತ್ತಿ ನಿವಂಡಿ ಆಯ್ನ ಅಮ್ಮೆಯರು ಮಾರಿ ಮಲ್ಲ ಮುನಿಗೆ ಅಪ್ಪೆಯರಿಂದ ಬಂಡೆ ಅಪ್ಪ ಎಲ್ಲಿ ಅಪ್ಪಗೆ ಯಾನ್ ಹಿಡ್ದೆಚ್ಚ ಪೋಯಿ ಜಿದಾಯ ಬಂಡ ಆಯ್ ಆತ ಪಂಡೆಡ ಆಗಿ ಬೋಡುಂದು ಇತ್ತನ ಆತ ಯಾವುದು ಅಲ್ಲ ಮಣಿ ಬಂದ ಗುಳ್ಳಿಯೆ ಒಕ್ಕುನಿದ ಇಂದು ಆಯ್ ಅಂಚ ಪಂಡೆ ಆತ ಅಂದು ಮಲ್ಲ ಮುನಿ ಎಲ್ಲಿ ಅಪ್ಪೆ ನಿನ್ನ ದಾದ ಕೇಂಡೆ ಮೂಜಿ ಮುಟ್ಟುದ ಜಾಗೆ ಆತ ಕೇಂದ್ರ ನಿನ್ನ ನಿದ್ರೆ ಅನ್ಪೊಡ್ಚಿಂದ ಬಂಡೆ ಆತ ಕಾಂಡೆ ಬರ್ಪೆ ಆತನೇಟ ಕಾತು ಕುಲ್ಲು ಬಂಡಿ ಏರಂದು ನೀ ಕಂದ ಜಾಂಡ ಎಲ್ಲಿ ಪುಡಿ ಬಾಲೆದ ಲೆಕ್ಕ ತೋಜಿ ನಂದಾಜಿ ಎಂಚಿನ ಇಟ್ಟು ನಿಕ್ಕ ಅಂದಾಜಿ ಆತಿಜಿ ಎಂಕ್ ಗೊತ್ತಾಂಡವು ಏರು. ಇರೆಗೂ ಗೊತ್ತಾಂಡೆ ಎಂಚವು ಏರವು. ನಿನ್ನನ್ನು ಓಮಗು ಕುಲ್ಲೈನ ಯಾನು. ಹ. ಯಾನು ಪಣಂದೆ ಈ ಲಕ್ಕಿಯ. ಆಯನು ತೂದಾನಗ ಮಾತೆರ್ಲ ತಿರುಗುತ್ತದ ಯಾನ್ ದಿಡುಕ್ಕಲ ಅಕ್ಕಿನಿ. ಯಾಪಲ ಒಂಜಿ ಓಮಗು ಏರು ಕುಲ್ಲಾದಿರೋ. ಹ. ಅಕ್ಲ ಪಣಂದೆ ಓಮದಲ್ತ ಲಕ್ಕಿಯರೆಜ್ಜಿ. ಹ ಹ. ಯಾನು ಓಮಗು ಕುಲ್ಲಾದನೆ. ಹ. ಎನ್ನಡ ಕೇನಂದೆ ಈ ಲಕ್ಕಿಯ. ಲಕ್ಕೋಡು ನಾಂಡು. ಈ ಲಕ್ಕಿಯ ನಂಡದವ ಆಲ ಲಕ್ಕಿಯಲ್ಲ. ಬರಿಟಿತ್ತಿನ ವಿಂಧ್ಯಾವಳಿಲ ಲಕ್ಕಿಯಲು. ಆಲ ಲಕ್ಕಿಯಲ್ಲ ತಂಡದ ಯಾನ ಲಕ್ಕಿಯ. ಅಡೆಗೆ ಮೂರು ಜನ ಲಕ್ಕದುಂತಿಲ್ಲ ಕಾಂಡು ಸರಿ ಆಂಡು. ಅಂಚಾಂಡ ಆಯೆ. ಹ. ಕುಲ್ಲಾಯರ ವೈದ್ಯನೆ ತಾಯಿ ಲಕ್ಕಾಯರನ ವೈದ್ಯನೆ. ಹಾ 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 ಅದು ಪಪ್ಪ ಎಂಚಿನವ. ಇತ್ತೆ ಈ ಜೆತ್ತಿ ಜನಾಂಡ. ಹ. ನನನಿಕ್ಕೆ ಜೆಪ್ಪೇರ್ನ ಹೆಜ್ಜಿ ನಿದ್ರೆ ಮನ್ಪೇರ್ನ ಹೆಜ್ಜಿ. ಅರ್ಥ ಆಯ್ ಜತ್ತೆ. ಆಯ್ ಬತ್ತನಾಯ್ ಬೇತೆ ಏರ್ಲ ಅತ್ತು. ಬಕ್ಕ. ನಾಲ್ಕೈತ ನಾರಾಯಣ ದೇವರು. ನಾಲ್ಕೈತ ನಾರಾಯಣ ದೇವೇರು. ನಾಲ್ಕೈತ ಮಿತ್ತ ಮಿತ್ತ ಮಿರಳೋ ಕೊಡ್ದು ತೀರ್ತು ಜೈದನೆ. ಇಂಚ. ಹರಿ. ಹ. ಆಯ್ ಕೊಂಚ ಮಲ್ಲ ವೇಸ ಅನ್ಪಣ ಮರಳುಂಡು. ಹ ಹ. ವಾನಮನದ ವೇಸಲ ಮನ್ಪುವೆ. ಕೇಂದ ಎಂಕುಲು. ಏರಲ್ಲ ವೇಷ ಮಂತದ್ದು ಏರಲ್ಲ ಲಗಡಿ ದೆಪ್ಪಿ. ತೂತ ಕೆಲವು ಸರ್ತಿ. ಆಯ್ ಅಂಚಿನ ಅಂಚಿನ ಬೇಲೆ ಮನ್ಪೆರೆ ಬಾಡೋದು ಇಂಚ ಇಂಚಿ ಇಡೆಗೆ ಬೈದಿನೆ. ಹ. ಇತ್ತ ಆಡ ಭೂಮಿದ ದಾನ ಕೊರ್ಪ ಅಂದ ಪಂಡತ. ಹ. ಕೊರೊಡ್ಚಿ. ಹ ಹ. ಅವು ಕೊರಿಯರ್ ಆಪುಜಿ ಇದು ಪಣ್ಣ ಬೇತೆ ಬಂಗಾರ ಬೋಡ. ಹ. ಬೇತೆ ಇಂಚಿನ ಬೋಡು. ಹ. ಮೂಜಿ ಮುಟ್ಟುದ ದುನ್ನ ಭೂಮಿ. ಹ. ಅತ ಕೆನ್ನೈ. ಮೂಜಿ ಮುಟ್ಟುದ ದುನ್ನ ಭೂಮಿನು ಕೊರಡು ಒಂದು. ಅವು ಕೊರಿಯನ್ನಾಣ ನಿಕ್ಕೆ ದುನ್ನಾವು. ಅತಿ ಯಾನ್ಲ ಪಂಡಪ್ಪ ಅವು ದಾಯ ಗೀತೆಲ್ಲೆ ಬಾಲೆದ ಮೂಜಿ ಮುಟ್ಟುಡು ಎಂಚಿನಾವು ಯಾನ್ ಬೆತ್ತೆ ಬೆತ್ತೆ ಪಂಡೆ ಅವು ಕೊರ್ಪೆ ಇಂದು ಕೊರ್ಪೆ. ಅಯ್ ಒವ್ಳ ಬೊಡ್ಚಿ ಎಂಕ ಅವ್ವೇ ಬೋಡು ಅಂದತ್ತ ಬಣ್ಣೆ. ಎಂಕ ಬೇತೆ ದಾಲ ಬೊಡ್ಚಿ ಮೂಜಿ ಮುಟ್ಟುದ ಭೂಮಿನು ಕೊರಿಯಡೆ ಅರುವುದು ಪಂಡುದು ಕಾಂಡೆ ಬರ್ಪೆ ಅಂದ್ ಪೋಯಿ ನೇಸರ ಮೂಜಿ ಮುಟ್ಟುದ ದುನ್ನ ಭೂಮಿನ ಕೊರಡ್ಚಿ ಕೊರಿಯನ್ನಾಂಡ ಬೊಕ್ಕ ನಿಕ್ಕೈನ ತುಂಬೆರ ತೀರೆ ಬಲ್ಲಿ ಅವ್ವೇ ನಿಕ್ಕು ದುನ್ನಾವು ಆಯ್ನೆಡ್ದಾವರ ಹ. ಬೇತೆ ಇಂಚಿನ ಬೋಡು ಇತ್ತ ಏತೋ ಜನಕ್ಲು ಬತ್ತೇರು ಪಿಜಿನದಾರದ ಲೆಕ್ಕ ಸಾಲು ಕಟ್ಟದ ಬತ್ತೇರು ಇಡೆಗೆ. ಅಕಲ್ಲೆ ಕತ್ತಂಬಿ. ಅತ್ತ ಹ. ತರೆಟ್ಟು ತುಂಬ ಒಂದು ಪೋಯರು. ಹ. ಅವು ತೀರಾಂದನಕ್ಲು ರಾಸಿ ವಾಡ್ದು ಪೋಯರು. ಹ. ನೀ ಎಂಕ್ಲ ಮೂಲ ಉಪ್ಪಾಡು. ಅಕಲ್ ಅಕಲ ಪಾಲು ದೀದು ಪೋತೇರು ಅವಲವು. ಅಂದು ನನ ಯಾಪಾಂಡ್ಲ ಎಂಕ್ಲ ಕ್ಲಿಯರ್ ಅಂಡ ಬತ್ತೆ ನನ ಕೊರಾಡು ಅಂಡದಾಯ್ತು ಬರೆದು ಬಾಡ್ದು ಪೋಯರು ನೀ ಎಂಕ್ಲ ಪುದಾರಡು ಮೂಲ ಉಪ್ಪಾಡು. ಹ. ಎಂಚೆಂಚಿನ ಮಾತ ಕೇನ್ನಕ್ಲು ಉಳ್ಳೇರು. ಹ. ಅವಿನ ಮಾತ ಕೆಲವು ದಕ್ಲಗ್ ಕೇನೊಂದು ನನ್ನ ಈಯೇ ಕೈ ಏರ್ದು ಕೊರ್ನಾಯ ಅಂದು. ಕೆಲವರಿಗೆ ಎಂಚಿನ ಕೇನೋಡು ಅರ್ಥ ಒಂದಿನಕ್ಲೆ ಕೈ ಎಡ್ದು ಕೊರ್ತೇನೆ. ಅತ್ತ ಹ. ಇತ್ತಂಬಿಯ ಮೂಜಿ ಮುಟ್ಟುದ ದಾನ ಕೇನು ಒಂದಿತ್ತಂದಾಂಡ. ಇತ್ತಂದಾಂಡ. ವಾಯೆ ಹರಿ. ಅದಪ್ಪ. ಆಯನೇ ಬೈದನೆ. ಹ. ಆಯ್ನೆಡ್ದಾವರ. ಹ. ಆಯಗ ಕೊರೊಡ್ಚಿ. ಹ್ಮ್. ಬೇತೆ ಏರೆಗ್ಲ ಕೊರ್ಪುಂಡು ನನ್ನ ಮಲ್ಲ ವಿಷಯ ಎತ್ತವು. ಹ. ಆಯ್ನೆಡ್ದಾವರ ಹರಿಗೆ ಕೊರೊಡ್ಚಿ. ಹ. ಕೊರ್ನುಂದಾಂಡ. ಹ. ಬೊಕ್ಕ ಮೂಲು ದಾನ ಕೊರಿಯರ ಈ ಇಜ್ಜಂದ ಲೆಕ್ಕ ಮಂತು ಪಾಡುವೆ. ಹ. ಆಯನ ವೇಷ ಆಯ್ ವೇಷ ಪಾಡ್ದು ದಾನೆ ಪೂರ ಮಂತು. ಹ. ನೆಕ್ ತುಂಬ ಏತೋ ವೇಷ ಪಾಡ್ದು ದಾನೆ ಪೂರ ಮಂತದೆ. ಹ. ಆಯ್ನೆಡ್ದಾವರ ಆಯಗ ಕೊರೊಡ್ಚಿ. ಹ. ಕೊರ್ಪುಜಿ ಇಂದು ಪಾಡು ಕೊರ್ಪುಂಡ ಬೇತೆ ಕೊರ್ಪೆ ಅಂದ್ ಪಂಡು. ಯಾನು ಕೊರ್ಪೆಂದು ಪಂಡುದಾತನತೆ. ಭಾಷೆ ಮಾರುಣ ಬಂಡಿ ಯಾನತೆ ಅಣ್ಣರೇ ಯಾನತೆ ಅಣ್ಣರೇ. ಭಾಷೆ ಮರುಣ ಬಂಡಿ ಯಾನತೆ ಅಣ್ಣರಿಗೆ ದೇಶನಾಡಲ ಬುಡುವೆ ಮೀಸೆ ತಾಪಿನ ನಾಲೆ ಯಾನತೆ ಮೀಸೆ ತಾಪಿನ ನಾಲೆ ಯಾನತೆ ಭಾಷೆದಂಚನೆ ನಡೆದು ಕೊರುವೆ ಮೀಸೆದ ಬೆಲೆ ಮಲ್ಪುನ ಯಾನತೆ ಭಾಷೆದಂಚನೆ ನಡೆದು ಕೊರುವೆ ಭಾಷೆ ಮಾರುಣ ಬಂಡಿ ಯಾನತಿ ಅಣ್ಣಿರೇ ದೇಶ ನಡಲ ಬುಡ್ದು ಅಣ್ಣರೇ, ದಾನೆ ಬಾಸೆ ಕೊರ್ದಾದ ಪೋಡತ್ತೆ ಅಣ್ಣರೇ. ಆ ಬಾಸೆ ಮಾರುನ ಬಂಟೆಯಾನ ಉಡುಂದು ಇರು ಪನ್ಪುನೆ. ದಾನೆ ಬಂಟೆ ಬಾಸೆ ಮಾರಾಯನ? ಬಂಟೆ ಏಪಲ ಬಾಸೆ ಮಾರಣ ಬಂಟೆಂದು ಒರಿವೇನ. ಆ ಈ ತುಳುನಾಡು ಜಂಬಗಾರೆ ಬಲಿಯೇಂದ್ರೆ ಪಂಡದ ಮೆರೆ ಒಂದು ಬತ್ತಿನ ಯಾನ್ ಆತ ಮೆರೆ ಓಡಾಡಾಯ್ತ ಪಿರೌಡುಪ್ಪುನ ಶಕ್ತಿ ಈರು ಅಪಗಾಡ ಇಂಚಿತ್ತಿನ ಬಲಿಯೇಂದ್ರೆ ಇನಿ ಈಡೆ ಮುಟ್ಟ ಎದ್ದದು ಈತ ಪುದರದೆ ತಂದು ನೂದನೆ ಆ ಒಂಜಿ ಓಮ ಕಜ್ಜಾಯದ ಪೊರ್ತುಡು ಬತ್ತಿಂಚಿ ಬಾಲೆ ಮಾಣಿಗು ಭಾಷೆ ಮಾರಿಯೇ ಎಲ್ಲ ನಾಲೈಸಿಯಾ ಪೂಜನೆ ಯಾನು ನಾಲೈಸಿಯಾ ಪೂಜನೆ ಮೀಸೆ ತೀರ್ಥಾಪುನಂಚಿನ ನಾಲೈಸಿಯಾದ ಈ ಜಂಬಗಾರೆ ಬಲಿಯೇಂದ್ರೆ ಒರಿಯೊಡೆ ಯಾನು ಎನ್ನ ಬದುಕುಡು ಇಡಮುಟ್ಟ ಮನ್ಪಂದಿನೇನು ಈನಿ ಮನ್ಪೊಡೆ ಎನ್ನ ದೇಶನಾಡಲ ಬುಡುವೆ ಸ್ವಾಮಿ. ಈ ನಾಲೆ ನಾಲೈ ಮಾರುನವ ಆವತ್ತು ಭಾಷೆ ಕೊಡ್ತೀನೇನು ತಪ್ಪುನವು ಆವತ್ತು ಭಾಷೆ ಕೊಡ್ದಾತನು ಸ್ವಾಮಿ, ಭಾಷೆ ಕೊಡ್ದಾತನದೇ. ಕೊರ್ಪುಜಿಂದ ಪಣಿಯ ಕೊರ್ಪುಜಿಂದ ಪಣಿಯರ ದಾನೆ ನಿಕ್ ಒಂಜಿ ಆವಂದತೆ ಒಂಜಿ ಸುಳ್ಳು ಬಣ್ಣ ದಾನೆ ಕೊರ್ಪುಜಿಂದ. ನಾಲೈ ಮಾರೋಡೆ. ಆ ದಾನೆ ನಾಲೈ ಮಾರ್ದು ಬದುಕೊಡೆ ಬಕ್ಕ. ಇತನಿಕ್ ಸುಳ್ಳು ಬಣಿಯರ ಪೂಜಾ ಸುಳ್ಳು ಬನ್ನಿಯರ ಆವಂದತೆ. ಏರ್ ಬಣ್ಣೆ ಸುಳ್ಳು ಬಣಿಯರ ಬಲ್ಲಿಂದ ಈರೆ ಪಂಡು ಕೊಡ್ತಿನ ಪಾತೆರ ಎನ್ನ ಬದುಕಡಿ ಯಾನ ಅರ್ಥ ಮಂತೊಂದು ಇಡೆಮುಟ್ಟ ಬುಳೆದು ಬತ್ತಿನ ಅಂಚಿನ ಎನ್ನ ಆ ಒಂಜಿ ಧರ್ಮ ಯಾನು ಸುಳ್ಳು ಪಂಡದು ಬದುಕೊಡೆ. ಇತ್ತೆ ಸುಳ್ಳು ಪಣಿಯರ ಬಲ್ಲಿಂದ ಅನ್ಪುಣ್ಣೈ. ಸುಳ್ಳು ಪಂಡಿ ಬೊಕ್ಕ ಐಕೊಂಜಿ ಬದುಕುಂದು ಉಂಡೆ. ಇತ್ತೆ ಈ ಬಂಟಿ ಹ. ನಿಕ್ ನಾಲೈ ಮಾರಿಯರ ಆಪುಜಿ, ಬಾಸೆ ಮಾರಿಯರ ಆಪುಜಿ. ಆಪುಜಿ. ಯಾನು ಬ್ರಾಣ ಎತ್ತ ಹ. ಯಾನು ಸುಳ್ಳು ಪಣೋಳಿಂದ ಮಣ್ಣುಂಡ. ಅತ್ ಬ್ರಾಣೆರಿ ಎಂಚಿನ ಪಂಡಲ ಆಪುಣವು. I ಪಣಿಯರ ಬಲ್ಯ ನಿಕ್ ಆಣ ಎಂಕ ಆವಂದತ್ತೆ. ಇತ್ತೆ ಯಾನು ಬ್ರಾಣೆ ನೀನಡ ಸುಳ್ಳು ಪಣೋಳಿಂದ ಪಂಡ ನಿಕ್ ಪಣಿಯರ ಆಪುಜ. ಎಂಚವು ಸುಳ್ಳು ಪಣೋಲಿ. ಎಂಚ ಸುಳ್ಳು ಪನ್ಪುನಿ? ಸುಳ್ಳು ಎಂಚ ಪನೋಡು ಗೊತ್ತುಂಡ? ಎಂಚ ಪನೋಡು? ಸತ್ಯದ ತರೆ ಕಾಕಲೇಕ ಪನೋಡು ಸುಳ್ಳು. ಅವು ಎಂಚವಯ್ಯ? ಎಂಚ ಪನೋಡು ಗೊತ್ತುಂಡ? ಕೆದುತ ನೀರಿದ ಕೆಸರಿದಂಚಿನಿ ಕೆದುತ ನೀರುದ ಕೆಸರಿದಂಚಿನಿಗೆ ಬದುಕಿರಿಗೆ ಒರಿ ಸುಳ್ಳು ಪನೊಳಿಗೆ ಬದುಕೆರೆಗೆ ಒರಿ ಸುಳ್ಳು ಪನೊಳಿಗೆ ಬಿದಕ ಮಕ್ಕದ ರಚನೆಗೆ ಬಿದಕ ಮಕ್ಕದ ರಚನೆಗೆ ನಿಜ ಸುಳ್ಳು ಪೂತಜೋ ನಿಜ ಮುಳ್ಳು ಪೂತಜೋ ಪೊದುತ ಪಾತೆರು ಕವಿತಿ ಪಿರಣಗು ಪೊದುತ ಪಾತರ ಕವಿತಿ ಪಿರಣಗು ಒದಗಿ ಕಂಡಕ ಮಾಜಯರೇ ಆ ಸುದದ ವೈಲಿದಲೆಕೋ ಆ ಸುದತ ವೈಲಿದಲೆಕೋ ಸುಳ್ಳು ಪನೊಳಿ ಭೂಮಿಡೆಯ ಸುಳ್ಳು ಪನೊಳಿ ಭೂಮಿಡೆಯ ಕೆದುತ ನೀರದ ಕೆಸರಿದಂಚಿನಿಯ ಬದುಕೆರೆಗೆ ಸುಳ್ಳು ಪನೊಲಿಯ ಬಳಿರಾಜ ಅಣ್ಣರೇ, ಸುಳ್ಳು ಪಣಿಯರ ಬಳ್ಳಿ ಪಣ್ಣುಂದಾಂಡ ನಿನ್ನ ಮೀಸೆ ತೀರ್ಥಾಪಣಂಚಿನ ಬೇಲೆ ಉಂದಿ ಪನ್ಪತ್ತ. ಬದುಕುಗ ಬೊಕ್ಕ ಬೆಲೆ ಉಂಡೆ. ಸುಳ್ಳು ಪಣೋಲಿಯ ಎಂಚಯ್ಯವು? ಬದುಕೆರೆಗೆ ಬೋಡಾದು ಸುಳ್ಳು ಪಣೋಲಿ ವರ ಸುಳ್ಳು ಪಣೋಲಿ. ಹಾ ಹಾ. ನಮ್ಮ ಅರಂತಡೆದ ಎದುರುಡು ಕೆದು ಇಜ್ಜ. ಮಲ್ಲ ಕೆದು. ಕೆದುಟು ನೀರಿಜ್ಜ. ಏತು ಪೊರ್ಲುಂಡು. ತೂಂಡ ಕೆದುತ ನೀರು ಎಂಚ ತೋಜುಂಡು? ಎಡ್ಡೆ ತಿಳಿಯಾದುಂಡು. ತೂಯಿನಕ್ಲೆ ಎಂಚ ಪನ್ಪೆರು? ಎಡ್ಡೆ ಬೊಂಡದ ನೀರು ಲೆಕ್ಕೊಂಡು. ಹಾ ಹಾ. ಆತ. ಹಾ. ಐತ ಅಡ್ಡಿಟ್ಟು ಕೆಸರಿಜ್ಜ? ಕೆದು ತಡಿಟ್ಟು ಕೆಸರು ಉಪ್ಪೊಡೆತ. ನೀರು ಕೆಸರಿತ್ತಿನ ಅವರನ್ನ ತಾತು ತಿಳಿದುಪ್ಪುಣೆ. ಆತ ಮಿತ್ತ ತೆಲಿದುಪ್ಪುನಿ. ಅವು ನೀರು ಬೊಂಡದ ನೀರು ಉಂಡು ಪಣ್ಣು ದಾಂಡ. ಹಾ. ಅಗ್ಲ ಪನೀರ್ ಉಂಡು ವಜ್ಜ ಐತ ಅಡ್ಡಿಟ್ಟು ಕೆಸರು ಉಂಡು ಒಂದು. ಅವು ಪನಿಯರೆ ಉಂಡೆ ಅವು ತೆರಿನಕುಲು. ಆ ಸುಳ್ಳುಲ ಅಂಚೆನೆ, ಸುಳ್ಳು ಪನ್ಪುಂಡೆ ಅಂಚೆನೆ. ಐನ ಪನಿಯರಜ್ಜಿ ಕೆಲವು ಸುಳ್ಳುನು ದೆಂಗಾವಡು ನಮ್ಮ ಪನಿಯರಜ್ಜಿ. ಹಾ ಹಾ. ಬಂಗಾರ ಲೆಕ್ಕಂತನ ಬಿದೆ. ಹಾ. ಕೈಟ್ ಪತ್ತನಾಗ ಹಾ. ತುಯಿನಕ್ಲು ಪನ್ಪೇರು, ಆ ಭಾರಿ ಪೊರ್ಲುದ ಬಂಗಾರ ಬಿದೆ, ಭಾರಿ ಪೊರ್ಲುದ ಕುರಳು. ಹಾ. ಆಂಡ ಐನ ಪತ್ತಂದಾಂಡ ಐಟ್ ಮಕ್ಕಿಜ್ಜ. ಹಾ ಹಾ, ಮಕ್ಕ ಬರ್ಪುಡು ಕೈ. ಅವು ದಾಯ ಮಕ್ ಅವು ಐನ ಪತ್ತಂದಾಂಡ ಕಿರ್ಮುಡು ಕೈ. ಹಾ. ಐಟ್ ಮಕ್ಕುಂಡು. ಹಾ. ಆ ಮಕ್ಕು ದಾಯ ಬಿದೆಕ್. ಇನ್ನು ಕುಡೋರಿ ಪತ್ತಂದಿಲ್ಲ ರಕ್ಷಣೆಗೆ. ಅವ ಐತ ರಕ್ಷಣೆಗೆ. ರಕ್ಷಣೆ. ಐತ ರಕ್ಷಣೆಗೆ. ಹಾ. ಬಿದೆಟ್ಟು ಮಕ್ಕು ಇತ್ತಂದಾಂಡ ಹಾ. ಈ ಬಂಬುಚ್ಚಿ ಉಂಡು. ಹಾ. ಅವು ಬಿದೆಟ್ಟು ಕುಳ್ಳುಜಿ. ಹಾ. ಬಂಬುಚ್ಚಿ ಕುಳ್ಳುಣ ದಾನೆ ಪುಂಡು ಬಿದೆ ಪೂರ ಹಾಲಾಪುಂಡು. ಬಿದೆ ಪೂರ ತಿಂದದು ಹೋಗುಂಡು. ಐತ ರಕ್ಷಣೆಗೆ. ಹಾ. ಅವು ಆ ಮಕ್ಕು. ಹಾ. ಸುಳ್ಳುಲ ಸುಳ್ಳುಲ ಅಂಚೆನೆ. ಹಾ. ಒಂಜಿ ಪೊರ್ಲುದ ಪೂ ಉಪ್ಪುಂಡು. ಹಾ. ಆ ಪೂ ಕೊಯ್ಯರೆ ಪೋಣಂದಾಂಡ ಹಾ. ಪೂತ ತಿರ್ತು ಮುಳ್ಳುಂಡು. ಆ ಮುಳ್ಳು ತಾಗುಂಡು. ಆ ಅಂಚೆನೆ ಪೂ ಕೊಯ್ಪುನಕ್ಲ ಪಣಿರಜಿ ಐತ ತಿರ್ತು ಮುಳ್ಳುಂಡು, ಪೂ ಕೊಯ್ಯೋಡು ಚಿಂದ ಪಣಿರಜಿ ಪೂ ಕೊಯ್ಯೋಡು. ಹಾ. ಸುಳ್ಳು ಪಣ್ಪುಣವು ಅಂಚೆನೆ. ಹಾ. ಬೊಕ್ಕೊಂಜಿ ಪಾತೆರ ಉಂಡು. ಹಾ. ಪೊದುತ ಪಾತೆರ. ಹಾ ಹಾ. ತೆರಿನಕ್ಲೊಂಜಿ ಪಾತೆರ ಬಂತೇರು. ಹಾ. ಸಾವಿರ ಸುಳ್ಳು ಪಂಡುದಾಂಡ್ಲ ಒಂಜಿ ಮದಿಮೆ ಮನ್ಪೋಡು. ಒಂಜಿ ಪೊಣ್ಣನಗೆ ಬಾಳ್ವೆ ಕೊರ್ಪಿನ ವಿಷಯ ದೈಕ್ ತೆರಿನಕುಲು ಅಂಚ ಪನ್ಪುನಿ. ಅತ್ತ. ಹಾ. ಒಂಜಿ ಪೊದುತ ಪಾತೆರ, ಒಂಜಿ ಆಣಗ ಒಂಜಿ ಪೊಣ್ಣಗ ಪೊದು ಪಾತೆರ ನಾಂಡ. ಹಾ. ಪಾತೆರನವಳು ನೆರೆ ಕರೆಕ್ಟ್ ಕೇಣಿರುಂಡು. ಹಾ. ಅವು ಎಂಚ ಪೊಣ್ಣು? ಎಡ್ಡೆ ಪೊಣ್ಣು. ಆ. ಆಣಗ್ ಪಂತಿನ ಪೊಣ್ಣು ಒಂದು. ಗುಣ ಎಂಚ? ಭಾರಿ ಗುಣ ತಾಳು. ಆತ. ಅಲ್ಲ ಗುಣ ಪೊಯ್ ಬೊಕ್ಕನೆ ಗೊತ್ತಾಪ್ ನೀವು. ಆ ಅವೇನು ಪಣಿಯರಜ್ಜಿ. ಹಾ. ಐನು ಪಣ್ಣನಾಂಡ ಹಾ. ಆ ಪೊಣ್ಣನ ಬಾಳ್ವೆ ಆಳಾಪುಂಡ ಇಜ್ಜ. ಹಾ. ಆಯ್ನ ಅವರ ಪೊದುತ ಪಾತೆರಗು ಸುಳ್ಳು ಪಣೋಲಿ. ಹಾ. ಬೊಕ್ಕ ಕಬಿತಿ ಬಿರಾಣ ಒಂಜಿ ಕಬಲ್ತಿ ಪೆತ್ತದ ಪ್ರಾಣ ರಕ್ಷಣೆ ಪೆರೆ ಬೋಡಾದು. ಹಾ. ಈ ಕಟುಕೆರುಪೇರು. ಹಾ. ಪೆತ್ತನ ಗಿಡತ ಒಂದು ಬತ್ತನ ಒಂಜಿ ಕಬಲ್ತಿ ಪೆತ್ತನ ಗಿಡತ ಒಂದು ಬತ್ತಂದಾಂಡ. ಹಾ. ಸಾದಿರು ತಿಕ್ಕನಕಲ ಕೇನು ಆ ಒಂಜಿ ಪೆತ್ತ ಒಂಚಿ ಪೋಂಡು. ಎಬ್ಬ ತಿಕ್ಕಡ ಕೆರುವೆರ ತಾಕುಲು. ತಿಕ್ಕನ ಕೆರುವೇರು. ಹಾ. ಅಪಗ ದಾನೆ ಪನೋಡು ಅವು ಅಂದೊಂದು ಇತ್ತು ನಾಂಡಲ ಸತ್ಯ ಪಣಿರಲಿ ಅವು ಅಂಚಿ ಪೋತುಂದ ನಾವು ಇಜ್ಜೆ ಒಂಚಿ ತಿರುಗದು ಇಂಚಿ ಪೋತುನ್ನದು ಪನೋಡು. ಪಾಪ ಪೆತ್ತ ಬದುಕು ದೊರಿಯಾಡು ತಾಕುಲು ಪನ್ಪುನಿ. ಅಂಚ ಸುಳ್ಳು ಅಂಚ ಪನೋಡು. ಹಾ. ಸುದೆತ್ತ ಒಯ್ಲುದ ಲೆಕ್ಕ. ಹಾ ಹಾ. ಸುದೆಟ್ಟು ಒಯ್ಲು ನೀರುಂಡು. ಹಾ. ಪರಿತುರ್ದು ಪೋಪುಂಡು. ಹಾ. ಆ ನೀರುಗು ಹಾ. ನೀಂದೋಡೊಂದೊರಿ ಲಾಗ್ಯ ಅಂದಾಂಡ ಐಟು ಒಯ್ಲಿಜ್ಜ. ಅಡಿಟ್ಟು ಒಯ್ಲು ಕೊನಪುಂಡು. ಆ ಅವು ತೆರಿಯ ನೋಡು ನಮ್ಮ. ಹಾ. ಅಂಚೆನೆ ಸುಳ್ಳು ಪಣಪುಣವು. ಹಾ. ಇತ್ತ ಬತ್ತನ ಯಾಣ ಬ್ರಾಣೆ. ಹಾ. ಆಯಲ ಬ್ರಾಣೆ ಅತ್ತ. ಹಾ. ಆಯ್ನ ಅವರ ಬ್ರಾಣೆ ಪಂಡ ಮರಿಯತ್ತ. ಹಾ. ಈ ತುದೆ ಬರಿಟ್ಟು ಕೇದಾಯಿ ಉಪ್ಪುಂಡು. ಹಾ. ಕೇದಾಯಿ ಕೊಯ್ಯರೆ ಪೋಣಗ ಐತ ಅಡಿಟ್ಟು ಉಚ್ಚು ಉಪ್ಪುಂಡು. ಹಾ ಕಾತೊಂದು ಉಪ್ಪುಂಡು. ಆ ಕೇದಾಯಿ ಕೊಯ್ನಾಗ ಉಚ್ಚು ಉಪ್ಪುಂಡು. ಹಾ. ಐಕ್ ದಾನೆ ಅನ್ಪೋಡು ಕೇದಾಯಿ ಕೊಯ್ಯರೆ ಪೋಪಣಕ್ಕೆ ದುಂಬು. ಹಾ. ಒಂಜಿ ಪುಂಡಿ ಸುದೆತ್ತ ಪೊಯ್ಯನ ದೆತ್ತದು ಪಾರಾವಡು. ಹಾ. ಉಚ್ಚು ಇತ್ತು ನಾನು ಬಲಿಪುಂಡು. ಅವು ಬಲಿಪುಂಡು. ಬಲಿಪುಂಡು. ಹಾ. ಐಕ್ ತೆ ಸುಳ್ಳು ಪಣಪುಣಂಚಿನ ಒಂಜಿ ಪೊಯ್ಯನ ಪಾರಾವಡು. ಹಾ. ಆಯನ ಮಿತ್ತು ಹಾ. ಆಯ್ ಪಾಡು. ಹಾ. ಆಯ ಪೋಯಂದಾಂಡ ಹಾ. ಒಂಜಿ ಸುಳ್ಳು ಹೊರ ಬದುಕೆರೆಗೆ ಪಾಡೋದು ಮಾತ್ರ ಇತ್ತೆ ಈ ಹೊರ ಒಂಜಿ ಸುಳ್ಳು ಪಂಡಂದಾಂಡ. ಹಾ. ನಿಕ್ ಬದುಕೆರೆಗ ಹಾ. ಇತ್ತೆ ಆರಾಮಡು ನಿದ್ರೆಡು ಜಪ್ಪು. ಹಾ. ಬೊಕ್ಕ ಹಾ. ಆಯ್ ಜಪ್ಪೋಡು ಚಿಂದತ್ತ ಪಂತನೆ. ಹಾ. ಇತ್ತೆ ಜಪ್ಪು. ಹಾ. ಎಲ್ಲ ಕಾಂಡೆ ಬರಡು. ಹಾ. ಬತ್ತಂಡ ಪಣ ಅವು ಕೊರಿಯರ್ ಆಪುಜಿ, ಉಮಿದ ದಾನ ಕೊರಿಯರ್ ಆಪುಜಿ, ಇರು ಬೇತೆ ದಾನ ಅಂಡ ಕೊರ್ಲೆ ಯಾಣು ಪಂತೆ ಅಂದ್ ಪಣ್ಣು. ಹಾ. ಬೊಕ್ಕ ದಾನೆ ಆಪುಂಡು ಯಾಣು ತುಪ್ಪೆ. ಜ್ಞಾನ ಬುಲೆ ಪವುದೇವಿರೇ ಜ್ಞಾನ ಬುಲೆ ಪವುದೇವಿರೇ ದೇಗಿಂಚ ಪುನಕ ಸಬುಗು ಜತ್ತರೆ ದೇಗಿಂಚ ಪುನಕ ಸಬುಗು ಜತ್ತರೆ ಮಾನುಗಿನಿ ಬರ ಪಾಡ್ವರ ಮಾನುಗಿನಿ ಬರ ಪಾಡ್ವರ ಕರಣ ನುಡಿ ತನು ತಾಯಿಗೆ ಮಚ್ಚರ ಕೇನ ಬುಲೆ ಪವು ದೇವರೇ ದೇಗಿಲ್ಜ ಊನ ಕಸಬುಗು ಚತ್ತರೆ ಊನ ಕಸಬುಗು ಚತ್ತರೆ. ಇರ್ನ ಮಲ್ಲ ಸ್ಥಾನನು ತೂತಿನ ಕುಲು ಏರ್ಲ ಉಜ್ಜರದ ಅನ್ನ ಅಂಡ ಗೇನ ಕೊರ್ಪಿನ ದೇವರೇ ಈರಿನಿ ದಾಯ ಇಂಚ ಪನ್ಪರದು ಮಾತ್ರ ಎಂಕ ಅರ್ಥ ಆಯ್ ಜಯ್ಯ. ಈರು ಬಂಡಿನ ಉದಾರ್ಮೇಲು ಮೂರ ಸದರಲು ಮೂರ ಸತ್ಯನೇ ಅಂದು ಅಂಡ ಅವು ಏಪ ಅಂದು ಕುಡೋರಿಯಾಗ ಬದುಕು ಒರಿ ಉಂಡು ದಾಂಡ ಆ ಸಂದರ್ಭಡು ಸುಳ್ಳು ಬಂಡದು ಕುಡೋರಿಯನ ಬದುಕನ್ನು ಒರಿ ಪೋಲಿ ಕುಡೋರಿಯಾಗ ಬದುಕು ಕೋರೋಲಿ ಆಡ ಮೂಲು ಸವಾಲಾದ ಸದರಾದ ಪುನವು ಎನ್ನ ಬದುಕು ಎನ್ನ ಬದುಕುಡು ದಾಯಗಿಂಚ ಊನ ಕಸಬನು ಈರು ಪನೊಂದುಲ್ಲರ ಅರ್ಥ ಪೂಜಿ ಬತ್ತಿನಾಯೆ ನಾಲ್ಕೈತ ನಾರಾಯಣ ದೇವರಿಂಚ ಪನೊಂದುಲ್ಲೆ ಇಂಚ ಕೇನೊಂದುಲ್ಲೆ ನೀರು ಪನ್ಪರಂದಾಂಡ ನಾಲ್ಕೈತ ನಾರಾಯಣ ದೇವರಿಗೆ ಯಾನಿನಿ ಕೊರ್ಪುನಾಯೆ ಅಡೆಮುಟ್ಟ ಆದು ಪೋಣು ಉಂದಾಂಡ ಬೊಕ್ಕದ ಬದುಕನೆ ಯಾನು ದಾಯ ಆಲೋಚನೆ ಮನ್ಪೋಡು ಅಂಚಾದು ಅಣ್ಣರೆ ಸುಳ್ಳು ಪನಿಯರೆ ಆ ಒಂದು ಕೊರ್ತಿ ಭಾಷೆಗೇನು ತಪ್ಪಾಯೆ ಅಣ್ಣರೆ ತಪ್ಪಾಯೆ. ನಿಕ್ ಬಾಳರೆಗೆ ಅವಕಾಶ ಇಜ್ಜೆಯ. ನಿಕ್ ಬಾಳರೆನೆ ಬುದ್ಧಿ ಇಜ್ಜದಾಂತೆ ಪೋಂಡದಾನ್ನ ಕೋಪನ ಅಣ್ಣರೆ ಇಜ್ಜಿಂದಿತ್ತುಂದಾಂಡ ಬತ್ತಿನಂಚಿನ ಬೆರಣ ಮಾನಿಡ ಭೂಮಿದ ಆ ದಾನ ಕೊರೊಡ್ಚಿ ಮುಜಿ ಮುಟ್ಟುದ ದಾನ ಕೊರೊಡ್ಚಿ ಬೇತ ದಾನ ಕೊರಲ ಅಂದು ಯಾಣ ಪಣ್ಣಂದಾಂಡ ಎನ್ನ ಪಾತ್ರకు ಬಿಲ ಇಜ್ಜತ್ತ ಆ ಒಂದು ಅಣ್ಣರೆ ಆ ಭೂಮಿನ ಈ ಕೊರಿಯ ಅಂದಾಂಡ ನೀನನ್ನು ಓಡೆಗಾಣ್ಲ ದಾನಾಣ್ಲ ಮನ್ಪುಯಾಯಿ ಆ ರೂಪೋಡಾನ್ಲ ನೀನನ್ನು ಕೆಣಿಪ್ಪು ಎಂದು ಯಾನು ತೆರಿನಾಯಿ ಆ ಏರಿಂದು ಯಾನು ತೆರಿನಾಯಿ ಐನಡ್ದ ಅವರ ನಿಂಡ ಪನ್ಪುಣೆ ಕೊರೊಡ್ಚಿ ಅಂಡ ನಿಕ್ಕು ಮುಲ್ತ ಋಣ ಸಂದು ನಿಂದು ತೋಜುಡು ನೀರುಗು ಒಂಜಿ ಪಿಜಿನ ಬೂರ್ನ ಅಂಡಲ ಅವು ಆನಮ್ನ ಡಾನ್ಲ ತುಡಿಂತದ್ದು ಮಿತ್ತು ಬರ್ಪುಡುದು ನೀರಿಡ್ದು ಮಿತ್ತು ದಾ ಯಾನು ಬದುಕು ಕೊಡುವುದು ಬದುಕು ಪನ್ಪುಣವು ನರಮನೆಯಾಗ ಮುಖ್ಯ ಅವೇನ ಬುಡ್ದು ಈ ಸಯ್ಯರ ಬಿದಾಡ್ದಂದು ತೋಜು ನೀಕ್ ಸಯ್ಯರ ಬಿದಾಡ್ ನಂಚಿನ ನೀನನ್ನು ಒರಿಪ ಒರಿಪಾವಡು ಯಾನು ಆಯ್ನಾತು ಯಾನು ಪುಣೆ ಒಂದಿತ್ತನಾಯಿ ಅವು ಏತೋ ದುಂಬುಡು ದಿಂಚನೆ ಅಂಚನೆ ನಿಕ್ಲ ಕುಲತ್ತಾಗ್ಲೇನ ಮಾತ್ರ ಯಾನು ಒರಿಪಾವಡುಂದು ಯಾನೊಂಜಿ ಬ್ರಾಣ ಅಂಡಲ ನಿಕ್ಲ ರಕ್ಕಸರ ಅಂಡಲ ಇನ್ನು ತೂತಿಜಿಯಾನು ನಿಕ್ಲ ಜಾತಿನ ತೂಯಿಜಿಯಾನು ದಾಯ ನಿಕ್ಲಂಚಿನ ಒರಿಯೋಡು ಬಿತ್ತು ಬರೋಡು ದುಂಬು ಬರೋಡು ಒಂದು ಇತ್ತ ಎನ್ನ ಪಾತ್ರಗೂ ಬಿಲ ಇಜ್ಜತ್ತ ಯಾನ ಪಂಡಿನ ಪಾತ್ರನು ಕೇನು ಜತ್ತ ಒಂಜಿ ಸುಳ್ಳು ಪಣ್ಣ ಕೊರ್ಪುಜಿ ಒಂಜಿ ಪಾತೆರ ಪಣ್ಣಣಿ ಕೇನು ಜತ್ತ ಎನ್ನ ಪಾತೆರಗು ಯಾಪ ಬಿಲ ಇಜ್ಜ ಈ ಸೆಟ್ಟದು ಬಾವ ಸೆಟ್ಟದು ಬಾವ ಸಾಪ ಕೊರ್ನೆ ಅಣ್ಣರೆ ಹಾಳಾಯರೆ ಎನ್ನ ಅಲಕ ಯಾಕೇನ ಈತಲ ಕೋಪ ಬತ್ತನ ತೀರಿಗೆ ಎನ್ನ ಪಾತೆರ ಕೇನಂದೆ ಪೋಯಿ ನಡೆದವರ ಇಂಕ್ ಕೊರೋನೆ ಕೋಪ ಬತ್ರ ನೆಲಕ ಯಾಕೆ ಪಿಸಿರು ತರೆ ಕೇರುಂಡು ತೋಜೋಡು ಈರೆ ಗತೆ ಕೊರ್ಪು ಜಾತ ಈ ಈರೆ ಮಲ್ಲ ಜನ ಮಂತಿನ ಬಲಿ ಕಿಂಚ ಮನ್ಪುಣಿ ಈ ಕೊರ್ಪುಜಿಂದ ಮನ್ಪು ಜಾತ ಪಂಡ್ರೆ ಆವಂದತೆ ಮಲ್ಲತ್ತು ಕೇನು ನಾಯೆ ನಾರಾಯಣ ನಾಲ್ಕೈತ ನಾರಾಯಣ ದೇವೇರುಂದಾಂಡ ಎಂಕಿ ಎಲ್ಲದ ದಾಯಿಗ ಆಲೋಚನೆ ಈ ಅವು ಎಂಚ ಕೊರ್ಪ ಅಂದ ಯಾನು ತೂಪೆ ಎಂಕ ಕಣ್ಣುಂಡತ್ತ ಯಾನು ತೂವೆ ಈ ಎಂಚ ಕೊರ್ಪ ಅಂದ ಅಪಗಾಣ ಯಾನು ಎನ್ನ ನಿರ್ಧಾರದ ಪ್ರಕಾರ ಕಾಂಡೆಗೋಸ್ಕರ ಕಾಪುವೆ ಕಾಂಡೆಗೋಸ್ಕರ ಕಾಪುವೆ. ಬಂಗಾರ ಗಿಂಡೆಡಿಗೆ ಪಿಂಗಾರ ಪೋರ್ಪೊಡುಗೆ ಬಂಗಾರ ಗಿಂಡೆಡಿಗೆ ಪಿಂಗಾರ ಪೋರ್ಪೊಡುಗೆ ಸಿಂಗಾರ ತೊಲಜೆದಿರೆಡ ಬಗ ಸಿಂಗಾರ ತುಲಜೆದಿರೆಡ ಬಗ ಅಂಗಾರ ಪುಟ್ಟುದಿನಿ ಗಿಂಡೆ ನೀರ್ಮೈ ಪುನಗ ಅಂಗಾರ ಪುಟ್ಟುದಿನಿ ಗಿಂಡ ನೀರ್ಮೈ ಪುನಗ ಬಂಗಲಾಂಡಿನಿ ನೀರು ಬರಂದಿ ಬಂಗಲಾಂಡಿನಿ ನೀರು Baliyendra ಓ ಮೂಜಚ್ಚರದ ಬಾಲೆಮಾಣಿ ಬತ್ತರೆ ಪಕ್ಕಿಲಾ ಪುಲಿತುಂಡು ಕೋರಿಲಾ ಕಿಲೆತುಂಡು ಮೂಡೈ ಕೆಂಪೇರುಂಡು ಹ ಲಕ್ಕಲೆ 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 ಅಂದದು ದುಂಬುದ ರವಿ ಪಂಡುಂಡು ಹ ಪಚ್ಚೆ ಪಜಿರದ ಮಿತ್ತು ಮುತ್ತುಲೆ ಪಣಿಕುಲು ಜಾರದು ಬೂರುಂಡು ಹ ಆಕಾಶ ಭೂಮಿದ ನಡುಟಿತ್ತಿ ತೆರೆಕುಂಟು ಮೆಲ್ಲನೆ ಮಾಜಿಂಡು ಕಡ್ಯೊನೆ ತರ್ಕೊಂದು ತುದೆ ನೀರು ಕಣಯರಿಗೆ ಪೊಣ್ಣುಲೆ ಸಾಲುಂಡು ಹ ಬಚ್ಚಿರೆ ಗುದ್ದುದು ತಿನ್ಪುನ ಬರಬೆರೆ ತೆಮ್ಮದ ಸದ್ದಾಂಡು ಹ ನೇಸರು ದೀಪು ಪೊರ್ಲಾಂಡು ಹ. ಅವೇನು ಮಾತ ತೂದು ಸರಿಯಾಯಿನ ಪೊರ್ತುಗು ದಾನದೆ ತೊನೀರೆ ಎಂದು ಬತ್ತದು ನಿನ್ನೆ ಎದುರು ಉಂತುದೆ ತುಲ ಈರು ನೇಸರೊದುಪುನು ಸರಿಯಾದ ತೂತರು ಪಂಡದು ಈರ್ನ ಪಾತೆರೊಡು ಎಂಕ ಅರ್ಥ ಆಂಡು ಯಾನೊಂಜಿ ಬೆರಣೆತ್ತ ಈರು ಖಾಲಿ ಇನಿ ಮಾತ್ರ ಅತ್ತಿ ಈ ನೇಸರನ್ನು ತೂತಿನಾರು ಆ. ಈರು ಏಪಲ ಈ ನೇಸರನ್ನು ತೂದು ತೂದ ಇನಿ ಈರು ಈತ ಬಗೆಟ್ ಈತ ಪೊರ್ಲುಡು ವರ್ಣನೆ ಮಂತಾರು ಎಂದು ಎನ್ನ ಈ ಓಮದ ಕಟ್ಟೆಡು ಕುಳ್ಳುದಿನ ಕ್ಲೆಗಳ ಅರ್ಥ ಆಂಡು ತೂಲೆ ಕಾಂಡದ ಪೊರ್ತುಗೆ ದಾನದೆ ತೊನ್ನವು ಎಡ್ಡೆ ಸುಮುಹೂರ್ತ ಅಂದು ಪಂಡದು ಎನ್ನಿದಿ ಇನಿ ಬೈದನೈ ಯಾನಲ ಅಂಚನೆ ಹಾ ರಾತ್ರೆ ಪೋಯಿನಾರೆನು ಇರೆನು ತೂಯೆ ಸರಿ ಪೋಯಿನಾರೇನು ಇರೆನು ತೂದು ಪುಲ್ಯ ಕಾಂಡಗಾನಗ ಬರ್ಪರು ಪಂಡದು ತೆರಿದು ಹ್ಮ್ ಕಣ್ಣುಗು ಎಣ್ಣೆ ಪಾಡ್ದು ಕಾತೊಂಡೆ ಹಾ ಏಪ ಬರುವರು ಏಪ ಬರುವರು ಸರಿ ಉಲೈಡೊಂಜಿ ತುಡಿತ ಸರಿ ಪೋಡ್ ಕೋಡೆ ಪೋನಗ ಕೋಡೆದಾನಗ ಕೋಡೆದಾನಿಗೆ ಒಂಜಿ ರೀತಿದ ತುಡಿತ ಅಂದ ಅಂಡ ಆ ಇನಿ ಕಾಂಡ ಈರು ಬಣ್ಣಗ ಇರೆನು ಕನನಿಲೀಕೆ ತೂವೊಂಡೆ ಕನನಿಲೀಕೆ ತೂವೊಂಡೆ ಆ ಎನ್ನ ಓಮದ ಕಜ್ಜಾಯದ ಕೊಟ್ಟೆಗೆ ದೇವರೇ ಬತ್ತಿಲೆಕ್ಕ ಬತ್ತಿನ ಈ ಬಾಲೆಮಾಣಿ ಇದೆ ಆ. ಇರೆಗು ಆ ಈರು ಕೇನ್ನಂಚಿನ ಮೂಜಿ ಮುಟ್ಟುನು ಲತ್ತು ಕೊರಿಯರೆ ಹ್ಮ್ ಎನ್ನ ಬಡೆದು ವಿಂಧ್ಯಾವಳಿಲ ಆ. ಒಟ್ಟಿಗೆ ಲಕ್ಕದು ಉಂತುದಾಳು ಆ. ಬಂಗಾರದ ಗಿಂಡೆನು ಪತೊಂದೆ ಆ ಬಂಗಾರದ ಗಿಂಡೆಡು ನೀರನ್ನು ಪಾಡ್ದು ಆ ಐಕ್ ಪಿಂಗಾರನು ಪಾಡೊಂದ ಹ್ಮ್ ಪಿಂಗಾರ ಅಂದ್ ಪಂಡ ಅವು ಬಂಗಾರದ ಲೆಕ್ಕಗೆ ಬಂಗಾರದ ಗಿಂಡೆಗು ಬಂಗಾರದ ಲೆಕ್ಕಂತಿನ ಪಿಂಗಾರನು ಪಾಡ್ದು ಇಂದೆಟ್ಟು ಎಂಕಲ್ನ ಮನಸ್ಸುಲಾ ಉಂಡು ಎಂಕಲ್ನ ಸರ್ವಸ್ವಲ ಉಂಡು ಪಂಡದು ಎನ್ನಿದು ಆ. ಐಕ್ ಸಿರಿ ತುಳಸಿಲ್ಲ ಪಾಡೊಂದ ಹ್ಮ್. ಸಿರಿ ತುಳಸಿಂದು ಪಂಡವು ದೇವರಿಗೆ ಸಮಾನಗೆ ಸರಿ. ಅಂಚಿತ್ತಿನ ದೇವರಿಗೆ ಸಮಾನವಾಯಿನಂಚಿನ ತುಳಸಿಲ್ಲ ಪಾಡೊಂದು ಇದನ್ನು ತೀರ್ಥದ ನೀರುದ ಲೆಕ್ಕ ಮಂತೊಂದು ಸರಿ. ಹಿಂದೆ ರಡ್ಡು ಜನಲ ಬಂಗಾರದ ಗಿಂಡೆನು ಬತ್ತೊಂದು ತಯಾರಾತ ಮುತ್ತುಮಾಣಿಕದ ಮನೆಟು ಕೊಲ್ಲುದು ನಿಖಲ್ನ ದಾರೆದ ನೀರು ಬರಡುಂದು ಪಂಡದು ರಡ್ಡು ಕೈಲ್ನ ದುಂಬುದೀತೆ ದಂಗಾಲ ಬಲಿ ನೇ ಈರಿನ ಕೈಯ ಮಿತ್ತುಂತುದು ಬಂಗಾರದ ಗಿಂಡದ ನೀರಿನ ದಂಗಾ ಒಂದುಲ್ಲ ದಾಯಗು ದಂಗ ಒಂದುಲ್ಲರ ನೀರು ಬರುಂದಿ ನೀರು ಬರ್ಪುಜಿ ದಾಯಗು ನೀರು ಉಲಾಯಿ ಉಂಡ ಪಾಡ್ದಾರ ಸರಿ ಸರಿಯಾದ ತೂತ ಅಮಸರ ಡಾಪುಂಡೋರು ಅವರ ಗಡಿ ಬಿಡಿಟ್ಟು ಹ. ಪಾಡ್ದಂದೇಗೆ ನೋಡು ಅಂಡ ಪಾಡ್ದೇವು ಪೂಜಿ ಇಚ್ಚಪ್ಪ ಎಂಕುಲ ಐಟ್ಲ ಎನ್ನ ಬೊಡೆದಿ ಇಂಚಿನಟ್ಟು ಪೂರ ತಪ್ಪು ನಾಲತ್ತು ವಿದ್ಯಾವಳಿ ಅಲೆಂಚನಗ ನೀರು ತೋಜುಂಡು ಹ ಅಂಚಂದು ತರೆ ಬೆಚ್ಚ ಮಲ್ಪೊಡ್ಚಿ ಕೆಲವು ಸರ್ತಿ ಪುಂಜೋಲು ಗಡಿ ಬಿಡಿಟ್ಟು ದೆಕ್ಕುನಗ ಪಿದೈಡೇ ದೆಕ್ಕುವಿರು ಹ ಉಲೈ ದೆಕ್ಕೆರೆ ಮರತು ಹ. ಬಹುಶಃ ಈ ಗೊಂಬುದ ಗಿಂಡೆಡು ಗಿಂಡೆದ ಕೊಂಬುಡು ಹ. ದಾದನ ಕಂಚಿಕಾರನ ಪಟ್ಟ ಹ. ಚಾಲ್ಯನ ಪಟ್ಟ ಹ. ಇಂದು ಮತ್ತ ತಿಕಲ್ದು ಪುಂಡು ಅಂಚ ಆವಂದಪ್ಪ ಪೊರ್ಲುಡೆ ದೆಕ್ಕುದಾಳು ಈದಲ ತರೆ ಬೆಚ್ಚ ಅನ್ಪೊಡ್ಚಿ. ಚಾಕ್ರಿ ದೆಕ್ಕಡ ದೆಕ್ಕದಿನ ತಾಲೆ ದೆಕ್ಕುದಿನಪ್ಪ ದಾನ ಕೊರಿಯರೆ ಬೋಡದು ದೆಕ್ಕುದಿನವು ಇತ್ತೆ ಗಡಿಬಿಡಿ ಮಲ್ಪೊಡ್ಚಿ ನನ್ನ ಪಿರೊಂಜಿ ಇಕ್ಕು ಚೆಂಬು ಬತ್ತೊಂದು ಬರೊಡ್ಚಿ ಹ. ಇಂದುವೇ ಚೆಂಬುಡು ಸುಧಾರಿಗ ನೀರು ಬರ್ಪುಜತೆ ಎನ್ನ ಕೈಟು ಕುರುದರ್ಬೆದ ಕಟ್ಟುಂಡು ಹಾ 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 ಐಟೊಂಜಿ ಗಟ್ಟಿದ ಕುರುದರ್ಬೆನಿದೆ ಇದೆ ಹ. ಗುಂಬುದ ಕಿಂಡೆಗೆ ಪಾಡ್ದು ಕೊಟ್ಟುದೆ ತುಕ ದಾಯ ಹಾ, ಪೂಜಿ. ಹಾ, ಹಾ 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 ಲಕ್ಕದು ತೂನಗ ಹ. ರಾದು ತೂಯಿನ ಪೋಯಿನ ಒಂಜಿ ಎಲ್ಲಿಯ ಪನಿಕಪ್ಪೆ ಹ. ಇತ್ತೆ ತೂನಗ ತೋಜೊಂದುಂಡು ಲಕ್ಕದುಂತುನಾರು ಆ ಅಣ್ಣೆ ಶುಕ್ರಿರು ಹಾ. ಬೇರೆ ಪೋದು ಪೋದು ಉಲಾಯಿ ಕುಲುದನ್ನೆ ಓ ಅಣ್ಣರೇ ದಾನೆ ಸೋಜಿಗ ಸುಗ್ರೀಯ ದಾನೆ ಸೋಜಿಗ ಶುಕ್ರದ ಮೆರಗೆ ದಾನ ಸೋಜಿಗ ಓ ಅಣ್ಣ ಶುಕ್ರರೇ, ಇರೆಗೆ ಪೋದು ಪೋದು ಉಲಾಯಿ ಕುಲ್ಯರೆ ತಿಕ್ಕನ ಒಂಜಿ ಒರುವೆ ಈರೆ ಕಪ್ಪೆ ಅದು ಕುಲುದುನ್ನ ಇರೆಗೆ ಒಂಜಿ ಗಟ್ಟಿದ ಮರುವೆಯ ತೊಲಿಯತ್ತ ಇಜಿಂದ ಒಂಜಿ ನರ್ತೆ ಅದು ಕುಲುದೊಲಿಯತ್ತ ಅವುಲ ಕುಲ್ಯರೆ ಕಪ್ಪೆ ಅದು ಒಂಜಿ ಎದುರು ಮೋನೆ ಪಾಡ್ದಾನ್ಲ ಕುಲುದು ಪಿರವು ಮೋನೆ ಪಾಡ್ದಾನ್ಲ ಕುಲ್ದುವರೆ ಇರ್ನ ಬೆರಿಕನ್ಲ ಕುಟುದು ಇರ್ನ ಕಣ್ಣ ಅನ್ಲ ಒರಿದು ಉದ್ದೇಶಪೂರ್ವಕ ಇರೆಗೆ ಕುಟ್ಟುನಿ ಅತ್ತ ಇರು ಉಲ್ಲಾರಂದ ಹಿಂಗೆ ಗೊತ್ತಿಜ್ಜಾನು ಇತ್ತ ಇರ್ನ ಒಂಜಿ ಕಣ್ಣು ಪೋಂಡತ್ತೆ ಸ್ವಾಮಿ ನನ್ನ ಒಕ್ಕಣ್ಣೆ ಸುಕ್ರೆಂದ ಎಲೆಪ್ಪೊಡಿರೇನು. ನಿಕ್ಕು ಮೀನಾದಲ ಗೊತ್ತುಂಟು, ಹಾ, ಯಾಮೆ ಆದಲ ಗೊತ್ತುಂಟು, ಹಾ. ಪಂಜೆ ಆದಲ ಗೊತ್ತುಂಟು. ಹಾ. ಇತ್ತೆನ್ನ ಕಣ್ಣು ದೆತ್ತ ಹಾ, ಆಣಿ ಎನ್ನ ಅಪ್ಪೆನ ತರೆ ಕಡ್ತ ಹಾ, ಇತ್ತೆ ಎನ್ನ ಕಣ್ಣು ದೆತ್ತ ಇದು ಉದ್ದೇಶಪೂರ್ವಕ ಅತ್ತು. ಮಲ್ಲೆತ್ತು. ಹಾ, ಇರು ಪಂಡದ ಕುಲ್ದುವರ್ಡ ಗೊತ್ತಾತು. ನಿನ್ನಡ ಪಣಂದೇನೆ ಕುಳ್ಳೋಡು ಏನು ಕುಳ್ಳುಣೆ. ಹಾ, ನಿಕ್ಕು ವಾನಮನದ ವೇಷ ಮಾಡ್ತಾನಲ್ಲ ಗೊತ್ತುಂಟು. ಹಾ, ಈ ನನ್ನ ವೇಷ ಪಾಡ್ಯರೆ ಬಲ್ಲಿ ನಂಡದೆ ಯಾನ ಕುಳ್ಳುಣೆ. ಯನ ಯಾನ ಪಾಡಂದಿನ ಏಸಜ್ಜಿ. ನಿಕ್ಕು ವೇಷದ ಮರಲ ಬಾರಿ ಜೋರುಂಡು ನಿಂಗೆ ಗೊತ್ತುಂಟು. ಹಾ, ಇತ್ತೆ ಈ ವೇಷೋಡು ಬತ್ತ ಹಾ, ಆಯನ ಓಡೆ ಕಡಪಡೋಡು ಅಂದಾಜಿ ಬಂತದ ನಿಂಗೆ ತೆರಿಯಂದು. ಹಾ, ಮಲ್ಲತ್ತು ಇಡಕ್ಕೆ ಬಿಡುಪೆ ಎನ್ಯಾಡ. ಆಣಿ ನಿಕ್ಕೆ ಅಮ್ಮೇರು ಶಾಪ ಕೊರಿನ. ಇನಿ ಯಾನು ಬಿಡುಪುಜಿ. ಹಾ. ಆಯನ ಓಡೆ ಕಡಪುಡದ ಕಡಪುಡೋಡು ಎನ್ನುದನ ಹಾ. ಅವಳೇ ಈ ಆಯನ ಪಡಿಬಾಕಿಲ್ದ ಮಾಣಿ ಅದು ಕಾತು ನಿಕ್ಕು ಶಾಪ. ಓ ಈರ್ಲ ಸಾಪಿನ್ನ ಇರ್ನ ಅಮ್ಮೇರು ಕೊರ್ನ ಕಮ್ಮಿ ಆಂಡಂದ ಮಲ್ಲೆ ಜಣ್ಣೆರೆ ಶಾಪೋನು ಯಾನು ತರೆಟದೆತ್ತೋನು ಎಂದ ಇರ್ನ ಅಮ್ಮೇರಿಗೆ ಆನಿಯಾನು ಪಂತೆ ಪತ್ತು ಅವತಾರನು ದೆಪ್ಪೊಡುಂದು ಆರು ಪಣ್ಣಗ ಪಂಡೆ ಲೋಕೊಡಿಯಾನ ಅವತಾರ ದಿತ್ತೊಂದೇ ಉಪ್ಪುನ ಎನ್ನ ಅವತಾರ ಗುದಲ ಇತಿಮಿತಿ ಇಂದು ಪನ್ಪುನವು ಇಜ್ಜಿ ನೀರುಡುಪ್ಪುನ ಮೀನುಗೋರಿ ಪೋದು ಈ ನೀರುಡೇ ಉಪ್ಪುಲ ಅಂದು ಪಂಡದ ಸಾಪ ಕೊರ್ನವು ಸಾಪ ಆಪುಂಡ ದಯ ಪಂಡವು ನೀರುಡೇ ಉಪ್ಪುನವು ಎಂಕ ಅವತಾರಂದು ಪನ್ಪುನವು ಎನ್ನ ಲೀಲೆ ಅಂಚಾದ ಆ ಪಾತೆರುನ ಅರಡ ಪಂತೆ ಈ ಪರ್ತುಗೆ ಇರೆಗೆ ಪನ್ಪೆ ಯಾನ ಪಡಿಪಾರದ ಮಾಣಿಯಾದ ಉಲ್ಲಾ ಉಪ್ಪುವೆ ಲೋಕೊಡು ಓಲೋಲ್ಲ ಯಾನ ಇಜ್ಜಂದನ ಜಾಗೆಜ್ಜಿ ಕಾಪ್ ಕಾಪುನ ದೇವೆರು ಕರಿಪುನಾರತ್ ಪನ್ಪುನೇನೆ ಈರ್ನ ಎದುರುಡೆ ಆನಂದ ಮಲ್ತು ತೋಜಾವೆ. ಈ ಆಯನ ದಾನೆ ಮಾತ ಮನ್ಪು ತೂಪಯಾನ. ಈರ್ಲ ಮೂಲು ಉಂತೊಡು ಸ್ವಾಮಿ ವಾಕಾರಣಗಳ ಓಮಗ ಪೂರ್ಣಾಹುತಿಯ ಒಂದ ಈರು ಪೋಯರೆವಲ್ಲಿ ಪುರೋಹಿತರಿಜ್ಜಂದೆ ಓಮಾರ್ದೊಡೋರಿನಿಗೆ ಎಂದು ಪನ್ಪುನ ಅಪವಾದ ಬರಿಯರೆವಲ್ಲಿ ಉಂತುವರತ್ತೆ. ವಾಮ ಮುಗಿತದ ಪೋಪಯಾನ ದುಃಖ. ಆವು ಬಲಿ ಬಾಲಪಾಣಿ ದಾನದೆ ತೊನಿಯರೆ ಪೊರ್ತು ಸರಿಯಾಂಡು. ಹ. ನನ್ನ ನೀರು ಬರ್ಪುನೆಕ್ ಸಂದೇಹ ಹಜ್ಜಿ. ಹ. ಮೈಪೊತ್ತ ನೀರು ಇಂದೇ ದಾರೆ ಮೈತದ ನಾ ಎನ್ನವಾಯಿನ ಒರು ದಾದಾ ಪನ್ಪುನೇನು ಈ ಪೊರ್ತು ಯಾನು ಬೆನ್ಪುನಂಚಿತ್ತನ ಪೊರ್ತು ಯಾನ ಏರು ಯಾನ ಎಂಚಿನ ಪನ್ಪುನೇನ ಸತ್ಯನು ತೂಲ ಇಂದಾ ನಿಜರಂಗವೆನೊಂದುಲ್ಲೆ ನಿಜರಂಗವೆನೊಂದುಲ್ಲೆ ನಿಜರಂಗವೆನೊಂದುಲ್ಲೆ. ಅಂಗಾರಡೆ ಅಡಿಯೇಳು ಲೋಕ ಮುಂಗಾರಡೆ ಮೇಗೆ ಮೂಲೋಕುಲು ತೋಜಿಂಡ್ಗೆ ಕಾರಿಗಂಡೆ ಗುಡ್ಡೆಗಟ್ಟೊಳು ತೋಜಿಂಡ್ಗೆ ಮರಬುಡು ರಾಬಿಲ್ಜಿ ಬಗಿಲು ತೂಡೆಡಿ ಮಂಜಿ ಮೈಂದ ದೇಶ ತುದಿ ಗುಂಡುಡು ಇಲ್ ಬಗಲಾಂಡಿಗೆ ಪಕ್ಕೊಡು ರಕಸೆ ಪೂವುಲೊಡು ಲಕಸ ತೋಜಿಂಡಿಗೆ ಬಂದಿದುಲಯೇಲ್ ಗಡಲೆ ತಿಗಲೆಡಿದಾರ ತೋಜಿದಿ ಬದಡಿಗೆ ಆಜಿ ಅಚ್ಚರೋದ ಮಾನಿಗುಳೆಡ ಆಜಿ ಅಚ್ಚರದ ಮಾನಿಗುಳೆಡ ಪನಗನೆ ಇರ್ನ ಮಲ್ಲ ರೂಪನು ತೋಜಾಯರತೆ ಅಬಬಾ ಅಬಬಾ ಮಮ ದಾದ ತೂವೊಂದುಲ್ಲೆ ಎಂಚಿನನು ತೂವೊಂದುಲ್ಲೆ ಪನ್ಪುನವೇ ಅರ್ಥ ಆವಂದಿನ ಅಂಚಿನ ಸ್ಥಿತಿಗೆ ಯಾನು ಎತ್ತದೆ. ಇರ್ನ ಪಾದ ಓಲುಂಡು ತರೆ ಓಲುಂಡು ಒಂದು ಎಲ್ಕದು ತೂನಗ ಅವು ಎಲ್ಕಾಟಿಗೆ ತಿಕ್ಕೂಜಿ ಗೆಣ್ಪಾಟಿಗೆ ತಿಕ್ಕೂಜಿ. ಎನ್ನ ಆಲೋಚನೆಗೆ ಎತ್ತಂದಿನ ಎತ್ತರಗು ಈರು ಮುಳೆದುತ್ತದರಿಂದಾನಗ ಸರಿಯಾದ ಇರ್ನ ಪಾದದ ಅಡಿರ್ದೆ ತೂವೊಂದು ಬಣ್ಣಗ ದಾದ ತೂಪುನವು ದಾದ ತೂಪುನವು ಯಾನು ಪಾದದಡಿಟು ಅಡಿತ ಏಳು ಲೋಕೋಲು ಅತಳ ವಿತಳ ಸುತಳ ತಲಾತಲ ಪಾತಾಳ ಮಹಾತಲ ಪನ್ಪಿನಂಚಿನ ಏಳು ಲೋಕೊಲೇ ಇರ್ನ ಕಾರ್ದಡಿಟು ಉಂಡು ದಾನಗ ಕಾರ್ದ ಮಿತ್ತು ತೂನಗ ಭೂಲೋಕ ಭೂರ್ಲೋಕ ಸುವರ್ಲೋಕ ಪನ್ಪಿನಂಚಿನ ಏಳೇಳು ಲೋಕಲು ಮಿತ್ತ ಲೋಕಲು ಮಿರಿಲೋಕಲು ಅಪ್ಪಗಾಂಡ ಈ ರೇಳು ಲೋಕೊಲೆನು ಉಂತುದಿನಾರು ಆವರಿಸಿದನಾರು ಈರು ಪನ್ಪಿನೆನು ಆವಂಜಿ ಎತ್ತರದ ದೇಕಿಡು ತೋಚಾಯನು ಕಾರದ ಗಂಟುಡು ಗುಡೆ ಗುಟ್ಟುಲು ಪೊರಂಪುಡು ರಾಪಿಂಚಿನ ಪಕ್ಕಿಲು ತೊಡೆಟು ಮಂಜಿ ಮೈಂದುಲು ಇರ್ನ ಬಂಜಿಡು ತೂನಗ ಏಳೇಳು ಕಡಲುಲು ಅಪ್ಪಪ್ಪ ಎಂಚಿನೆನು ತೂವೊಂದುಲ್ಲೆ ಪಕ್ಕೆಡು ರಕ್ಕಸೆರು ದಿಗಲೆಡು ಅಕ್ಕಸಲು ದಾರಾಯಿಲು ದಾದ ಉಂಡು ದಾದ ಇಜ್ಜೀದು ಪನಿಯರೆ ಸಾಧ್ಯ ಇಜ್ಜಿ. ಈ ಭೂಮಿಡು ನಮ್ಮ ಎಂಚಿನೆನು ತೂಪನ ಎಂಚಿನೆನು ತೂಪು ಜನ ದಾದಪೂರ ನಂಗೆ ಗೊತ್ತುಂಡ ದಾದಪುರ ಗೊತ್ತಿಜ್ಜ ಏರುಲ್ಲೆರ ಏರು ಇಜ್ಜೆರ ಪೂರ ಇರ್ನ ಜೀವದಲೈ ಉಂಡು ದಾನಗ ಇರ್ನ ಜೀವದಲೈಡು ಅಂಚಿಂಚೆ ಮಿತ್ತ ತಿರ್ತ ಪೋವೊಂದುಂಡು ನಾನಗ ಮಾತಲ ಈರೆ ಮಾತಲ ಇರ್ನವೇ ಇರ್ನವೇನು ಮೀರ್ದು ದಾಲ ಇಂಚಿ ಪನ್ಪುನೇನು ಆ ಸತ್ಯದ ಗೋಚರನ ಉಡಲ್ದೊಲೈ ಪುಟ್ಟ ಒಂದುಲ್ಲರತ ಕೋಡೆ ಬತ್ತಿನಾರು ಮೂಜಚ್ಚರದ ಮಾಡಿ ಬಾಲೆ ಮಾನಿದ್ ಎನ್ನಿನಾಯಗ್ ಇನಿ ತೂನಗ ಸಿರಿ ನಾರಾಯಣ ದೇವರಾದ ಆಜಚ್ಚರದ ಮಾಮಲ್ಲ ಶಕ್ತಿಯಾದ ಮಾಮಲ್ಲ ಶಕ್ತಿಯಾದ ಕಣ್ಣೆದುರುಗು ಈ ರೂಪಡು ತೋವೊಂದುಲ್ಲರುಂದಾಣ ತೋಜಾ ಒಂದುಲ್ಲರುಂದಾಣ. ಜಯ ಜಯ ಸ್ವಾಮಿ ಜಯ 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 ಜಯ. ಬಲಿ ವಾಮನೇ ಪನ್ಪುನ ಪುದರದ ಮೂಜಚ್ಚರದ ಮಾನಿ ಸಿರಿನಾರಾಯಣೇ ಪನ್ಪುನ ಆಜಚ್ಚರದ ಮಾಣಿಯಾದ ತ್ರಿವಿಕ್ರಮ ಸ್ವಾಮಿಯಾದ ನಿನ್ನ ಎದುರುಡು ಇನಿ ಕಾಲಗಾನಗ ಸುದ್ರೂಪುಡುಂತೊನ್ನಾಯೆ ಯಾನ್ ನನ್ನ ದುಂಬುಗು ಯಾನ ಬತ್ತನಂಚಿನ ಕಜ್ಜನು ಮರಪುನಾಯ ಯಾನತ್ತು ದುನ್ನ ಭೂಮಿದ ದಾನ ಬೋಡುಂದು ಬೈದನ ಯಾನತ್ತ ದಾನಕೇನುಲಿಯತ್ತ ಭೂಮಿಲಪ್ಪಲಿಯತ್ತ ಪಂಡಿ ಭಾಷೆಗೆ ತಪ್ಪುನಾಯ ಈ ಬಲಿಯತ್ತೆ ಪಂಡದು ಯಾನ್ ಪಂತೆತ್ತಿ ಭೂಮಿಲಪ್ಪುವೆ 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 ಒಂಜಿ ಪಾಚೊಡು ಲೋಕಲತ್ತಯ ಒಂಜಿ ಪಾದೊಡು ದೀಪಿನೋಲುಯ ಒಂಜಿ ಕಚ್ಚೊಗು ತಲೊನು ತೋಜವು ಒಂಜಿ ಆಸೆ ಬಲಿಯೇಂದ್ರ ಮಾಣಿ. ಇನಿ ಕಾಲಗಾನಗ ಒಂಜನೆ ಪಜ್ಜೆಡು ಭೂಮಿಲಪ್ಪಡು ಪನ್ಪುನ ಉದ್ದೇಶಡು ಎನ್ನವಾಯಿನಂಚಿತ್ತನ ಒಂಜನೆ ಪಜ್ಜೆನು ದೆರ್ತದಿಯೆ ಅತಳ ವಿತಳ ಸುತಳ ರಸಾತಳ ತಳಾತಳ ಮಹಾತಳ ಪಾತಾಳ ಅಂದ ಪನ್ಪಿನಂಚಿತ್ತನ ಅಡಿಯಾಳು ಲೋಕಳಿನ ಲಪ್ತೆ ಇರುವಾರುಡು ಭೂಮಿ ಲಪ್ಪಡುಂದು ಬಣ್ಣದ ಎನ್ನವಾಯಿನ ರಡ್ಡನೆ ಪಜ್ಜೆನ ಮಿತ್ತದೆರ್ತನಂಚಿತ್ತನ ಪೊರ್ತು ಭೂಮಿ ಸೇರಿದು ಭೂರ್ ಭುವ ಸ್ವಹ ಜನ ಮಹಾ ತಪ ಸತ್ಯ ಅಂದ ಪನ್ಪುನಂಚಿತ್ತನ ಮಾಮಲ್ಲವಾಯಿನ ಮೇಘ ಏಳು ಲೋಕಳಿನ ಲಪ್ತೆ ರಡ್ಡು ಸರ್ತಿ ಲಪ್ಪುನಗನೆ 14 ಲೋಕಲು ಎನ್ನವಾಯಿನ ಪಾದಗು ಸರಿಯಾಂಡು ಮೂಜಿ ಪಜ್ಜದ ದುನ್ನ ಭೂಮಿದ ದಾನಯಾನ ಕೇಂದಿನಿ ಮೂಜನೆ ಪಜ್ಜೆಗೆ ಜಾಗ ತೋಜುಜಿ ಓಲು ದಿವಡು ಪಲ್ಲ ದೇವರೇ ஒரு நீல தரி தரணே தக்கவே பாததிலே ಮಾತೌಲ ಇರ್ನವೇಂದು ಪಂಡದು ಈರು ದುಂಬೆ ತೋಜಾದಾತಂಡು. ಈ ಭೂಮಿ ಬದುಕು ಈ ಆಸ್ತಿ ಪಾಸ್ತಿ ಮಾತೌಲ ಬೊಡೆದಿ ಜೋಕುಲವು ಪೂರ ಇರ್ನವು. ಈ ಲೋಕೊಡು ಯಾನು ಎನ್ನವು ಪನ್ಪುನವು ದಾಲ ಇಜ್ಜವು ಮಾತ ನಶ್ವರ. ಮೂಜಿ ದಿನತ ಬದುಕುಡು ಈ ಭೂಮಿಗೆ ಬತ್ತದು ಪೋಪಿನವು ಮಾತ್ರ ಎನ್ನ ಭಾಗ್ಯದುಪ್ಪುನವು ಪನ್ಪುನೇನು ಈರು ತೋಜಾದಾತನು. ಈರು ತೋಜಾಯಿನವು ಸತ್ಯ ಪಂಡದು ಎನ್ನಿ ಒಂದು ದೇವರಿಗೂ ಕೊರ್ಪುನಾತ್ ಮಲ್ಲ ಯೋಗ್ಯತೆ ನೆಂಕು ಕೊರಿಯರ ತೈನೆ ಎನ್ನ ಬದುಕದ ಭಾಗ್ಯ ಪಂಡದು ಯಾನು ತೆರಿಯೊಂದು. ಸ್ವಾಮಿ, ಈ ಬಲಿರಾಯೆ ತುಳುನಾಡು ಜಂಬಗಾರೆ ಬಲಿಯೇಂದ್ರೆ ಪಂಡದು ನಡತದು ತೋಜಾಯಿ ನಾಯಿ, ತಿಗಲೆಡು ತಂಕ ದೆರ್ತದು ಆಳದು ತೋಜಾಯಿ ನಾಯಿ, ಪಂಡಿ ಭಾಷೆಗೆ ತಪ್ಪುನ ಬಂಟೆ ಯಾನತ್ತು ಪಂಡದು ತಿಗಲೆಡು ತಾದಿ ಕೊರ್ನಾಯಿ. ಇನಿ ಇರು ದೇವರಾದ ಬತದಿ ಎದುರುಂತುದು ಕೇನ್ನಗ ಇರೆಗು ತಪ್ಪುವೇನೆ ಸ್ವಾಮಿ. ತಪ್ಪೆರೆ ಸಾಧ್ಯನೇ ಇಜ್ಜಿ, ಸಾಧ್ಯನೇ ಇಜ್ಜಿ. ಅಂಚಾದು ದಾದ ಕೊರಡು ಎಂಚಿನ ಲಪ್ಪಡು ಇರ್ನ ಮೂಜಿನ ಪೆಜ್ಜೆಗು ಜಾಗೆ ಓಲೊಂದು ಅಂಚಿಂಚಿ ತೂನಗ ಯಾನ್ ಕೊಲ್ಲುದಿನ ಅಡಿ ಬುಂಡ ಬೇತ ದಾಲ ಎಂಕು ತೋಚಿ ಇಂದೇ ಇರ್ನ ಪಾದ ದಡಿಟು ಮಂಡಿ ಯೂರುದು ಬೂರುದೆ. ತರೆನು ತಗ್ಗಾದೆ ಸ್ವಾಮಿ, ತರೆನು ತಗ್ಗಾದೆ. ಇರ್ನ ಮೂಜಿನ ಪೆಜ್ಜೆನು ಇದೇ ಎನ್ನ ತರೆ ತಮಿತ್ತದೀಲೆ, ಎನ್ನ ತರೆ ತಮಿತ್ತದೀಲೆ ಸ್ವಾಮಿ, ತರೆ ತಮಿತ್ತದೀಲೆ. ಯಾನ ಪನ್ಪುನೇನು ಬುಡಿಯ ಎನ್ನ ಪನ್ಪುನೇನು ಸುಡಿಯ ಇನಿ ಮುಟ್ಟ ನಿನ್ನಂದು ಪಂಡದು ಒಯ್ನ ಗಿರತಿದಿತ್ತ ನಾವು ಪೂರ ಎನ್ನ ಈ ಮಾಮಲ್ಲವಾಯಿನ ಸುದ್ರೂಪಡು ತೊಯ್ನೆಡ್ದು ಬೊಕ್ಕ ಎನ್ನ ಪನ್ಪುನ ದಾಲಜ್ಜಿಂದ ಪಂಡದು ಅಖಿಲಾಸ ಬಿಡೊಂದುಲ್ಲ, ಕಡೆ ಕನ್ನಡು ಕೊಡಿ ದುಃಖ ಬಿಡೊಂದುಲ್ಲ. ಎನ್ನವಾಯಿನ ತೇರು ಗರುಡೆ ನಾಗಪುರಿ ಬಲ್ಲಿಡು ನಿನ್ನ ಕಟ್ಟದ ಬಾಡದು ಕುಟ್ಟು ಕುಟ್ಟುದು ಪಂಡಿ ಪಾತೇರನು ಒರಿಪೋನಂದು ಕೇನ್ನಗ ನಿಕ್ಕ ಕೈಮರಂಕನೆ ಪತ್ತೊಡಾದ ಬತ್ತಂಡು. ಈ ಪೊರ್ತುಡು ನಾಲ್ಕೈತ ನಾರಾಯಣ ದೇವರು ಯಾನ ಪನ್ಪುನಂಚಿತ್ತನ ಪಾತೇರನು ಕೆಬಿ ಕೊರ್ತು ಕೇಲ್ನ ಪಂಡಿ ಪಾತೇರನು ಒರಿಪೆರ ತೀರಂದು ನಂಚಿತ್ತನ ಅರಸುಗು ಊರುಡುಂತು ನಂಚಿತ್ತನ ಅಧಿಕಾರ ಇಜ್ಜಿ, ಹಾಗೆ ಅರಸ್ತಾನ ಮಲ್ಪುನಂಚಿತ್ತನ ಹಕ್ಕಿಜ್ಜಿ. ಅಂಚಾದಿಯನ್ನ ಅಪ್ಪಣೆ ಉಂಡು ನಿಕ್ಕ ನನ್ನ ಓಲು ಜಾಗೆಂದು ಪನ್ಪುನೇನು ಯಾನು ತೋಜಾವೆ ಓಲು ಜಾಗೆ ಸ್ವಾಮಿ. ಅಲ್ಲಿ ಸುಲ್ಲಿದ ಕಡಲು, ಅಲ್ಲಿ ಸುಳ್ಳಿದ ಕಡಲು ಪಚ್ಚೆ ಮಾಮಜಿ ಕಡಲು ಓಲ ದಾಟುದು ಏಳು ಕಡಲು ನಲ್ಲಿ ಮರನುಡಿದುಲ್ಮ ಆಯರದ ಪಾತಾಳ ಕುಳ್ಳು ಎರು ಮನದೌಳು ಈ ಅಲ್ಲಿ ಸುಳ್ಳಿದ ಕಡಲು. ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಕೊಲ್ಲಿ ಕಡಲು ನೀರು ಕಡಲು ನೆತ್ತೆರು ಕಡಲು ಪಾಮಾಜಿ ಕಡಲು ಪೇರು ಕಡಲು ಎಂದು ಪನ್ಪುನಂಚಿತ್ತನ ಏಳು ಕಡಲಿನ ಕಡತದು ಪೋಯಂದಾಂಡ ಆ ಎರಡು ಅಡಿಪಾತಾಳಂದು ಪನ್ಪುನಂಚಿತ್ತನ ಒಂಜಿ ಲೋಕ ಉಂಡು. ಅರಸು ಇಜ್ಜಂದನ ರಾಜ್ಯ ಐಕ ಅರಸ್ತಾನ ಮಲ್ಪೆರೆಗೆ ಈ ಜನ ಅದಡೆ ಪೋಡು ಅಡಿ ಕಂಚಿ ಮೇಲ್ಕಂಚಿ ಕಂಚಿ ಕಡಗಂದ ಅರಮನೆ ಅವು ನೆಲ್ಲಿ ಮರತ ಅಡಿಟ್ ನಿಕ್ಕಾದ ಕಾತೊಂದುಂಡು ನನದುಂಬುದ ನಿನ್ನ ನೆಲಕಲಂದ ಪನ್ಪುನವು ಅವಲು ಅಡಿಪಾತಾಳುಗು ಪೋಲ ಅಡಿಪಾತಾಳುಗು ಪೋಲ. ದೇವರೇ ಓ ಸಿರಿ ನಾರಾಯಣ ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಬಿಟ್ಕಾಯನ, ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಬಿಟ್ಕಾಯನ. ಆ, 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 ಆ. ಓ ಸಿರಿ ನಾರಾಯಣ ಚಪ್ಪುಡಿ ನಿನ್ನ ತೆರೆಯುಳ್ಳೆ ಯಾನ ತೆರೆಯುಳ್ಳೆ ಬಿಟ್ಕಾಯನ. ಗೊಬ್ಬು ಕಪಟ ತೆರೆಯ ಹರಿಯೇ ಯಾನ ನಿನ್ನ ಗೋಪು ಕಪಟ ತೆರೆಯೇ. ಮಬ್ಬು ಮಲ್ದ ಯಾನು ಭಾಷೆ ಕುರಿಯೇ ಈ ಮಬ್ಬು ಮಲ್ದ ಯಾನು ಭಾಷೆ ಕುರಿಯೇ. ಅಭಯ ಕುರುಲ ಬೋಬೆ ಅಡಗಿ ಅಬದ ತಾತೆ ಕಾಪು ಸ್ವಾಮಿ. ಓ ಸಿರಿ ನಾರಾಯಣ ಚಪ್ಪುಡಿ ನಿನ್ನ ದೇವರೇ ಓ ಬಲಿನ ಬದುಕನು ಚಪ್ಪಡಿ ಮಂತ ವಾಡಿಯಾರ ಆ ಹೊರವರ ಅಂಚ ಆವಡ ಆಪುಂಡು ನಾಲ್ಕೈತ ನಾರಾಯಣ ದೇವರಾದ ಬತ್ತದ ಈ ಬಲಿನ ಬದುಕಡು ಪಿಟ್ಕಾಯಣನು ಮಂತಾರ ಪನೀತ್ ಮಬ್ಬು ಬರೊಡ್ಡ ಪಿಡ್ಕಾಯನ ಆವಡ ಆಪುಂಡು ಈ ಮಲ್ಲ ಜನ ಕೇನ್ನೇನು ಕೊರುವ ಬರ್ಮು ಬರ್ಮುದು ಕೊರೊಂದುಲ್ಲ ಪಂಡದು ಆ ನಮ್ಮ ಎಲ್ಲಿಯ ಭಾಷೆಡು ಮಲ್ಲಕುಲು ಪನ್ಪುನುಂಡು ಹ್ಮ್ ಹೊಗಳಿ ಹೊಗಳಿ ಹೊನ್ನ ಶೂಲ ಕೇರಿಸಿದರು ಒಂದು ಹ್ಮ್ ಅಂಚ ಏನನ್ನು ಪುಗರು ಪುಗರು ಪುಗರ್ದು ಮಲ್ಲ ಜನ ಮಂತದು ಹ್ಮ್ ಅಡೇಗೆ ತರ್ತು ಪಾಡಿಯರ ಸ್ವಾಮಿ ಓ ಬಲಿ ದಾಯದಾದ ತಪ್ಪು ಮಂತೇನೆ ಎಂಕ ಅರ್ಥ ಈಜಿ ಆ. ಬಲಿನ ಬದುಕಡು ಸತ್ಯ ಧರ್ಮನೇ ಮಲ್ಲವು ಪಂಡದು ಎನ್ನದು ಬದುಕದಿನಾಯೇ ಮಲ್ ಬಲಿ ಹ್ಮ್ ಬಲಿ ರಾಯೇ ಜಂಬಗಾರೆ ಬಲಿಯೇಂದ್ರೆ ಪಂಡದು ನೆಗಲ್ತೇನೆ ಊರ್ದ ಕಳ್ಳ ಪನ್ಪಾ ಒಂದು ಬದುಕೊಡುಂದಾಂಡ ಹ್ಮ್ ಎನ್ನ ಸಾಧನೆ ಮಲ್ಲಾಂದು ಎನ್ನಿಯೇ ಹ್ಮ್ ಆಂಡ ಎನ್ನವು ದಾಲಾತ್ ಎನ್ನವು ದಾಲಾ ಮೂಲು ನಡಪು ಜೀವನ್ ಪುನಃ ಚಪ್ಪಡಿಗೊಪ್ಪುಡು ತೋಜಾದಾನಗ ಹ್ಮ್ ನನ ಎನ್ನವು ದಾಲ ಇಜ್ಜೀಂದಾನಗ ಹ್ಮ್ ಈರು ಪಂಡಿನ ಊರುಗು ಪೋಯೆನೆ ಯಾನು ತಯಾರಾದ ಉಂತುದೆ ಸರಿ ಆಂಡ ಆ. ಯಾನು ಪೋಯಿನ ಊರುಡು ಎನನು ಕಾಪುನ ಕುಲು ಏರು ಸ್ವಾಮಿ ಆಹಾ. ಎನ್ನ ಕುಲೂಂದು ಯಾನು ಏರೆನವುಲು ಎನ್ನಡು ಹ್ಮ್. ಎನನು ಅಭಯ ಅಬದದಾಂತದು ಕಾಪಡು ಸ್ವಾಮಿ ಅಬದದಾಂತದು ಕಾಪಡು ಬಲಿ ಸೂತ್ರಾಗಿನ ಬುಳೆನಿಕಲು ಸೂತ್ರ ಯಾನು ಸೂತ್ರ ಅಡೆತದು ಒಡೆತು ಬರ್ಪುನಂಚಿತ್ತನ ಬಿತ್ತ ಮುಲ್ಯಂದಿ ಲೆಕ್ಕ ಮಾದಾಯಿಯರನು ಬರೆಬರ್ಪಾವು ನಕಲಿಯರೆಂದು ಕೇಂಡವು ಎಂಕುಲು ದೇವೇರ್ಕೆರ್ ನಕಲು ದೇವರಿಗೆ ದೇವರಾದ ಮಾಮಲ್ಲವಾಯಿನ ಮಿತ್ತ ಜಾಗೆಡು ಉಂತು ನಂಚಿತ್ತನ ಯಾನ ಪೊಪ್ತಾಯಿನಂದಲನು ತೆಕ್ಕಂದ ಲೆಕ್ಕ ತೆಕ್ಕಂದ ಲೆಕ್ಕನೆ ಕಾತೊಂದುಪ್ಪುನ ಎಂದು ಪನ್ಪುನ ಸತ್ಯ ಅಂದಡ ಹ. ಈತ್ತನಂಚಿತ್ತನ ಲೋಕೊಡು ನಿಕ್ಕ ಕಾಪೆಲ್ದ ಪಡಿಪಾರದ ಮಾಣಿಯಾದ ಯಾನೊಂತುವೆ ಹ. ವಾ ಕಾರಣಗಳ ನಿಕ್ಕ ಪೋಡಿಗೆ ಬುಡ್ಚಿ ಹ. ಅಬದದಾಂತೆ ನಿನ್ನನ್ನು ಕಾಪುವೆ ಗದಾಧರ ಮೂರ್ತಿಯಾದ ಪಾತಾಳದ ಗಡಿಟ್ಟು ನಿಕ್ಕೆಯನ್ನ ರಕ್ಷಣೆ ಉಂಡು ಹ. ಆಂಡ ಈ ಜೈದನಂಚಿತ್ತನ ಕಜ್ಜ ಮಲ್ಲವು ಹ. ಇನಿಕಾಲುಗಾನಗ ನೂದನೆ ಕುದುರೆ ಕುದುಪುನ ಈ ಮಾಮಲ್ಲವಾಯಿನ ಓಮದ ಕಜ್ಜ ಪನ್ಪುನವು ದಾನೆ ಉಂಡ ಹ. ಐಕೊಂಜಿ ಪೂರ್ಣಾಹುತಿ ಆವಡಾಯಿನಂಚಿತ್ತನ ಅಗತ್ಯ ಮೂಲುಂಡು ಹ. ನೂದನೆ ಓಮಜಾಲ ಕರಿತನಡೆಗೆ ನಿಕ್ ನಿನ್ನವಾಯಿನ ಲೋಕಗು ಪೋಯರೆಯಾನ ಬೂಳ್ಯ ಕೊರ್ಪೆ ಹ. ಐಕ್ ದುಂಬು ಈ ಮಲ್ಪೊಡಾಯಿನ ಮೂಜಿ ಕಜ್ಜ ಉಂಡು ದಾದವು ಸ್ವಾಮಿ. ಗೊತ್ತುಂಡ ಜಲಕಾದಿ ಬರುಡು ಜಲಗದ ಬಲಯ ಬಲಗುಲ್ಲು ಪೋಡಿಡ ಕಾಲಿರಾಜ ನೀ ಬುಡುದು ಕೊರುಲ ಬಲಿರಾಜ ನಿನ್ನ ಹೋಮದ ದಾನ ಧರ್ಮನು ಮಲ್ದಿ ಕಾಲಿಗೆ ಕಡೆಸಾವು ಜಲಗಾದ ಬಲಯ ಓಮಗು ಓಕುಳಿಯಾವಂದೆ ಪೋಡುಂದಾಂಡ ಮಲ್ತನ ನಿಕ್ಕು ಓಮದ ಕರ್ತುಗೈತ ದೋಸೊತ್ತುಂಡು ಹ. ಏರೇರು ಮುಲ್ಪೈಕ್ ಪಾಲು ಪಡೆತರ ಅಕ್ಲೆಗಲಂಚಿತ್ತನ ದೋಸೊತ್ತು ಬರು ಉಂತಾಯಿನ ದೋಸ ಇರೆಗ್ಲ ಬರ್ರೆ ಬಲ್ಲೆತ್ತೆ ಅಂಚಾಯಿನೆಡ್ದಾದೆ ಅಪ್ಪಣೆ ಕೊರೊಂದುಲ್ಲೆ ಓಮಗೊಂಜಿ ಓಕುಳಿ ಆವಡು ಹ. ಶುಕ್ರಾಚಾರ್ಯರ ನಿರ್ಪೊಡು ಏನು ಮಲ್ಪೊಡು ಹ. ರಡ್ನೆದಾದು ಹ. ಕಲ್ಜಿಗೊನು ಇನಿಕಾಲುಗಾನಗ ಈ ಕೈಕಾರ ಕಟ್ಟದ ಕುತ್ತಟ್ಟೊಡು ಪಾಡ್ದ ಕುತ್ತಾಡ್ಕೊಡು ನೇಲೊಂದುಲ್ಲೆ ವಾ ಕಾರಣಗಳಾನಿಕ್ಕ ಯುಗ ಪುರುಷ ಆಯಿನಂಚಿತ್ತನ ಆಯನ ಕಟದು ಪಾಡುನಂಚಿತ್ತನ ಅಧಿಕಾರಜ್ಜಿ ಹ. ಈ ರಡ್ಡ ಕಜ್ಜೊನು ಈ ಸುರುಟು ಕರಿಪೋಡು ಹ. They ಆ. ಈ ಪಂಡಿಲೆಕನೆ ಜಲಕ ಆದ ಬೈದೆ ಹ. ಓ ಮಗು ಓಕುಲಿ ಆದನು ಆ ಕಲಿನ ಬಿಡುಗಡೆ ಬಲ್ತದೆ ನನ್ನ ದುಂಬುಗಾದ ತುಲ ನಿನ್ನ ಜನಕುಲು ಕಡೆ ಕಣ್ಣಡು ಕೊಡಿ ದುಃಖ ಬುಡ್ದು ಕಾತೊಂದುಲ್ಲೇರು ಹ. ಎಂಕಲ್ನ ಅರಸು ಎಂಕಲ್ನ ರಾಜ್ಯನು ಬುಡ್ದು ಈ ರಾಜ್ಯಗೂ ಬರಿಪಾಡ್ದು ಆ ರಾಜ್ಯಗೂ ಬಂಜಿಪಾಡ್ದು ಪೋಪುನಂಚಿತ್ತನ ಪೊರ್ತು ಹ. ಅರಕದ ಹೊಟ್ಟೆ ಓಡನು ದೀತೆರು ಮಯಣದ ಮೋಂಟು ಜಲ್ಲುನು ದೀತೆರು ಪೊಟ್ಟುಗಟ್ಟಿ ಪೊಡಿ ಬಜಿಲಿಂದ ಪನ್ಪುನವು ನಿನ್ನ ಸಾದಿದ ಖರ್ಚಿಗಿಂದು ಪಂಡಿದು ಹ. ಇನಿಕಾಲುಗಾನಗ ಅಕಲು ಪೂರ ದೀದು ಉಂದುದೇರು ಹ. ಕಡೆ ಕನ್ನಡ ಕೊಡಿ ದುಃಖ ಬುಡುಪುನಂಚಿತ್ತನ ಅಕಲು ಹ. ನನ ಈ ಮುಲ್ತು ಪೋಪ ಅಂದ ಪನ್ಪುನ ಅಂಗಲಪ್ಪುಡು ನಿಕ್ಕ ಮಲ್ಪುನಂಚಿತ್ತನ ತಮ್ಮನ ಬಲ್ಮನ ಹ. ಐನು ಸ್ವೀಕಾರ ಮಲ್ಪು ಹ. ಉತುದತ್ತ ಅರಕದ ಹೊಟ್ಟೆ ಓಡುಡು ಹ. ಪತೊಂದತ್ತ ಮಯಣದ ಮೋಂಟು ಜಲ್ಲೋನು ಹ. ನಿನ್ನ ಕೂಟದಕ್ಲೆಲ್ಲ ಅಪ್ಪೆಲ್ಲ ಲೆತೊಂದು ಈ ರಾಜ್ಯಗೂ ಬೆರಿಪಾಡ್ಲ ಆ ರಾಜ್ಯಗೂ ಬಂಜಿ ಪಾಡ್ಲ ಇಂದಾಲಿಕ್ಕ ಪೂಲ್ಯ ಕೊರ್ತೆ ಪೋಯರೆ ದೇವರೇ ಓ ಕರ್ಣ ಗಣನಿನಿ ವಸರಿನಿ ಕರ್ಣ ಗಣನಿನಿ ವಸರು ನೀರಿಡೆ ತನ್ನ ರಾಜ್ಯದ ಋಣನೆ ಕಟ್ಟಿದೆ. ಕಿನ್ಯಮೋ ನಿಡಿ ಬಲಿಯೇ ಹರಿನವು ಪಾದ ಪುಟ್ಟಿನಗ ಹರಿನವು ಪಾದ ಪುಟ್ಟಿನಗ ಕನ್ನಗಡಡಿನಿ ನೀರು ಒದರಡಿ ಓ ನಾಲ್ಕೈತ ನಾರಾಯಣ ದೇವರೇ ಬಲಿಯೇಂದ್ರ. ಇನಿ ಈರು ಧರ್ಮನು ರಕ್ಷಣೆ ಮನ್ಪುನಾರು ಅಧರ್ಮನು ಶಿಷ್ಟಾಚಾರ ಮನ್ಪುನಾರು ಪನ್ಪುನೇನು ಒರ್ತೊಂದು ಬೈದಿನಾರು ಇನಿ ಈ ಬಲಿನ ದಾಯಗ ಬೋಡಾದಿಂಚ ಮಲ್ತರು ದಾಲ ಪಣಂದೆ ಆ. ಈರು ಪಂತಿನಡೆಗೆ ಪೋಯರೆ ಯಾನು ತಯಾರಾದು ಉಂತುದೆ ಸ್ವಾಮಿ ತಯಾರಾದು ಉಂತುದೆ ಬೊಕದಾನೆ ನಿನ್ನ ಆಂಡಲ ಕಡೆ ಕಣ್ಣುಡು ಎಂಕು ಕೊಡಿ ದುಃಖ ಬರೊಂದುಂಡು ದಾಯಿಗು ಗೊತ್ತುಂಡೆ ಆ. ಈ ಎನ್ನ ಜನಮಂದಿರ ತೂವೊಂದುಳ್ಳೆ ಯಾನು ಆ. ಎಂಕಲ್ಲ ಅರಸುನು ಕಡಪುಡ್ತು ಕೊರಿಯಂದು ಮಾತ ಬತ್ತು ಸೇರ್ದೇರು ಆ. ಅಪ್ಪೆ ಬಂಜಿಡು ಬತ್ತಿಲಂಚಿನ ಕರ್ಲರುಣನು ಈ ಊರುಡು ದೀವೊಂದು ಈ ಜನಕುಲ್ಡ ದೀವೊಂದು ಆ. ಎಂಚ ಪೋವಡು ಏಪ ಮೊಕ್ಲೆನು ತೂವಾಡು ಇಂದು ಅಂಗಲಾಪು ಸ್ವಾಮಿ ಇಂದು ಅಂಗಲಾಪು ಇನಿ ಪೋಯಿ ಬಲಿಯೇಂದ್ರೆ ನನಯಾನ ಯಾಪ ಬರುವ ಎಂದು ಪನ್ಪುನ ಅಂಗತ್ತ ನಿಕ್ ಹಾ. ಎವು ಬೆಪ್ಪತ್ತ ಅವಕಾಶ ಉಂಡಿಯ ಕೂಟದಕ್ಕಲು ಬರ್ಪೋಡು ಫಸ್ಟ್ ಸುರು ಗರ್ಗಲ್ಲಿ ಗಾಯನಗ ಬೋರ್ಗಲ್ಲಿ ಪೂವಾದಿಯ ಗುರ್ಗುഞ്ഞി ಕಲೆಮಾಜು ಪೊರ್ತು ಗುರ್ಗುഞ്ഞി ಕಲೆಮಾಜು ಪೊರ್ತು ಗೊಡ್ಡಲ್ಲೆ ಗೋನಾದ ತುಮೆದಡಿ ಕೂಟಾದಿಯ ಕೊಡಿಪೂ ಪೊರ್ತುಡು ರಾಜೋ ನಾಲೆ ಕೊಡಿಪೂ ಪೊರ್ತುಡು ರಾಜೋ ನಾಲೆ ಬಲಿಯೇಂದ್ರ ತುಳುನಾಡ ಸೀಮೆ ದಾಟುನ ಪೊರ್ತು ಬಲಿ ಪೂಜೆ ಸಿರಿ ಪೂಜೆ ನಾಂಡೆ ಬಲಿ ಪೂಜೆ ಮಲ್ಬಂದೆ ಬಾಲು ನಾಯನ ಬದುಕಿ ನಿಲದ ಪೊಡುದು ಹರಿಮುನಿಯೇ ನಿಲದ ಪೊಡುದು ಹರಿಮುನಿಯೇ ಜನಮಾನಿ ದುಃಖಿತರು ಜನಪೇ ಸಾಗುಣ ಪೊರ್ತು ಜನಮಾನಿ ದುಃಖಿತರು ಜನಪೇ ಸಾಗುಣ ಪೊರ್ತು ಕನನೀರ್ದ ಕಥೆನೆ ಕಡಲಾಂಡು ಕನನೀರ್ದ ಕಥೆನೆ ಕಡಲಾಂಡು ತಿನಲೊಂಜಿ ಬಂತೇನು ಮನದಿಂಜಿ ಬರ್ಪುಗೋ ದಿನ ಸುಗಿದು ಕೂಪಾಟ್ ಬರೋಡು ದಿನ ಸುಗಿದು ಕೂಪಾಟ್ ಬರೋಡು ಗರ್ಗಲ್ಲಿ ಗಾಯನಗ ಬೋರ್ಗಲ್ಲಿ ಪೂವಾದೆ ಗುರ್ಗುನ್ನಿ ಕಲೆ ಮಾಜು ಕೊಡ್ತು ಓಹೋ ಓಹೋ ಓ ಆಟಿ ತಿಂಗೊಳ್ಡು ನಿನ್ನ ಕೂಟದಕ್ಲಿ ಹ ಸೋನುಡು ನಿನ್ನ ಅಪ್ಪೆಗೆ ಹ. ಬೊಂತಿಯೊಲ್ಲ ಕೊಡಿ ಬರ್ಬೋಗು ನಿಕ್ ಮೂಜಿ ಸರ್ತಿ ಬರ್ರೆ ಅವಕಾಶ ಭೂಮಿಗೆ ಆ. ರಡ್ಡು ಸರ್ತಿ ಕೇಂದ್ರ ಕೇಣರೆ ಬೊಕ್ಕವರ ಬತ್ತು ತುಯ್ಯ ಬತ್ತದ ಎಂಕೆ ತೂಯರೆ ಆ. ಆತೇನ ಸ್ವಾಮಿ ಆ ಆತ ಯಾವುಜ ಎಂಚ ಯಾವುದು ಆ ಯಾನು ಆಳಿನ ಊರತಿ ಎಂದು ಆ ಐಕ್ ಶಾಶ್ವತವಾದ ಮುಲಿಯಪ್ಪ ಬರ್ಪು ನೀನು ಎನ್ನ ರಾಜ್ಯವನ್ನು ಯಾನೇ ಪಿರಪ್ಪ ಆಳು ನಂಚಿನ ಅವಕಾಶ ಎಂಕಿಜ್ಜ ಐಕ್ ಕೆಲವು ನಿಮಿತ್ತೊಲೇನು ಪನ್ಪೆ ಎಂಚಿನ ಗರ್ಗಲ್ ಕಾಯಾನಗ ಬೊಲ್ಗಲ್ ಪೂವಾನಗ ಉರ್ದು ಮದ್ದೊಳಿ ಅನಗ ಜಾಲ್ ಪಾದೆ ಅನಗ ಇರು ದಡ್ಡೆ ಅನಗ ಹ. ನೆಕ್ಕಿದರಿಟ್ಟು ಆಟ ಅನಗ ತುಂಬೆದರಿಟ್ಟು ಕೂಟ ಅನಗ ಹ. ಅಲೆಟ್ಟು ಬೊಳ್ಳೆ ಮುರುಕುನಗ ಗುರುಕುಂಜಿನ ಕಲೆ ಮಾಜಿನಗ ಹ. ಕೊಟ್ರುಂಜ ಪನ್ಪನ ಭೂತೋಗು ಹ. ಐಕ್ ಕೊಡಿ ಏರ್ನಗ ಹತ್ತದ ಕೊಡಿ ಜಾನಗ ಹ. ಕಲ್ಲ ಕೋರಿ ಕೆಲೆಪುನಗ ಹ. ನಿಕ್ ಭೂಮಿಗೆ ಬರ್ರೆ ಅವಕಾಶ ಓವುಲ ಆ ಒಂದಿನ ಆವಿನಪ್ಪಗೆ ಎಂಕ್ ಭೂಮಿಗೆ ಬರ್ರೆ ಅವಕಾಶ ಆಯ್ತು ಅರ್ಥ ಎಂಕ್ ನನ್ನ ಬರಿಯರೆ ಇಜ್ಜಿಂದು ಮೂಡ ಇಡುವುದಿಪ್ಪುನ ಸೂರ್ಯ ಪಡ್ಡ ಇಡುವುದಿಪ್ಪೊಡು ಹ. ತರವೆಚ್ಚದ ಎಪ್ಪೊಡಚಿ ಬರ್ಪುನ ಮನ್ವಂತರ ಸೂರ್ಯ ಸಾವರಣಿ ಐಕ್ ದೇವೇಂದ್ರ ಪದವಿ ನಿಕ್ಕು ತಿಕ್ಕೊಂಡು ನನ್ನ ಭೂಮಿ ಎತ್ತು ನಿಕ್ಕು ಸ್ವರ್ಗೊಡೆ ಶಾಶ್ವತವಾಯಿನ ಸ್ಥಾನನು ಬರ್ಪಿ ಮನ್ವಂತರಗು ಯಾನೇ ಕೊರ್ಪುನಾಯೆ ಉಲ್ಲೆ ಅಂಚಂದ ನಿಕ್ಕು ಒಂಜಿ ವಿಷಯನು ಮುಲ್ಪ ಸ್ಪಷ್ಟ ಮಲ್ಪೊಡು ಸೇರ್ನಂಚಿತ್ತನ ಜನಮನುಕುಲ ನೆನೆಯಾನ ತೆರಿಪಾವುಡು ಉತ್ತಿನ ಈ ಒಂತೆ ಪೊರ್ತುಡೈನು ಪೂರ ಪಂಡು ತೆರಿಪಾಯಿ ಜಿನ್ನಂಡ ಎಲ್ಲದಾನಿಗೆ ಲೋಕೊಡು ಜನಕುಲು ದಾನೆ ದಾನೆ ಎಂದಿ ಎನ್ನೀರ್ ಬಲಿ ಬರ್ಪುಣ ಅಪಗಾಕುಲು ತುಡರು ಬೆಳಗಾದ ಎದ್ಕೊಂಜಿರಂದಾಂಡ ಮರಪ್ಪು ಪನ್ಪುನವು ನರಮಾನ್ಯಕ್ಕೆ ಸೀಕಲ ಅಂದು ಐಟು ವರಲ ಉಂಡು ಅಂಚಂದ ಆ ಮರಪ್ಪು ಪನ್ಪುನವು ಸೀಕಾಪುಡು ಏಪ ಅಂದು ಕೇಂಡ ಜನಕುಲಿಗೆ ಇನಿ ಕೊರ್ನಾಯನ ಎಲ್ಲೆ ಮರಪುಯಿರು ಅಂಚಾಯರೆ ಬಲ್ಲಿ ಬಲಿನ ವಿಚಾರುಡು ಶಾಶ್ವತವಾದ ತುಳುನಾಡು ಬಲಿನ ಆಚರಣೆ ಏಪ ಅಂದು ಕೇಂಡ ಬೊಂತ್ಯೊಲ್ದ ಕೊಡಿ ಬರ್ಬ ಅಂಚಿತ್ತನ ಬೊಂತ್ಯೊಲ್ದ ಕೊಡಿ ಬರ್ಬದ ಅಮಸೆದಾನಿಗೆ ನಿನನು ಒಂಜಿ ಲೆಪ್ಪುನ ನಿನನು ಎದುಕೊನ್ನಂಚಿತ್ತನ ಕಾರ್ಯಕ್ರಮ ಅವು ತುಳುವೇರ್ನ ದೀಪೊಲಿ ಪನ್ಪುನ ಪುದರ್ಡು ಭಾರೀ ಮಲ್ಲ ಆಚರಣೆ ವಿಜೃಂಭಣೆಡವು ನಡಪೆರೆಗುಂಡು ನನ್ನ ದುಂಬುಗವು ಆಪುಂಡು ಈ ವರ್ಷದ 16 ತಿಂಗಳು ಈ ಮೂಜಿ ದಿನೊಟು ನಿನ್ನ ನೆನಪುನು ಪ್ರತಿ ತುಳುವೇಲ ಮಲ್ಪೊಡು ಅವೆಟ್ಲ ಬೊಂತ್ಯೊಲ್ದ ಕೊಡಿ ಪರ್ಬದಾನಿ ಒಂಜಿ ಕೃಷಿಕೆರೆ ಬೆನ್ನಿ ಬೆನ್ಪುನಕಲ ಅಂದಂದಾಂಡಕಲ್ನ ಕಂಡು ಅಕಲ್ನ ಪುಣಿಕ ಕಟ್ಟ ಪುಣಿಕ ಪೊರ್ಲುದ ಬರಿಮಣ್ಣನ್ನು ಪೂಜಿದು ನಿನನ ಬರಿಯರಂದಿ ಎದುಕೊನ್ನ ವ್ಯವಸ್ಥೆ ಮಲ್ಪೊಡು ಆತ ಮಾತ್ರ ಎತ್ತು ಸಾನೊಡು ಸಾನಾದಿಗೆ ನದಿಯೋಡು ದೇವಸ್ಥಾನ ದೈವಲ್ಯ ಅಂದಂದಾಂಡಲ್ಪ ಬಳಕಿ ಮರನು ಪೊತ್ತಾವುಡು ಪ್ರತಿ ಇಲ್ಲಿಡ್ಲ ಬಲೀಂದ್ರನ ಲೆಪ್ಪುನು ಮಲ್ಪೆರೆ ಬೊಡಾದು ತಡ್ಪೆಗೆ ನಿರೀಕೆ ಬಾರ ಪಾಡ್ದು ಐಕ್ ತಿಪಿಲೆ ದೀದು ಐಕ ಉಂಜಾತ ಪೂಕುಲೇನು ಕುತ್ತುದು ಅಕಲವಾಯಿನಂಚಿತ್ತನ ಕಿದೆಕ್ಕ ಅತಂದಾಂಡ ಅಕಲ್ನ ಅಚ್ಚರ್ಲೆಗ ಅತಂದ ಬುಳೆಕ್ಕ ಐನು ತೋಜಾದು ಅವೆಡ್ದ ಬೊಕ್ಕ ಐನು ಕೊನತ್ತದು ಯಾನ ಪನ್ನ ಈತ ನಿಮಿತ್ತೊಲೇನು ಮಾತ ಪಂಡದು ಅರಕದ ಹೊಟ್ಟೆ ಓಡುಡು ಮಯಣದ ಮೊಂಟು ಜಲ್ಲುನು ದೀದು ಪೊಟ್ಟುಗಟ್ಟಿದ ಪೊಡಿ ಬಜಿಲ ಪೊಲಿ ಕೊನೆಯರೆ ಆ ಊರ ಪೊಲಿ ಕೊನಲ ಈ ಊರ ಬಲಿ ಕೊನಲ ಕೊಟ್ಟುಗು ಗೊಂಡೆ ಪೂ ಕಟ್ಟದು ಬಲಬಲಿಯೇಂದ್ರ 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 ಅಂದು ಪಂಡದು ಕೂಪಾಡ್ದು ನಿನ್ನನ್ನು ಮೂಜಿ ಸರ್ತಿ ಲೆಪ್ಪುನಂಚಿತ್ತನ ಕಟ್ಟಲೆ ನೀ ಪೊರ್ತುಗೆ ಅನ್ನು ಪಂಡೊಂದುಲ್ಲೆ ಊರ್ದ ಜನ ಒಂದೇ ಅವೆತ ಒಟ್ಟುಗು ಪನ್ಪೆ ಏರಾಯಿನ ಕ್ಲಂಚಿತ್ತನ ಆಚರಣೆಯಿಂದ ಮಲ್ಪಂದೆ ಒರಿಯರ ಅಕ್ಲಿಗೆ ಬುಳೆಸಲೆ ಕೈ ಸೇರಂದು ಮೆಕ್ಕಿ ಪಲೆಯಾಗಿ ವಾದ ತಪ್ಪಂದು ಆತ ಮಾತ್ರ ತಕ್ಲ ಮಲ್ತನ ವಾ ಕೆಲಸಲ ಸಾರ್ಥಕ ಅವಂದು ಐನು ಮಲ್ಪೊಡು ಮಲ್ಪಂದೆ ಒರಿಂಡಂದು ನಾಲ್ಕೈತ ನಾರಾಯಣ ದೇವರಿ ಕೊರ್ಪುಣ ಸಾಪ ಅಂದು ಪಂಡದು ಕಿರೆತೋನುಡು ಆತ ಮಾತ್ರ ಅತಿ ಪಾತಿರನು ಮಠಮಾನ್ಯ ದಗಲಿಕೇನುಡು ದೇವಾಲಯ ದಗಲಿಕೇನುಡು ಜೋಗಿ ಜಂಗಮೆರೆ ಕೇನುಡು ಸಾಧು ಸನ್ಯಾಸಿಲು ಕೇನುಡು ಆತ ಮಾತ್ರ ಎತ್ತು ಗಟ್ಟದ ಮಿತ್ತೆಡ್ದ ಕಡಲ ಬರಿಮುಟ್ಟ ಇತ್ತನ ಪ್ರತಿ ಒರಿಲಂದೇನು ಕೇನುಡು ಸಂಕೇಶ ದಾಖಲು ಕೇನುಡು ಭಾವದ ಬಲ್ಲಾಕಲು ಕೇನುಡು ಪೆರಾಡಿ ಬೂಡು ದಾಖಲು ಕೇನುಡು ನಾಲು ಜಾತಿ 400 ವರ್ಣದ ಪ್ರತಿ ಒರಿಲ ತುಳುನಾಡ ಬಲಿಯೇಂದ್ರನ ಈ ಆಚರಣೆನು ಮಲ್ತದೆ ಶುದ್ಧ ಅಂದ ಪನ್ಪುನ ಅಭಯದ ಪಾತಿರನು ಪಂಡೊಂದುಲ್ಲೆ ಅಡಗು ಯಾನು ಈ ರಾಜ್ಯನು ಬುಡ್ಲ ಆ ರಾಜ್ಯಕ್ಕೂ ಪೋಲ ತುಳುವಾಲ ಬಲಿ ಎತ್ತಿದರಾರತಿಯ ಸಾಯಿ ಬಾಪಗೆ ಬೆಳಗಿದರಾರತಿಯ ಎತ್ತಿದರಾರತಿಯ ಸಾಯಿ ಬಾಬಗೆ ಬೆಳಗಿದರಾರತಿಯ ಬಾಬಗೆ ಬೆಳಗಿದರಾರತಿಯ ಎಂಟು ವಿಧಗಳಲ್ಲಿ ಮೇಣೆರಡೆಂಟು ಬಜಾರದಲ್ಲಿ ಎಂಟು ವಿಧಗಳಲ್ಲಿ ಮೇನೆರಡೆಂಟು ಪಚಾರದಲ್ಲಿ ಘಂಟಾರವದಿಲ್ಲ ಬಹುಬರಿ ಮಂತ್ರದ ಘೋಷದಿಲ್ಲ ಎತ್ತಿದರಾರತಿಯ ಕಮಲ.